ಮೀರಿದಂತಹ ಮುಸಲ್ಮಾನರನ್ನು ಲೆಫ್ಟ್ ವರ್ಸಸ್ ರೈಟ್. ವೀಕ್ಷಕರು ನಮಸ್ತೆ, ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಎಲ್ಲರೂ ಕೂಡ ನಾನು ಯಾವತ್ತು ಕೇಳ್ತಾ ಇರುವಂತಹ ಪ್ರಶ್ನೆ, ಎಲ್ಲರೂ ಕೂಡ ಹೇಗಿದ್ದೀರಾ ಅನ್ನುವಂಥದ್ದು, ಅದೇ ರೀತಿ ಎಲ್ಲರೂ ಕೂಡ ಆರಾಮವಾಗಿರಿ ಅನ್ನುವಂಥದ್ದು ನಮ್ಮ ಹಾರೈಕೆ. ಜೊತೆಗೆ ನಾನು ಇವತ್ತು ಮಾತನಾಡ್ತಿರುವಂತಹ ವಿಚಾರ, ಯಾವತ್ತು ಕೂಡ ಕೊರೋನಾ ಬಗ್ಗೆ ಜಾಗೃತಿಯ ಸರಣಿ ಕಾರ್ಯಕ್ರಮಗಳನ್ನ ನಾವು ಮಾಡ್ತಾ ಇದ್ವಿ. ಆದರೆ ನಮ್ಮ ತುಳುನಾಡಿನಲ್ಲಿ, ನಮ್ಮ ನಾಡಿನಲ್ಲಿ, ನಮ್ಮ ಪವಿತ್ರವಾಗಿರುವಂತಹ ಮಣ್ಣಿನಲ್ಲಿ 2-3 ದಿನಗಳಿಂದ ದೊಡ್ಡ ಮಟ್ಟದಲ್ಲಿ ಚರ್ಚೆಗಳು, ಕೂಗುಗಳು ಎಲ್ಲವೂ ಕೂಡ ಕೇಳಿ ಬರ್ತಾ ಇದೆ. ಯಾಕೆ ನಮ್ಗೆ ಈ ರೀತಿ ಆಗ್ತಾ ಇದೆ? ದಾಯಿಗೆಂಕ್ಲೆಗೆ ಇಂಚ ಒಂದುಂಡು ಪನ್ಪುನಂಚಿನ ಪಾತಿರನ ಮಾತ ತುಳುವೆರಿಕೆ ಏನೊಂದುಲ್ಲೇರೆ, ಅದಕ್ಕೂ ಕೂಡ ಒಂದು ಕಾರಣ ಇದೆ. ಯಾಕಂದ್ರೆ ನಾವು ನಮ್ಮ ರಾಜ್ಯ ಕರ್ನಾಟಕ, ನಮ್ಮ ನಾಡು ಕನ್ನಡ, ಜೊತೆಗೆ ನಮ್ಮ ನಾಡು, ನಮ್ಮ ಮಣ್ಣು ಪವಿತ್ರವಾಗಿರುವಂತಹ ತುಳುನಾಡು ಎಲ್ಲರಿಗೂ ಕೂಡ ಗೊತ್ತಿರುವಂತಹ ವಿಚಾರ. ಆದರೆ ಇಲ್ಲಿ ಭಾಷಾ ವಿಷಯಗಳಲ್ಲಿ ದೊಡ್ಡ ಮಟ್ಟದಲ್ಲಿ ಕೋಲಾಹಲಗಳು ಆಗ್ತಾ ಇದೆ. ಯಾರು ಎಬ್ಬಿಸಿದ್ದಾರೆ, ಯಾರು ಎಬ್ಬಿಸ್ತಾ ಇದ್ದಾರೆ ಅನ್ನುವಂತಹ ಪ್ರಶ್ನೆಯು ಕೂಡ ಕೇಳಿ ಬರ್ತಾ ಇದೆ. ಗೊತ್ತಿರುವಂತಹ ವಿಚಾರ, ಸೋಷಿಯಲ್ ಮೀಡಿಯಾಗಳಲ್ಲಿ ಯಾರೋ ಒಬ್ಬ ಮೂರ್ಖ, ಯಾರೋ ಒಬ್ಬ ನೀಚ, ಯಾರೋ ಒಬ್ಬ ಕಿಡಿಗೇಡಿ ಹಾಕಿರುವಂತಹ ಒಂದು ಪೋಸ್ಟ್ ದೊಡ್ಡ ಮಟ್ಟದಲ್ಲಿ ವೈರಲ್ ಆಗಿತ್ತು. ಅಂದ್ರೆ ನಮ್ಮ ತುಳುನಾಡಿನ ಸೂರ್ಯ ಚಂದ್ರರಿರುವಂತಹ ಒಂದು ಧ್ವಜ ಏನಿದೆ ನೋಡಿ, ಪವಿತ್ರವಾಗಿರುವಂತಹ ಧ್ವಜ, ಆ ಧ್ವಜವನ್ನ ಚಪ್ಪಲಿಗೆ ಹೋಲಿಸಿದಂತಹ ನೀಚ ಕಿಡಿಗೇಡಿ ಯಾವುದೋ ಒಂದು ಬಿಕಿನಿಗೂ ಕೂಡ ಆತ ಹೋಲಿಸ್ತಾನೆ, ನಾಚಿಕೆಗೆಟ್ಟ ಮನುಷ್ಯ. ಸೊ ಈ ವಿಚಾರ ಸೋಷಿಯಲ್ ಮೀಡಿಯಾಗಳಲ್ಲಿ ದೊಡ್ಡ ಮಟ್ಟದಲ್ಲಿ ವ್ಯಾಪಕವಾಗಿ ವೈರಲ್ ಆಗಿತ್ತು. ತದನಂತರ ಆತ ಕ್ಷಮೆ ಕೇಳಿಯೂ ಕೂಡ ಆಯಿತು. ಆತ ನೀಚ, ನಾನು ಹೇಳುವಂತಹ ಪದ ಬಳಕೆ ಕೂಡ ಆತನಿಗೆ ಸರಿಯಾಗಿ ಹೊಂದುವಂಥದ್ದು. ಯಾಕಂದ್ರೆ ಈ ಸೂರ್ಯ ಚಂದ್ರರ ಒಂದು ಈ ಬಳಕೆ ಏನಿದೆ ನೋಡಿ, ಆ ಬಳಕೆ ಮಾಡಿದಂತಹ ರೀತಿ ಏನಿದೆ ನೋಡಿ, ಅವ ಹೇಳಿದಂತಹ ಮಾತು ಏನಿದೆ ನೋಡಿ, ಆತನ ಒಂದು ಆಟಿಟ್ಯೂಡ್, ಆತನ ಒಂದು ಪರ್ಸನಾಲಿಟಿ, ಆತನ ಒಂದು ವೈಯಕ್ತಿಕವಾಗಿರುವಂತಹ ವಿಚಾರವನ್ನ ತೋರ್ಪಡಿಸುತ್ತೆ. ಜೊತೆಗೆ ಇದೀಗ ಮತ್ತೊಮ್ಮೆ ನಮ್ಮ ತುಳುವರ ಮೇಲೆ ಕನ್ನಡಿಗರಿಗೆ ಯಾಕೆ ಇಷ್ಟೊಂದು ಕೋಪ, ಕನ್ನಡಿಗರಿಗೆ ಯಾಕೆ ಇಷ್ಟೊಂದು ದ್ವೇಷ ಅನ್ನುವಂಥ ಪ್ರಶ್ನೆ ಕೇಳಿ ಬರ್ತಾ ಇದೆ. ಕಾರಣ ಮತ್ತೆ ನಡೆದಿರುವಂತಹ ಘಟನೆ, ಸೋಷಿಯಲ್ ಮೀಡಿಯಾಗಳಲ್ಲಿ ನಮ್ಮ ತುಳುನಾಡಿನ ಅತಿ ದೊಡ್ಡವಾಗಿರುವಂತಹ, ಬಲಿಷ್ಠವಾಗಿರುವಂತಹ, ಪ್ರಬಲವಾಗಿರುವಂತಹ ಸಮುದಾಯ, ಆ ಸಮುದಾಯವನ್ನ ನಿಂದಿಸಿದ್ದಾನೆ, ಹೀಯಾಳಿಸಿದ್ದಾನೆ ಒಬ್ಬ ಮೂರ್ಖ ಮನುಷ್ಯ, ಒಬ್ಬ ನೀಚ ಮನುಷ್ಯ. ಈ ವಿಚಾರದ ಬಗ್ಗೆ ನಾನು ಮಾತನಾಡ್ತಾ ಇದ್ದೇನೆ. ಮತ್ತೊಮ್ಮೆ ತುಳುವರು ಹೇಳ್ತಾ ಇದ್ದಾರೆ, ಕೆಣಕಿದರೆ ಜೋಕೆ ಅನ್ನುವಂಥದ್ದು. ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ನಿತಿನ್ ಸಾಲಿಯಾ. ಎಲ್ಲೇ ಮೀರಿದಂತಹ ಮುಸಲ್ಮಾನರನ್ನು ಲೆಫ್ಟ್ ವರ್ಸಸ್ ರೈಟ್. ಕೆಳಕಿದರೆ ಜೋಕೆ ಅನ್ನೋದ ಟೈಟಲ್ ನಾವು ಕೊಟ್ಟಿದ್ವಿ. ಯಾಕಂದ್ರೆ ಸದ್ಯ ತುಳುನಾಡಿನಲ್ಲಿ ಪ್ರತಿಯೊಬ್ಬ ತುಳುವ ಹೇಳ್ತಾ ಇರುವಂತಹ ಮಾತು, ಆಕ್ರೋಶದಿಂದ ಹೇಳ್ತಾ ಇರುವಂತಹ ಮಾತು, ಈ ಒಂದು ಶಬ್ದ, ಈ ಒಂದು ಪದ ಬಳಕೆ, ಇದನ್ನು ನಾನು ಕನ್ನಡದಲ್ಲೇ ಪ್ರಾರಂಭ ಮಾಡ್ತೇನೆ. ಯಾಕಂದ್ರೆ ನಾವೆಲ್ಲರೂ ಕೂಡ ಒಟ್ಟಾಗಿ ಇರಬೇಕು. ಆದ್ರೆ ಯಾಕೆ ಈ ರೀತಿ ವಿಷ ಜಂತುಗಳು, ವಿಷ ಬೀಜ ಬಿಸ್ತಾ ಇದ್ದಾರೆ ಅನ್ನುವಂತಹ ಪ್ರಶ್ನೆ ಬರುತ್ತೆ. ಸೊ ಹಾಗಾಗಿ ಒಟ್ಟಲ್ಲಿ ನಮ್ಮ ಪ್ರಶ್ನೆ, ತುಳುವರನ್ನ ಕಂಡ್ರೆ ಯಾಕೆ ಕನ್ನಡಿಗರಿಗೆ ಇಷ್ಟೊಂದು ದ್ವೇಷ ಅನ್ನುವಂಥ ಪ್ರಶ್ನೆ ಬರುತ್ತೆ. ಯಾಕಂದ್ರೆ ನಾನು ಆಗ್ಲೇ ಹೇಳಿದಾಗೆ ಮೊಗವೀರ ಸಮುದಾಯ ಎಲ್ಲರಿಗೂ ಕೂಡ ಗೊತ್ತಿರುವಂತಹ ವಿಚಾರ. ನಮ್ಮ ಸ್ವಾತಂತ್ರ್ಯ ಸಂಗ್ರಾಮದಲ್ಲಿ ಎಷ್ಟು ಮಹತ್ವದ ಪಾತ್ರವನ್ನು ಅವರು ಪಡೆದುಕೊಂಡಿದ್ದಾರೆ ಅನ್ನುವಂಥದ್ದು. ನಮ್ಮ ವಿದೇಶಿಗರ ವಿರುದ್ಧ, ಪೋರ್ಚುಗೀಸರ ವಿರುದ್ಧ ಉಳ್ಳಾಲದ ರಾಣಿ ಅಬ್ಬಕ್ಕ, ಪ್ರಥಮ ಸ್ವಾತಂತ್ರ್ಯ ಹೋರಾಟಗಾರ ಮಹಿಳೆ, ದೊಡ್ಡ ಮಟ್ಟದಲ್ಲಿ ಪಾತ್ರವನ್ನು ವಹಿಸ್ತಾಳೆ. ಆ ಒಂದು ಸೈನ್ಯ ಏನಿದೆ ನೋಡಿ, ಆ ಸೈನ್ಯದಲ್ಲಿ ಪ್ರಮುಖವಾಗಿರುವಂತಹ, ಮಹತ್ತರವಾಗಿರುವಂತಹ ಪಾತ್ರವನ್ನು ಪಡೆದುಕೊಂಡವರು ನಮ್ಮ ಮೊಗವೀರರು, ನಮ್ಮ ಮೊಗವೀರ ಸಮುದಾಯದವರು. ಅಂತಹ ಗಟ್ಟಿಗಿತ್ತಿ, ಅಂತಹ ಒಂದು ಗಟ್ಟಿ ಎದೆಯ ಒಂದು ಮನುಷ್ಯರಿಗೆ, ಅಂತಹ ಒಂದು ಗಟ್ಟಿ ಎದೆಯ ಸಮುದಾಯಕ್ಕೆ ಈ ವ್ಯಕ್ತಿ ಈ ರೀತಿ ಹೇಳ್ತಾನೆ. ಆತನಿಗೆ ನಾನು ಕನ್ನಡದಲ್ಲೇ ಈ ಮಾತನ್ನ ಹೇಳ್ತೇನೆ, ಯಾಕಂದ್ರೆ ಸ್ವಲ್ಪ ಅರ್ಥ ಮಾಡ್ಕೊಳ್ಬೇಕು. ಒಂದು ಪದ ಬಳಕೆ ಮಾಡಿದ್ದಾನೆ ಮೊಗವೀರ ಸಮುದಾಯಕ್ಕೆ. ಈತ ನಿಜವಾಗ್ಲೂ ಕೂಡ ಹೇಳಬೇಕು ನಾಲಾಯಕ್ ಮನುಷ್ಯ. ಯಾಕಂದ್ರೆ ಆತನಿಗೆ ಗೊತ್ತಿಲ್ಲ ಮೊಗವೀರ ಸಮುದಾಯದವರು ಯಾವ ರೀತಿ ಕೆಲಸ ಮಾಡ್ತಾ ಇದ್ದಾರೆ. ಅತ್ಯಂತ ಬಲಿಷ್ಠ, ಪ್ರಬಲರಾಗಿರುವವರು, ಆ ಸಮುದ್ರದ ಅಲೆಗಳಿಗೆ ಎದೆಯೊಡ್ಡಿ ಸಾಹಸಮಯವಾಗಿರುವಂತಹ ಒಂದು ವೃತ್ತಿ ಬದುಕು. ಎಲ್ಲೋ ಕೂತ್ಕೊಂಡು ಮಾತನಾಡುವಂತಹ ಇಂಥ ಮೂರ್ಖ ಮಾತಾಡಬೇಕು. ಆತ ಏನ್ ಹೇಳಿದಾನೆ, ಆತನೊಂದು ಪದ ಬಳಕೆ ಏನಿದೆ ನೋಡಿ, ಎಸ್ ಸ್ವಲ್ಪ ನೋಡ್ಕೊಳ್ಳಿ, ಬರ್ತಾ ಇದೆ, ನೋಡ್ಕೊಂಬನ್ನಿ.
ಓಕೆ, ಇದು ತುಳುವರನ್ನ ಕಂಡ್ರೆ ಕನ್ನಡಿಗರಿಗೆ ಯಾಕೆ ಇಷ್ಟೊಂದು ದ್ವೇಷ ಅನ್ನುವಂತಹ ಪ್ರಶ್ನೆ ಕೇಳಿ ಬರ್ತಾ ಇದೆ. ಕಾರಣ ಈ ಒಂದು ಬೆಳವಣಿಗೆಗಳು, ತಾವು ನೋಡ್ತಾ ಇರುವಂತಹ ಬೆಳವಣಿಗೆಗಳು ಅಂದ್ರೆ ಸೋಷಿಯಲ್ ಮೀಡಿಯಾಗಳಲ್ಲಿ 2-3 ದಿನಗಳಿಂದ ದೊಡ್ಡ ಮಟ್ಟದಲ್ಲಿ ವ್ಯಾಪಕವಾಗಿರುವಂತಹ ಆಕ್ರೋಶ ವ್ಯಕ್ತವಾಗಿದ್ದದ್ದು. ಚಪ್ಪಲಿಯಲ್ಲಿ ತುಳುನಾಡಿನ ಧ್ವಜವನ್ನ ಚಿತ್ರಿಸಿ ಅವಮಾನ ಮಾಡಿರುವಂತಹ ಕಿಡಿಗೇಡಿ ಆತ ಕ್ಷಮೆಯೂ ಕೂಡ ಕೇಳಿ ಆಗಿದೆ. ಆತನಿಗೆ ದೊಡ್ಡ ಮಟ್ಟದಲ್ಲಿ ಚೀಮಾರಿಯನ್ನು ಕೂಡ ಹಾಕಲಾಗಿದೆ. ಎಲ್ಲವೂ ಕೂಡ ಗೊತ್ತಿರುವಂತಹ ವಿಚಾರ. ಇದರ ಬೆನ್ನಲ್ಲೇ ಇವುಗಳು ಬುದ್ಧಿ ಕಲ್ತಿದ್ದಾರ ಅಂತ ಹೇಳಿದ್ರೆ ಇಲ್ಲ, ಇವರಿಗೆ ಬುದ್ಧಿ ಬರಲಿಲ್ಲ ಅನ್ನುವಂಥದ್ದು ಅಷ್ಟೇ ಸತ್ಯದ ವಿಚಾರ. ಯಾಕಂದ್ರೆ ನಾನು ಆಗ್ಲೇ ಹೇಳಿದಾಗೆ ಕರಾವಳಿ ಕರ್ನಾಟಕದ ಪ್ರಮುಖವಾಗಿರುವಂತಹ ವೃತ್ತಿ ಮೀನುಗಾರರ ಸಮುದಾಯ. ಆ ಸಮುದಾಯವನ್ನ ಈತ ಹೀಯಾಳಿಸಿದ್ದಾನೆ. ಮೊಗವೀರರ ಬಗ್ಗೆ ಕೀಳು ಮಟ್ಟದಲ್ಲಿ ಮಾತನಾಡಿದ್ದಾನೆ. ಆತನ ಹೆಸರು ಶಿವು ಕನ್ನಡಿಗ. ಆತನ ಮುಖಕ್ಕೆ ಈ ಶಿವು ಪಕ್ಕದಲ್ಲಿ ಇನ್ನೊಂದು ಹೆಸರನ್ನ ಹೆಸರಿದ್ದಾನೆ. ಆತ ಯಾವ ಪುರುಷಾರ್ಥಕ್ಕೋಸ್ಕರ ಈ ಒಂದು ಕಮೆಂಟ್ ಅನ್ನ ಮಾಡಿದ್ದಾನೆ ಅನ್ನೋದು ಗೊತ್ತಿಲ್ಲ. ಮಾತಾಡ್ಬೇಕು ಅವನ ಜೊತೆ. ತುಳುನಾಡಿನ ಬಲಿಷ್ಠ ಸಮುದಾಯಗಳಲ್ಲಿ ಒಂದಾಗಿರುವಂತಹ ಮೊಗವೀರ ಸಮುದಾಯ. ಇನ್ನು ತುಳುನಾಡ ಟ್ರೋಲ್ ಪೇಜ್ಗಳಲ್ಲಿ ಆಕ್ರೋಶ ಹೆಚ್ಚಾಗಿದೆ. ಕಿಡಿಗೇಡಿಗಳ ವಿರುದ್ಧ ದೂರನ್ನು ಕೂಡ ದಾಖಲಿಸಲಾಗಿದೆ. ಎಸ್, ಈ ಬಗ್ಗೆ ನಾನು ಮಾತನಾಡ್ತಾ ಇದ್ದೇನೆ. ಮೊದಲಾಗಿ ಆ ಒಂದು ಕಮೆಂಟ್ ಅನ್ನ ದಯಮಾಡಿ. ಎಸ್, ಇದು ಶಿವ ಕನ್ನಡಿಗ ಹಾಕಿರುವಂತಹ ಒಂದು ಕಮೆಂಟ್ ತಾವು ನೋಡ್ತಾ ಇದ್ದೀರಾ ಸಮುದ್ರದಲ್ಲಿ. ಎಸ್ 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 ಅದನ್ನ ಪ್ಲೇ ಮಾಡಿ. ಶಿವ ಕನ್ನಡಿಗ ಹಾಕಿರುವಂತಹ ಕಮೆಂಟ್ ಇದು. ಸಮುದ್ರದಲ್ಲಿ ಮೀನಾ ಹಿಡಿಯೋ ಡ್ಯಾಶ್ ಗಳಿಗೆ ಏನ್ ಗೊತ್ತು ಡ್ಯಾಶ್ ಅನ್ನುವಂತ ಹಾಕಿದ್ದಾನೆ. ಅದು ನನ್ನ ಬಾಯಿಯಲ್ಲಿ ಆ ಪದ ಬಳಕೆ ಬರಲ್ಲ, ಯಾಕಂದ್ರೆ ಅಂತಹ ನೀಚರು ಮಾತ್ರ ಅಂತಹ ಪದ ಬಳಕೆಯನ್ನ ಮಾಡ್ತಾರೆ. ನಾಚಿಕೆಗೆಟ್ಟ ಲಜ್ಜೆಗೆಟ್ಟ ಇಂಥವ್ರು ಮಾತ್ರ ಇಂತಹ ಪದ ಬಳಕೆಯನ್ನ ಮಾಡ್ತಾರೆ. ಆದ್ರೆ ಆತ ಒಂದು ವರ್ಡ್ ಕೇಳಿದ್ದಾನೆ, ಸಮುದ್ರದಲ್ಲಿ ಮೀನಾ ಹಿಡಿಯೋ ತಾಕತ್ತಿದ್ಯವನಿಗೇನಂತ ಪ್ರಶ್ನೆ ಬರುತ್ತೆ. ಇನ್ನೊಂದು ಸೆಂಟೆನ್ಸ್ ಹಾಕಿದ್ದಾನೆ ಮೀನಾ ಹಿಡಿಯೋ ಪಕ್ಕದಲ್ಲಿ. ನಾನು ಆಗ್ಲೇ ಹೇಳಿದೆ, ಅದಕ್ಕೆ ಉತ್ತರ ಕೊಟ್ಟೆ. ಸ್ವಾತಂತ್ರ್ಯ ಸಂಗ್ರಾಮದಲ್ಲಿ ಯಾವ ರೀತಿ ಮೊಗವೀರ ಸಮುದಾಯ ಭಾಗವಹಿಸಿತ್ತು ಅನ್ನುವಂಥದ್ದು, ಯಾವ ರೀತಿ ಹೋರಾಟ ಮಾಡಿತ್ತು ಅನ್ನುವಂಥದ್ದು ಈ ಕಳ್ಳನ ಮಗನಿಗೆ ಏನ್ ಗೊತ್ತಿದೆ ಅನ್ನೋ ಪ್ರಶ್ನೆ. ನಾನು ನೇರವಾಗಿ ಇಂತಹ ಪದಗಳನ್ನು ನಾನು ಬಳಕೆ ಮಾಡ್ತಾ. ಯಾಕಂದ್ರೆ ಈ ಒಂದು ಸಮುದಾಯ ಏನಿದೆ ಸ್ಪೆಷಲಿ, ಎಸ್, ನಾನು ಸ್ಪೆಷಲಿ ಪದ ಬಳಕೆ ಯಾಕೆ ಮಾಡ್ತಾ ಇದ್ದೇನೆ ಅಂತ ಹೇಳಿದ್ರೆ ನನಗೆ ಈ ಸಮುದಾಯದ ಮೇಲೆ ಅಪಾರವಾಗಿರುವಂತಹ ಗೌರವ ಇದೆ. ಯಾಕಂದ್ರೆ ಸ್ವಾತಂತ್ರ್ಯ ಹೋರಾಟ ಸಂಗ್ರಾಮದಲ್ಲಿ ಇವರು ಮಾಡಿರುವಂತಹ ಮಹತ್ತರವಾಗಿರುವಂತಹ ಕಾರ್ಯ, ಆ ಕಾರ್ಯವನ್ನ ಈತ ಗೊತ್ತಿಲ್ಲದೆ ಬಳಕೆ ಮಾಡಿದ್ದಾನೆ. ಸೊ ಹಾಗಾಗಿ ನನಗೆ ಮಹತ್ತರವಾಗಿರುವಂತಹ ಗೌರವ, ಅಭಿಮಾನ ಮೊಗವೀರ ಸಮುದಾಯದವರ ಮೇಲಿದೆ. ಸೊ ಹಾಗಾಗಿ ನಾನು ಇವತ್ತಿನ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಾಡಬೇಕು, ಜೊತೆಗೆ ಮಾತಾಡಬೇಕು ಇಂತಹ ವಿಚಾರಗಳ ಬಗ್ಗೆ, ಇಂತಹ ವಿಕೃತ ಮನಸ್ಸುಗಳ ಬಗ್ಗೆ ಯಾರಿಗೆ ಆತ ಕೇಳಿದ್ದಾನೆ ಅನ್ನುವಂಥ ಪ್ರಶ್ನೆ ಕೂಡ ಬರುತ್ತೆ. ಎಲ್ಲ ವಿಚಾರದ ಬಗ್ಗೆ ಮಾತಾಡಬೇಕು. ನಮ್ಮ ಜೊತೆ ಗಣ್ಯ ವ್ಯಕ್ತಿಗಳಿದ್ದಾರೆ. ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾಗಿರುವಂತಹ ಸ್ವಾಗತವನ್ನ ಮಾಡಬೇಕು. ಮೊದಲದಾಗಿ ಪದೇ ಪದೇ ತುಳು ಭಾಷೆ, ತುಳು ಸಂಸ್ಕೃತಿ, ಆಚಾರ ವಿಚಾರಗಳ ಮೇಲೆ ಹಾನಿ ಆಗ್ತಾ ಇದೆ. ಎಸ್, ಇದರ ಬಗ್ಗೆ ಮಾತಾಡಬೇಕು. ನಮ್ಮ ಜೊತೆ ಡಾಕ್ಟರ್ ರಾಜೇಶ್ ಆಳ್ವ ಅವರಿದ್ದಾರೆ, ಅಖಿಲ ಭಾರತ ತುಳು ಒಕ್ಕೂಟದ ಉಪಾಧ್ಯಕ್ಷರು. ಆತ್ಮೀಯವಾಗಿರುವಂತಹ ಸ್ವಾಗತ ಸರ್ ತಮಗೆ. ನಮಸ್ತೆ ಸರ್. ಎಸ್, ಅದೇ ರೀತಿ ನಮ್ಮ ಜೊತೆ ಯುವ ತುಳುನಾಡು ಕುಡ್ಲ ಇದರ ರೋಷನ್ ರೆನಾಲ್ಡ್ ಅವರಿದ್ದಾರೆ. ಆತ್ಮೀಯವಾಗಿರುವಂತಹ ಸ್ವಾಗತ ಸರ್ ತಮಗೆ. ನಮಸ್ತೆ ಸರ್. ಎಸ್, ಅದೇ ರೀತಿ ನನ್ನ ಜೊತೆ ಸುಶೀತ್ ಬೋಳೂರು ಅವರಿದ್ದಾರೆ, ಮೊಗವೀರ ಫ್ರೆಂಡ್ಸ್ ಬೋಳೂರು ಇದರ ಅಧ್ಯಕ್ಷರು. ಆತ್ಮೀಯವಾಗಿರುವಂತಹ ಸ್ವಾಗತ ಸರ್ ತಮಗೆ. ಎಸ್, 3 ಗಣ್ಯ ವ್ಯಕ್ತಿಗಳು ಕಾರ್ಯಕ್ರಮದಲ್ಲಿದ್ದಾರೆ, ಮಾತಾಡಬೇಕು. ಜೊತೆಗೆ ಫ್ರೆಂಡ್ಸ್ ಮೊಗವೀರ ಬೋಳೂರು, ಯುವ ತುಳುನಾಡು ಕುಡ್ಲ ರಿಜಿಸ್ಟರ್ಡ್, ಈ 2 ಸಂಘಟನೆಗಳು ಏನಿದೆ ಯುವಕರ ಸಂಘಟನೆಗಳು, ಈ ಯುವಕರ ಸಂಘಟನೆಗಳು ಪೊಲೀಸ್ ಆಯುಕ್ತರನ್ನ ಭೇಟಿ ಮಾಡಿ ಈಗಾಗಲೇ ಈ ಒಂದು ಕಿಡಿಗೇಡಿತನವನ್ನ ಏನಿದೆ ಇದನ್ನ ಹತ್ತಿಕ್ಬೇಕು ಅನ್ನುವಂಥ ದೃಷ್ಟಿಯಲ್ಲಿ ಈಗಾಗಲೇ ದೂರನ್ನ ದಾಖಲು ಮಾಡಿದ್ದಾರೆ. ಪದೇ ಪದೇ ಇಂತಹ ಹೇಳಿಕೆಗಳು ಸಮಾಜದಲ್ಲಿ ಶಾಂತಿಯನ್ನ ಕೆದಡುವಂತಹ ಪ್ರಯತ್ನಗಳು ಆಗ್ತಾ ಇರುವಂತದ್ದು. ಎಲ್ಲ ವಿಚಾರದ ಬಗ್ಗೆ ಮಾತನಾಡಬೇಕು. ಇದರ ಸರ್ಕಾರದ ಗಮನವನ್ನ ಸೆಳೆಯುವಂತಹ ಪ್ರಯತ್ನವನ್ನ ಮಾಡಬೇಕು. ಸಾಧ್ಯವಾದ್ರೆ ಆ ಶಿವು ಕನ್ನಡಿಗ ನೋಡಿ ಏನು ಇದ್ದಾನೆ, ಅವನ ಜೊತೆ ಕೂಡ ಮಾತಾಡಬೇಕು. ಎಸ್, ಮೊದಲದಾಗಿ ನಾನು ಫಸ್ಟ್ ರಿಯಾಕ್ಷನ್ ತಗೊಳ್ತಾ ಇದ್ದೇನೆ. ಎಸ್, ರೋಷನ್ ರೆನಾಲ್ಡ್ ಅವರಲ್ಲಿ. ಎಸ್ ಸರ್, ಫಸ್ಟ್ ರಿಯಾಕ್ಷನ್ ದಾಲೇಜಿ ಸರ್. ಒಂದು ಸಾಧಾರಣ ಒಂಜಿ 3-4 ವರ್ಷದಿಂದ ಚಾವಂದುಂಡು. ಒಂದೇನು ಎಂಕುಲು ಸಾಧಾರಣ 3 ವರ್ಷದಿಂದ ಫಾಲೋ ಅಪ್ ಮಂತೊಂದಿಲ್ಲ. ಯಾಪನ್ನ ಎಂಕುಲು ಸುರುಟು ಬುಡಿಯ ಸುರುಟೊಂದು ತುಳುನಾಡ್ದ ಮಿತ್ತು ಪನ್ನೊಂದಿತ್ತೇರು, ಬರೆ ಒಂದಿತ್ತೇರು, ತುಳುನು ಬುರ್ಚಾಂದಿನ ಭಾಷೆಗೆ ಬುರ್ಚಾಂದಿನ ಪದ ಬಳಕೆ ಮಂತೊಂದಿತ್ತೇರು, ತುಳು ಪಂಡ ಬುರ್ಚಾಂದ ಅಕಲ ಭಾಷೆಡು ಪದ ಬಳಕೆ ಮಂತಾರೆ ಎಂಕುಲು ಮನಿತ್ತಿಜ ಸುರುಟು ಬೊಕ್ಕ ದಾದ ಎಂಗ್ಲು ಮಣಿಪೂಜೆ ಪನ್ಪಿನ ಅವೇನೇ ಅಸ್ತ್ರವಾದ ಪತ್ತೊಂದು ಒಕ್ಕಲು ಕೂಡ ಸುರು ಮಂತೀರು ಜಾಸ್ತಿ ಒಡೆಮುಟ್ಟ ಸುರು ಮಂತೀರು ಬಣ್ಣ ತುಳುನಾಡು ಪನ್ಪಿನ ಇಜ್ಜಿ ಬಂದು ಬಂಡೀರು ಆಯ್ತು ಬೊಕ್ಕ ಬಂಡೀರು ತುಳುನಾಡು ಸೃಷ್ಟಿ ಬಂಡೀರು ಎಂಕಲ್ಲ ಅಕ್ಲೆ ಗೊತ್ತಿದೆ ತುಳುನಾಡದ ಪರಂಪರೆ ದಾದ ಬಂದು ಆಯ್ತು ಬೊಕ್ಕ ನಮ್ಕುಲ್ ದಾದ ಮಂತೀರು ಬಂಡ ಮಕ್ಕಳು ಸೀದಾ ಬಂಡೀರು ಅಕ್ಲಿ ದಾಲ ತಿಕ್ಕಿಜಿ ತುಳುನಾಡದ ಸಂಸ್ಕೃತಿ ದಾದ ಅಂತ ಅಕ್ಲಿ ಗೊತ್ತಿಜಿ ಲಾಸ್ಟ್ ದೈವಾರಾಧನೆ ಅಂದಿತ್ತೇರು ದೈವಾರಾಧನೆ ದೈವದ ಈ ಮೊಗ್ಗ ಬಂಗಾರ ಐನು ಅಂತ ಟ್ರೋಲ್ ಮನ್ಪರ್ ಶುರು ಮಂತೀರು ದೈವದ ಮೋನೇನು ವಿಕೃತವಾದ ಎಡಿಟ್ ಮನ್ಪರ್ ಶುರು ಮಂತೀರು
ಒಂದೇ ನಿಂಗೆ ತೆರಿದು ಎಂಗ್ ಸಂಘಟನೆ ಹಿಡಿದು ಕೇಸ್ ಮಂತ ಸುರುಕಾದ ಕೇಸ್ ಮಂತದ್ದು ఆయన ಕನಪಗ ಅಂದ ಅಂಚ ಮೂಜಿ ವರ್ಷದ ಕಂತದ ಆಡ್ಬೇಕು ಹಿಂದೂ ಸಂಘಟನೆ ಮುಖಂಡರು ಮಾತ ತಿಕ್ಕೇರು ಅಕುಲ್ ಮಾತ ಎಂಕ್ಲೋಟಿ ಸೇರಿದ ಕ್ಷಮೆಕೇನು ಪಂಡಿರು ఆయన ಕ್ಷಮೆಕೇನಾದ ಎಂಗ್ಲು ಕಡಪುಡುವ ಆಯ್ ಕಪ್ಪ ಕಾಣಿಕೆ ಪಾಡ್ವೆ ಕಪ್ಪ ಕಾಣಿಕೆ ಪಾಡ್ದು ಮಾತ್ರ ನಡು ಎಂಕ್ ಫ್ಯಾಮಿಲಿ ಮಸ್ತ್ ಕಷ್ಟ ಅಂಡ್ ಯಾನ್ ದೈವ ನಿಂದನೆ ಮಂತದ ಎಂಕ್ ಕಷ್ಟ ಅಂಡ್ ಮತ್ತ ಒತ್ತೊನ್ವೆ ಒಂದೇ ಜಿಜ್ಞಾಸು ಪೇಜಿಡು ಆಯ್ ಪಾಡ್ದೊಪ್ಪೆ ಪಾಡ್ದು ಆಯ್ಡ್ಬೇಕ ఆయన ಎಂಗ್ಲು ಕ್ಷಮೆಕೇಂಡತ ನಾನು ಒಂಜಿ ಬುಡ್ಕ ಪನ್ಪಿನ ಒಂಜಿ ಒಂದೇಟು ಬುಡಿಯ ಬುಡ್ದ ಅದು ಕರಿನ ಒಂಜಿ ವರ್ಷದ ಬಕ್ಕ ಕುಡೋರಿ ಮನ್ಪಿ ದೇವರಾಜ ಕನ್ನಡಿಗೆ ಪನ್ಪಿನ ಆಯ್ ಕೋಡೆ ಎಂಗ್ ಕಾಲಡ್ ಪಾತಿರಿ ಬಟ್ ಆಯ್ ಮೂಜಿ ವರ್ಷದಿಂದ ತಪ್ಪದ ಗುಲ್ದಿತ್ತೆ ಎಂಗ್ಲ ಆಯ್ ನಾಡೊಂದೇ ಇತ್ತ ಟ್ರೇಸ್ ಮಂತೊಂದು ಆಯ್ ದಾದನ ಕೋಡೆ ಒಂಜಿ ಬೇತ ವಾಯಿ ನಿಡಿ ಕಾಲ್ ಮಂತೆ ಎಂಗ್ಲಿ ಗೊತ್ತಿಜಾಂಡ ಆಯನ್ನೇ ಆಯ್ ಗೊತ್ತಾತು ನಾನು ಇಟ್ ಲಿಸ್ಟ್ ಎಂಗಳು ಇತ್ತು ಸುಮಾರು ಆಯ್ ತಪ್ಪದ ಗುಲ್ದ ಆಯ್ನೊಟ್ಟಿಗೆ ಟ್ಯಾಗ್ ಆತಿನ ಕುಡೂರಿ ಮುದ್ದುರಾಜ್ ಬಂದಿತ್ತೆ ಆ ದೈವಾರಾಧನೆ ನಿಂದನೆ ಮಂದಿನ ಮೌನೇನು ವಿಕೃತ ಬಂಡ ವಿಕೃತ ಅವೇನು ತೂಪಾರಲ್ಲ ಒಂದು ಚಾನಲ್ ದೈವಾರಾಧನದ ಅವೇನು ತೂಪಾರಲ್ಲ ಒಂದು ಎಂಗ್ಲೆ ಪನ್ನೀರೆಲ್ಲ ಗಲೀಜ ದಯಪಂಡ ಆತ್ ವಿಕೃತವಾದ ಎಡಿಟ್ ಮಂದದ್ದು ಪೋಸ್ಟ್ ಮಂದಿತ್ತೇರು ಅವೇನು ಪೋಸ್ಟ್ ಮಂದಿನಕ್ಕೆ ಈ ಸಲ ದಾದ ಮಂತ ಹೊರ ಬುಡಿಯ ಈ ಸಲ ಪತ್ತಗ ಬಂದು ಕೇಸೆ ಮಂತ ಎಂಗುಲು ಕೇಸ್ ಬಂದದ್ದು ಇತ್ತೆ ಮಟ್ಟಲ ಫೈಟ್ ಮಂದೊಂದಲ್ಲ ఆయన ಇತ್ತೆ ಕುಡ್ಲ ಬರೋದಿಲ್ಲ ಮುದ್ದುರಾಜ್ ಕನ್ನಡಿಗೆ ಬಂದವ್ರಿ ಮಕ್ಕಳು ದಾದ ಬಂಡ ಮಕ್ಳು ತುಳು ಭಾಷೆ ತುಳುನಾಡು ಸಂಸ್ಕೃತಿ ಬಂಡ ದಾದ ಮಂದಿ ಗೊತ್ತಿದ್ದ ನಕಲು ತುಳು ಬಗ್ಗೆ ಮಾತಾಡೋದಿಲ್ಲ ತುಳುನಾಡದ ದೈವರಾಧನದ ಬಗ್ಗೆ ಮಾತಾಡೋದಿಲ್ಲ ಆಯ್ತು ಪಕ್ಕ ಮಕ್ಕಳು ದಾದ ಬಂತೀರಿ ಎಂಗ್ಲು ಕೇಸ್ ಇತ್ತಲ್ಲ ಫೈಟ್ ಬಂದಲ್ಲ ಮಕ್ಳಿಗಿತ್ತೆ ದೈವರಾಧನದ ಕೇಸ್ ಆಂಡದೆ ನನ್ನ ದೈವರಾಧನೆ ಪತ್ತರೆ ಆಪುಜಿ ಮಕ್ಕಳು ಮಾದ ಕೇಸ್ ಹಾಕ್ಬಿಡು ನನ್ನ ದಾಲ ಮನ್ಪರಿ ಮಕ್ಳಿಗೆ ದೈವರಾಧನೆಗೆ ಬಿಡ್ದು ಕೊಡಿ ಪತ್ತಿರುತ್ತೆ ಎಂಗಲ್ಲ ಫ್ಲಾಗ್ ಇದಾದ ಸೂರ್ಯ ಚಂದ್ರನ ಫ್ಲಾಗ್ ಮಕ್ಳು ಅವಲ ಗೊತ್ತಿಜ್ಜಿ ಅವು ಎಂಗಲ್ಲ ದೈವದ ಚಾಕ್ರೀಡ್ ಅಣಿತ ಬಿರೋಡು ಪಾಡ್ನ ನಿಜ ನಿಜ ಒಂದು 1937 ಸುರುತ ಸ್ವಾತಂತ್ರ್ಯ ಸಂಗ್ರಾಮ ಅನ್ನಾಗ ಬಾವುಟಗುಡ್ಡೆ ಡ್ರಾಪ್ అయిన ಫ್ಲಾಗ್ ಒಂದ್ವಿ ಒಂದೇ ಫ್ಲಾಗ್ ಎಂಗ್ಲು ಬ್ರಿಟಿಷರ್ನ ಫ್ಲಾಗ್ ಜಬಡಾದು ಬಾವುಟಗುಡ್ಡೆ ಡ್ರಾಪ್ అయిన ಫ್ಲಾಗ್ ಒಂದು ಆನೆ ಸುರುತ ನಿಜ ಐದು ಪಕ್ಕ ಎಂಗ್ಲಿಗೆ 15 ಸ್ವಾತಂತ್ರ್ಯ ದಿಕ್ಕುಂಡು ಅಂಚಿಂದ ಶ್ರೇಷ್ಠವಾದ ಫ್ಲಾಗ್ ಮಕ್ಕಳು ನೀ ಮುಟ್ಟುಗು ಪಾಡಿಯರ್ ಬಂಡಣ ಇಮ್ಮಿನ ಬುಡ್ಪಿನ ವ್ಯವಸ್ಥೆ ಮೂಜಿ ದಿನದ ಬಾಂಡುದು ಮೂಜಿ ದಿನದ ಆಯ್ಬೇಕು ಸ್ವಿಚ್ ಆಫ್ ಮಂತ್ ಕುಲ್ದಿತ್ತೇವೆ ಸ್ವಿಚ್ ಆಫ್ ಮಂತೆ ಕಾಲ್ ರಿಸೀವ್ ಅಂತ ನಿತ್ತಜೆ ಕೋಡೆ ಎಂಕ್ ಕಾಲ್ ಮಂತೆ ಮಧ್ಯಾಹ್ನನಾಗ ಒಂಜಿ ಎಂಗಲ ಒಂಜಿ ಕಾರ್ತಿಕ್ ಪನ್ಪಿನ ఆయన ಟ್ರೇಸ್ ಮಂತ್ ಒಂದಿತ್ತೇರು ఆయన ನಂಬರ್ಸ್ ಮತ್ತ ದೆತ್ತೇರು ದೆತ್ತದು ಟ್ರೋಲ್ ಪೇಜ್ ಇದಾರೆ ಆರ್ ಎಂಕ್ ಕಡಬಿಡಿಯರ್ ನಂಬರ್ ಯಾನ್ ಕಾಲ್ ಮಂತೆ ಯಾನ್ ಕಾಲ್ ಮಂತೊಂದಿತ್ತೆ ಅಂಡ ಸ್ವಿಚ್ ಆಫ್ ಮಂತಿತ್ತೆ ಲಾಸ್ಟ್ಗೆ ಆಯ್ಗೆ ಕಾಂಟ್ಯಾಕ್ಟ್ ಆದ ಆ ಎನ್ನ ನಂಬರ್ ಕೊರ್ರಿ ಎಂಕ್ ಕಾಲ್ ಬಂತೀರ್ ಕಾಲ್ ಮಂತದ್ದು ಪಂಡೆ ಎಂಕ್ ಯಾನು ಮಂತಿನತ್ತು ಅವು ಯಾನ್ ಎಡಿಟ್ ಮಂತಿನತ್ತು ಎಂಕ್ ವಾಟ್ಸಪ್ ಗ್ರೂಪ್ ಉಡ್ ಬತ್ತಿನ ಮಂಡೆ ವಾಟ್ಸಪ್ ಗ್ರೂಪ್ ಉಡ್ ಬತ್ತಿ ಯಾನ್ ಪಂಡೆ ವಾಟ್ಸಪ್ ಗ್ರೂಪ್ ಉಡ್ ಬತ್ತರ ಐತ ಸ್ಕ್ರೀನ್ ಶಾಟ್ಸ್ ಕೊರ್ಲೆ ಏರ್ ಕಡಪುಡ್ದ್ರೆ ಎಂಗ್ಲಿ ತಿಕ್ಕೊಡೋಕು ದಯಪಡ್ನಾಗ ಆ ಸ್ಲಿಪ್ಪರ್ಗು ಹೋಲಿಸಾದೆ ಬಂಡಾಂಡ ఆయన ಬುಡ್ಪಿನ ನಿಜ ನಿಜ ಬುಡ್ಪು ಜಂಗುಲು ಆಯ್ತಕ ఆయన ಸ್ಕ್ರೀನ್ ಶಾಟ್ ಕೊರ್ರೆ ಆಯ್ತು ಪನ್ಪೆ ಮೊಬೈಲ್ ಫಾರ್ಮೆಟ್ ಆತನ್ ಪನ್ಪೆ ಬರ್ರೆ ಬನ್ಲೆ ತಿಕ್ಕರೆ ಬನ್ನ ಪನ್ಪೆ ಎನ್ನ ಅಮ್ಮಿರ ಹುಷಾರಿಜ್ಜಿ ಪನ್ಪೆ ದಿನ ಕೊಂಚ ಕಾರಣ ಕೊರೊಂದಿಲ್ಲ ಎಂಗುಲು ಅಂಚೆ ಇನಿ ಪಾತಿರಿಯಾ ದಿಸಿ ಬಿಡಬಹುದು ಇನಿ ಪರ್ಸನಲ್ ಅದು ಮೀಟ್ ಆದ ఆయన ಮಿತ ಆಕ್ಷನ್ ದೆತ್ತವ್ ನೋಡಿ ದೇಪನ್ನಾಗ ಆಯ ದಿನ ಕೊಂಚ ಕಾರಣ ಕೊರ್ಪೆ ಬರ್ರೆ ರೆಡಿ ಇಜ್ಜೆ ಆ ಅಲ್ತಿರ್ದೆ ಕ್ಷಮೆಕೆಯಿಂದ ವಾಯಿನದ ಮೂಲಕ ಕ್ಷಮೆಕೆಯಿಂದ ಮುಗಿಪುಗ ಬಂದು ಒಂದಲೆ ಎಂಗುಲು ಐಕ್ ರೆಡಿ ಇಜ್ಜ ದೇಪನ ఆయన ಕನ್ನಡ ಕುಡ್ಲಾಕ್ ಅಂತ ఆయన ಮಿತ ಕೇಸ್ ಮನ್ಪ ಅಕ್ಲಿಗೆ ಕೇಸ್ ಮಂತದ ಮೂಲ ಕೋರ್టుకు ಬನ್ನ ಗೊತ್ತಾವಡು ದಾಯ ಪಾತಿರ್ದ ಬಂದು ದೇವನ ಅಕುಲಿಂದಿರಿ ತುಳುವೇರು ಪಾತಿರ್ಜರು ತುಳುವೇರು ಆ ವಿಷಯಗಳ ಪಂಡಿ ಕೂಡ್ಲೆ ಮಣಿಪುರ್ ಕುಲ್ವೇರು ಬಕ್ಕ ನಮ್ಮ ಸೋಷಿಯಲ್ ಮೀಡಿಯಾದ ಕುಲ್ದಾಲ ಏರ್ಲ ಮಣಿಪೂಜರು ಇನಿ ಹೈಯೆಸ್ಟ್ ತುಳುವೇರನು ಒರಿಪಾದಿನ ಸೋಷಿಯಲ್ ಮೀಡಿಯಾ ಇನಿ ತುಳು ಲಿಪಿನ ಪ್ರಚಾರ ಕಂತೀನಿ ಸೋಷಿಯಲ್ ಮೀಡಿಯಾ ಏರೆಗ್ಲ ಗೊತ್ತಿ ತುಳು ಲಿಪಿ ಉಂಡು ಪನ್ಪಿನ ಏರೆಗ್ಲ ಗೊತ್ತಿಜಾಂಡು ಇನಿ ಅಲ್ಪ ಅಲ್ಪ ತುಳು ಲಿಪಿದ ಬೋರ್ಡು ಎಂಗ್ಲು ಕನ್ನಡ ನೀನಿ ಮುಟ್ಟ ಹೇರಿಕೆ ಬಂದು ಕನ್ನಡದ ಎಂಗ್ಲು ಕನ್ನಡ ಹೇರಿಕೆ ಬಂದು ಪನ್ನೊಂದಿಜ್ಜವಲ್ಲ ಬಟ್ ಆದಿತ್ತುಂಡಲ್ಲ ಎಂಗ್ಲು ಅವನು ಓತೊಂದುಜ ದೇಪನ್ನ ಕನ್ನಡದೊಟ್ಟಿಗೆನೆ ತುಳುನು ಬಳಕೆ ಮಂತೊಂದುಲ್ಲ ಪ್ರತಿಯೊಂದು ಕಡೆ ಬೋರ್ಡ್ ಪಾಡ್ನಲ್ಲ ನಿಕಲ್ ತೂವಲಿ ತುಳು ಲಿಪಿ ಪಾಡಿ ಆಡಲ್ಲ ಕನ್ನಡದ ಬೋರ್ಡ್ ಅಂಚಿನ ಉಪ್ಪುಂಡು ದೆಪ್ಪುಜ ಕೃಷ್ಣ ಮಠದ ಆತ್ ಗಲಾಟೆ ಮಂತಿರು ತುಳು ಲಿಪಿದ ವಿಷಯ ಆಂಡ ಅವಳು ಒಂಜಿ ದಿನ ಕಾತುನ ಮನದಾನಿ ಬೋರ್ಡ್ ಬೂಡ್ತಿತ್ತು ಕನ್ನಡದ ಅವ್ರು ರೆಡಿ ಮನ್ಪರ್ ಕೊಡ್ತಿದ್ದ ಆತ ತಾಳ್ಮೆ ಜಕ್ಲಿಗ್ ದಾಯ್ತು ತುಳುದ ಮಿತ ಆತ ಕೋಪ ತುಳು ಆಯೆ ಶಿವ ಕನ್ನಡಿಗೆ ಅಂತ ಬರುತ್ತೆ ಆಯ್ತಾ ತೂ ಇರ್ಲಿಕ್ಲೆ ಆಯ ಸಮುದ್ರದಲ್ಲಿ ಆಯ ಕನ್ನಡಿಗೆ ಬಂಡ ಹೆಂಗ್ ಆಯನ ತುಲೆ ಆಯ್ಗ ಮೀನು ಬರರೆ ಗೊತ್ತು ಜಾಗ ಮೀನ ಬರತ್ತೆ ಆಯ ಒಂಜಿ ಕನ್ನಡಿ ಕನ್ನಡ ಇಂಚಿನ ಬಂದು ಎಂಗಳ ಕಲ್ಪೋಡು ಎಂಗಳ ಸ್ಪಷ್ಟ ಕನ್ನಡ ಪಾತ್ರ ಹಾಕ್ಲಿ ತೀರುವ ಆಯನ ತುಲೆ ಆಯನ ಶಿವ ಕನ್ನಡಿಗೆ ಬರತ್ತೆ ಆಯನ ಕನ್ನಡಿಗೆ ಅಂತ ಬಂತೆ ಆಯ್ಗ ಒಂಜಿ ಕನ್ನಡದ ಪದ ಬಳಕೆ ಮನ್ಪರೆ ಗೊತ್ತು ಜಾಗ ಮೀನು ಬರರೆ ಗೊತ್ತಿ ಚೆನ್ನೈ ಇನ್ನು ಕನ್ನಡಿಗೆ ಮೀನ ಬರತ್ತೆ ತುಲೆ ಮೀನ ಬರತ್ತೆ ಆಗ ಒಂಜಿ ಕನ್ನಡ ಬಳಕೆ ಮನ್ಪರೆ ಗೊತ್ತು ಜಾಗಿ ಹೆಂಗ ಸುರುತ ಪ್ರೆಸ್ ಶುರು ಆತಿನ ನಮ್ಮ ಕನ್ನಡ ಪ್ರೆಸ್ ನಮ್ಮ ಬಲ್ಮಟಾಡು ನಿಜ ನಿಜ ಪ್ರಿಂಟ್ ಆತಿನ ಕನ್ನಡನ ಎಂಗುಲು ಏತ ತರತಮಿತ ದೀತ ಬಂಡ
ಇನ್ನು ಕನ್ನಡ ಒರಿದಿನ ಮಂಡನ ದಕ್ಷಿಣ ಕನ್ನಡ ಎಂಗುಲ್ ದೀತಿನ ಮೋಕ್ಯವು ನಿಜ ನಿಜ ಎಂಗುಲ್ ಅವನೇ ತುಳುಕು ಬಿನಿ ದೀತು ನಿನ್ನ ತುಳು ಎನ್ಮನೆ ಪರಿಚಯದ ಸೇರ್ದಾತು ಇತ್ತ ರೈಟ್ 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 ಎಸ್ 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 ಇದು ನೀರ್ನ ಪಾತಿರ ಬರೀ ಪೊರ್ಲದ ಪಾತಿರ ಮಂಡ್ಯರು ನಮ್ಮ ಯುವಕಿಯರು ರೋಷನ್ ರೆನಾಲ್ಡ್ ಎಸ್ ನಮ್ಮ ಕನ್ನಡನ ವಾ ಲೆವೆಲ್ಡ್ ಬೆಳೆಪಾದ ಅಂಡ್ ನಮ್ಮ ಭಾಷೆ ಅಪ್ಪೆ ಭಾಷೆ ನಮ್ಮ ಓಲ್ ದೀತ ಏರ್ನ ಮಿಸ್ಟೇಕ್ ಮಾಡ್ಕೊಂಡ ವಿಚಾರ ಬರ್ಕೊಂಡು ನಮ್ಮ ಇತ್ತೆ ನಮ್ಮ ಲಕ್ಕಿಚ್ನ ನಾನು ಏಪಲ್ಲಕ್ಕೆ ಹೋಗ್ಕೊಂಡ ಪ್ರಶ್ನೆ ನೇರವಾದ ಕೇಳಿದ್ರು ಪಾತ್ರ ಫಸ್ಟ್ ರಿಯಾಕ್ಷನ್ ಅನೇಕ ಕರೆಗಳು ಬರ್ತಾ ಇದೆ ಬಿಫೋರ್ ದಟ್ ನಾನು ಫಸ್ಟ್ ರಿಯಾಕ್ಷನ್ ತಗೊಳ್ತೇನೆ ಎಸ್ ಪ್ರಭು ಅವರು ಲೈನ್ ಇದ್ದಾರೆ ಸೊ ಅದಕ್ಕೋಸ್ಕರ ನಾನು ಪ್ರಥಮ ಕರೆ ಸ್ವೀಕಾರ ಮಾಡ್ತೇನೆ ಸರ್ ನಮಸ್ತೆ ನಮಸ್ತೆ 4 ಮಂದಿಗೂ ನಮಸ್ಕಾರ. ನಮಸ್ತೆ ನಮಸ್ತೆ ಹಲೋ ಮಾತಾಡಿ ಸರ್ ವಿಷಯ ಗೊತ್ತಲ್ಲ, ಇಲ್ಲಿ ಒಂದು ವೇದಿಕೆ ಆಗಬೇಕು. ನಮ್ಮ ಮಂಗಳೂರು ಇದರಲ್ಲಿ ಮೂರು ಧರ್ಮದ ವೇದಿಕೆ ಆಗಬೇಕು. ಸ್ವಾಮಿಗಳು ಇರ್ಬೇಕು, ಮೌಲಾನಸ್ ಇರ್ಬೇಕು, ಫಾದರ್ ಇರ್ಬೇಕು. ಯಾಕಂದ್ರೆ ಅವನವನ ಧರ್ಮಕ್ಕೆ ಅನ್ಯಾಯ ಆಗಬಾರ್ದು. ಯಾವ ಧರ್ಮ ಅಂತ ಅವರವರ ಧರ್ಮಕ್ಕೆ ಪಾಲಿಸಬೇಕು. ಇನ್ನು ಯಾರು ಒಂದು ಧರ್ಮಕ್ಕೆ ಅನ್ಯಾಯ ಮಾಡ್ತಾನೆ ಅವನಿಗೆ ಕಾನೂನು ಪ್ರಕಾರ ಹೋರಾಟ ಮಾಡಿ ಅವನಿಗೆ ಶಿಕ್ಷೆ ಆಗಬೇಕು. ಎಲ್ಲಿಂದ ಕರೆಯುವುದಿಲ್ಲ, ಕಟೀಲು ದೇವರ ಅವತ್ತೇ ಒಂದು ಶಿಕ್ಷೆ ಆಗ್ತಿದ್ರೆ ಇದು ಇಷ್ಟು ಬೆಳೀತಾ ಇಲ್ಲ. ಯಾಕಂದ್ರೆ ಇದು ಪರಶ್ರಮ ಸೃಷ್ಟಿ. ಇಲ್ಲಿ ಎಲ್ಲಾ ರಾಜ್ಯದವರು ಬದುಕಿ ನಮ್ಮ ಮಂಗಳೂರಿಗೆ ಬಂದು ಎಷ್ಟೋ ಮಂದಿ ಬಂದು ಬರ್ತಾರೆ. ನಾವು ಯಾರಿಗಾದ್ರು ಅನ್ಯಾಯ ಮಾಡ್ತೇವ? ರಾಜಸ್ಥಾನದವರಿದ್ದಾರೆ, ಮಧ್ಯಪ್ರದೇಶ ಇದ್ದಾರೆ, ಆಂಧ್ರದವರಿದ್ದಾರೆ, ತಮಿಳುನಾಡು ಇದ್ದಾರೆ, ಕೇರಳದವರಿದೆ. ಎಲ್ಲಾ ಧರ್ಮದವರು ಬಂದು ನಮ್ಮ ಹತ್ರ ಇಲ್ಲಿ ಅನ್ನ ಮಾಡಿ ಹೋಗಿ ನಾವು ಯಾರಿಗಾದ್ರು ಅನ್ಯಾಯ ಇಲ್ಲಿ ಒಳ್ಳೇದು ಮಾಡಿ ಹೋದವರಿದ್ದಾರೆ. ಅನ್ಯಾಯ ಇಲ್ಲಿದ್ದು ಲಾಭ. ನಾವು ಎಲ್ಲಾ ಧರ್ಮವನ್ನು ಪ್ರೀತಿಸ್ತೇವೆ. ಆತರ ಈ ಒಂದು ಧರ್ಮಕ್ಕೆ ಅನ್ಯಾಯ ಆಗಬಾರ್ದು, ಯಾರಿಗೂ ತೊಂದರೆ ಆಗಬಾರ್ದು. ಅವರವರ ಆಚರಣೆ ಅವರಿಗೆ ಇರ್ಬೇಕು. ಇಂಥವ್ರಿಗೆ ಉಂಟಲ್ಲ ಶಿಕ್ಷೆ 5 ವರ್ಷ ಜೈಲು ಹಾಕ್ಬೇಕು. ಜಾಮೀನ್ ಕೊಟ್ಟವನು ಸಹ ಇದು ಮಾಡ್ಬೇಕು. ಯಾರು ಜಾಮೀನ್ ಕೊಡ್ತಾನೆ ಇವನಿಗೆ ಪುನಃ ಅವನು ರಿಪೀಟ್ ಮಾಡ್ತಾ ಇರ್ತಾನೆ. ಒಂದು ಸಜೆಷನ್, ಇದಕ್ಕೆ ವಿದ್ವಾಂಸರು ಬೇಕು, ಒಂದು ವೇದಿಕೆ ಬೇಕು, ಮತ್ತೆ ಎಲ್ಲರನ್ನು ವಿಚಾರ ಮಾಡ್ಬೇಕು, ಮತ್ತೆ ಯಾರು ತಪ್ಪು ಮಾಡಬಾರ್ದು. ನನ್ನ ಇದೇ ಸಜೆಷನ್. ಧನ್ಯವಾದಗಳು. ಓಕೆ ಸರ್, ಥ್ಯಾಂಕ್ ಯು. ಎಸ್ ಇದು ಪ್ರಭು ಅವರ ಮಾತುಗಳು. ಎಸ್ ಸರ್, ಸುಶೀತ್ ಅವರು ನಮ್ಮ ಜೊತೆ ಇದ್ದಾರೆ, ಅವ್ರ ಜೊತೆ ಮಾತಾಡಬೇಕು. ಮೊಗವೀರ ಫ್ರೆಂಡ್ಸ್ ಬೋರ್ಡರು ಇದರ ಅಧ್ಯಕ್ಷರು, ಯುವಕರು. ಎಸ್ ಸರ್. ಎಸ್ ಸರ್, ನಮ್ಮ ಮುರಡಿ ಕಾಡೆ ಆತಿನ ಒಂಜಿ ಜಾಲತಾನಡು ಆತಿನಂಚಿನ ಒಂಜಿ ಈ ಮೊಗವೀರ ಸಮಾಜ ಆತಿನ ನಿಂದನೆ ಆ ಪಂತಿನ ಶಿವು ಕನ್ನಡಿಗೆ ದಾದ ಪಂತಿನ ಒಂಜಿ ವರ್ಡ್ಸ್ ಪಂತೆ ಮಸ್ತ್ ನಮ್ಮ ಜನಕ್ಕೆ ಮಸ್ತ್ ಬೇನೆ ಆತಿನ ಪಾತೆರ ದಾಯಕ ಪಂಡ ಅಯ್ಯಗೆ ಇತ್ತ ಮುಟ್ಟಲ ಗೊತ್ತುಜಿ ನಮ್ಮ ಮೀನು ಪತ್ತದ ಕಂದ ಕೊರ್ಪ ಏತ್ ಬಂಗಡ್ ಆ ಕಡಲ್ದ ಅಲೆಗೆ ಪೋದು ಆ ಹೋರಾಟದ ಈ ಕನಪ ಪಂಪುನ ಆ ಐತ್ ಬಂಗ ಅಕಲೆ ಗೊತ್ತುಜಿ. ನಿಜ ನಮ್ಮ ಈ ಸಂಸ್ಕೃತಿ ನಮ್ಮ ಮುಲ್ಪ ಸ್ಟಾರ್ಟ್ ನಮ್ಮ ಮೊಗವೀರ ಸಮಾಜದ ಪರಂಪರೆ ಇತ್ತೆತ್ ಕ್ರಿಸ್ತಪೂರ್ವ 1900 ಅಲ್ಪ ಸಾತಾಯಿನ ನಮ್ಮ ಇತಿಹಾಸ ಆಯ್ಬಕ್ಕ ಈ ರೀತಿ ಬಂದರೆ ಇಂಚಿನ ಪಂಡ ನಮ್ಮ ಅಬ್ಬಕ್ಕ ರಾಣಿನ ಒಂಜಿ ನೌಕಾ ಪಡೆಟ್ ನಮ್ಮ ಮರಕಾಲ ನಮ್ಮ ಮೊಗವೀರ ಸಮುದಾಯ ಅವ್ರನ್ನ ನೌಕಾ ಪಡೆದ ಒಂಜಿ ಶಕ್ತಿ ಆದಿತ್ತಂడి. ಬ್ರಿಟಿಷರನ್ನು ನಮ್ಮ ದೇಶದ ಇದೇ ಪಾಡ್ರಿಗೋಸ್ಕರ ನಮ್ಮ ಮಸ್ತ್ ನಮ್ಮ ಈ ನೌಕಾ ಪಡೆ ಕಲೆಗೆ ಬೇಲೆ ಮಂದಂಡು ಇಂಚ ಉಪ್ಪುನ ನಮ್ಮ ವೀರ ಪರಂಪರೆಗೆ ಆ ವೀರಪ್ಪ ನಮ್ಮ ಈ ಮೊಗವೀರ ಸಮಾಜದ ಬಗ್ಗೆ ತೆರಿಯಂದಿನ ಈ ವ್ಯಕ್ತಿ ಆ ಪಾತ್ರನ ಈ ದಾದ ವರ್ಡ್ಸ್ ಉಂಡು ನನ್ನಡ ಬಕ್ಕ ಅಂಚಿನ ಒವ್ವೆ ವ್ಯಕ್ತಿ ಆದುಪ್ಪಡು ಇಂಚಿನ ಪಾತ್ರ ಪದ ಬಳಕೆ ಮನ್ಪೆರಬಲ್ ನನ್ನಡ ಬಕ್ಕ ಒವ್ವೆ ಆದುಪ್ಪಡು ಒವ್ವೆ ಸಮಾಜದ ಬಗ್ಗೆ ಆದುಪ್ಪಡು ನಮ್ಮ ಒಂಜೆತ್ ಒವ್ವೆ ಬಕ್ಕೆಲ್ಲ ಜಾತಿನಿಂದ ಮನ್ಪೆರನೆ ಬಲ್ಲಿ ದಾಯಕಪನ ನಮ್ಮ ಪೂರೆಲ್ಲ ಒಟ್ಟಿಗೆ ಉಪ್ಪುನಾಕು ನೆಟ್ಟು ಅಂಚೆ ಉಪ್ಪುನಾಗ ಅಂಚ ಪಾತ್ರನ ವ್ಯಕ್ತಿಗೆ ನಮ್ಮ ಇದು ನಮ್ಮ ಆಲ್ರೆಡಿ ಕಮಿಷನರ್ ಸರ್ಗಿಂತ ಮನವಿ ಕೊಡದು ಬೈದ ಅರ್ನ 100 ಬರ್ಪನಂಚ ದಾದ ಸುಮಟು ದಾದ ಒಂದು ಕಾಯ್ದೆ ಉಂಡು ಕಾಯ್ದೆ ಉಂಡು ಐತ ಮುಖಾಂತರ ಆಕ್ಷನ್ ತೆಪ್ಪರು ಅಂಚಿನ ನನ್ನಡ ಬಕ್ಕ ಮನ್ಪೆರವಲ್ಲಿ ಮುಂದೆ ಕೊನೆ ಆವಡು ಅಂಚಾದ ಮಗುವಿನ ಪೂರ ಪದ ಪಾತ್ರ ಪನಂತ. ಓಕೆ ವಾ ಇಂಟೆನ್ಷನ್ ಆ ಒಂಜಿ ಕಮೆಂಟ್ ಪಾಡಿಯೇ ದಾಯಿಗೆ ಪಾಡಿಯೇ ದಾಯಿ ಒಂಜಿ ಸಮುದಾಯನ ಟಾರ್ಗೆಟ್ ಮಲ್ತೆ ಪಂಡ ಪ್ರಶ್ನೆ ಎಲ್ಲ ಬರ್ಪಡು ಪಾತ್ರ ಬಿಫೋರ್ ದಟ್ ಕುಡಂಜಿ ಕಾಲರ್. ಹಲೋ ಸರ್, ನಮಸ್ತೆ ಸರ್. ನಮಸ್ತೆ ಧ್ವನಿ ಕೇಳ್ತಾ ಇದೆಯಾ ಸರ್? ಓಕೆ ಎಸ್ ಸರ್. ಡಾಕ್ಟರ್ ರಾಜೇಶ್ ಆಳ್ವ ಅವರು ಇದ್ದಾರೆ ನಮ್ಮ ಜೊತೆ, ಉಪಾಧ್ಯಕ್ಷರು ಅಖಿಲ ಭಾರತ ತುಳು ಒಕ್ಕೂಟ. ಎಸ್ ಸರ್, ಫಸ್ಟ್ ರಿಯಾಕ್ಷನ್. ಇದು ಹಿಂದೂ ನಿರ್ಣಯದಲ್ಲ, ಇದು ನೀಕು ಒಡೆದತ್ತು ತುಳುಟೆ ಬತ್ತೆ. ಎಸ್ ಸರ್, ಎಸ್ ದಾಯಕ ಪಂಡ ಒಂದು ಸ್ವಾತಂತ್ರ್ಯ ಪೂರ್ವವಾದ ಒಂದು ಏತೋ ಕಾಲು ಹೊಡೆದು ಬುಕ್ಕ ತುಳುವೆರಿನ ಈ ಒಂಜಿ ತುಳಿಪುನ ಆಗ್ಲಿನ ತೀರ್ಥ ಮಲ್ಪುನ ಕೆಲಸಗಳು ಅವಂತ ಎತ್ತಂಡು
ಅದಕ್ಕೆ ಪ್ರಧಾನ ಉದಾಹರಣೆ ಬಂದ ನಮ್ಮ ಈ ಬಲಿ ಚಕ್ರವರ್ತಿನ ಏಪ ತುಳಿತದೇರ ತಿರ್ತು ಪಾಡ್ದೇರ ಆಣಿಡಿದ ಬುಕ್ ಅದೆಲ್ಲ ತುಳುವೇರೇನು ತುಳಿಪ್ನ ತಿರ್ತು ಮನ್ಪನ ಕೆಲಸ ಮಲ್ತೊಂದೇವು ಇದು ಒಂಜಿ ಧಾರ್ಮಿಕವಾದ ಅತನೊಂಜಿ ರಡ್ಡು ಜನಾಂಗದ ಮಧ್ಯದ ಎತ್ತಿನ ಒಂಜಿ ಮಲ್ಲ ಒಂಜಿ ಇಶ್ಯೂ ಅದು ಇನಿಕ್ಕಲ ನಡತೊಂದುಂಡು ತವೆ ಪಂಡರ ನಮ್ಮ ಒಂದು ಪನ್ಪುನ ರೀತಿ ಪಂಡ ರಾಣಿ ಅಬ್ಬಕ್ಕನ ಅವಡು ಅದು ಬಾವುಟಗುಡ್ಡದ ಅವಡು ಒಂದು ಪೂರ ಇತಿಹಾಸ ಒವ್ವೇ ಸ್ವಾತಂತ್ರ್ಯ ಹೋರಾಟಗುಲ ಕಮ್ಮಿ ಜನ ಹೋರಾಟಗಳು ಮುಲ್ಪ ನಡ್ತಾನೆ ಆಂಡ ಓಲ್ಲ ಇನಿ ಮುಟ್ಟಲ್ಲ ಐನೊಂಜಿ ಹೈಲೈಟ್ ಮಲ್ಪನ ಅವಡು ಐನ ಜನಕ್ಕೆ ತಿರುಪವನ ಕೆಲಸ ಓಲ್ಲ ಆತಿಜಿ ಇನಿ ಒವ್ವೇ ರೀತಿದು ಸಾಹಿತ್ಯ ಕ್ಷೇತ್ರ ಹಿಡ್ಕೊಂಡು ಇನಿ ಒಂದು ನಮ್ಮ ಹೈಯೆಸ್ಟ್ ನಮ್ಮ ಜಾಸ್ತಿ ಒಂದು ಪ್ರಶಸ್ತಿ ತಿಕ್ಕಿನಕ್ಲ ಅವಡ ಅತನ ಸುರುತ ರಾಷ್ಟ್ರಕವಿ ಅವಡು ಒಂದು ಪೂರ ತುಳುನಾಡಿಗೆ ದಿಕ್ಕಿದ್ದೀನಿ ಅವು ಕನ್ನಡೋಡು ಏತಿ ಕೆಲಸ ಮಾಡ್ತಂಡ ಇದ್ದ ಜನ ಉಳ್ಳೇರು ಇನ್ನು ಜ್ಞಾನಪೀಠ ಜಾಸ್ತಿ ತಿಕ್ಕಿನಾಕ್ಲು ತುಳುನಾಡದಾಕ್ಲಿ ತುಳುನಾಡು ಕೈತಲ್ದಾಕ್ಲಿ ಜ್ಞಾನಪೀಠ ತಿಕ್ಕಿನಾಕ್ಲಿ ಒಂದು ಪೂರ ಓಲ ಒಂಜಿ ದಿಕ್ಲೆಗೆ ಅಸೂಯೆ ಅದನ್ನ ಒಂಜಿ ಅಸೂಯೆ ಉಂಡಾಕೊಂಡು ಈ ಅಸೂಯೆ ಹಿಡ್ದವರನ್ನೇ ಇನ್ನಿಲ್ಲ ತುಳುವೇರ್ನ ಶಕ್ತಿ ತುಳುವೇರು ಪಂಡ ಬ್ರೇವ್ ಒಂದು ಲೆಕ್ಕ ಇನ್ನಿಲ್ಲ ಒಂಜಿ ದ್ರವಿಡಿಯನ್ ಶಬ್ದದ ಪ್ರಕಾರ ತುಳು ಪಂಡ ಬ್ರೇವ್ ವೀರೆ ಒಂದು ಲೆಕ್ಕ ಅಂಡ ಇನ್ನು ನಾವು ಮೆತ್ತನದ ಮಲ್ಪುಜೆ ಪ್ರತಿರೋಧ ಪಾಪದಾಯೆ ಶಾಂತ ಮನ್ಪುಣ ರೀತಿನ ఆయన ಕನ್ವರ್ಟ್ ಮಲ್ತೇರು ಕುಡಲ ಅಂಡ ಇನ್ನಿಲ್ಲ ತಮಿಳ್ ತುಳು ಪಂಡ ಬ್ರೇವ್ ವೀರೆ ಎಂದು ಲೆಕ್ಕ ಆ ಪಂಚಿತನ ಪೂರ ಪಂಡ ಓಲೋ ನಮ್ಮ ಮಾನಸಿಕವಾದ ನಮ್ಮನ್ನು ಎಲ್ಲಿ ಮಲ್ತದೆ ನಮ್ಮನ್ನು ತೀರ್ಥ ಮಲ್ತಂದು ಒಳ್ಳೆಯರು ಅಂಡ ಅವು ಇನಿಗುಡ ಮಟ್ಟ ಇದ ತೂಲಿ ಭಾಷಾವಾರ ಪ್ರಾಂತ್ಯ ವಿಭಜನೆ ಅಣಕಂಡಿ ದಾಣ್ಯದ ಪಂಡ ಕಾಸರಗೋಡುಲ್ಲ ದಕ್ಷಿಣ ಕನ್ನಡ ಬೇತೆ ಬೇತೆ ಮಲ್ತೇರು ದಾಯಗೊಂಡು ಒಂಜಿ ಹೋರಾಟ ಮನೋಭಾವ ಅಂತ ಇತ್ತೀನಿ ಅಲ್ಪರ್ದು ಕಾಸರಗೋಡು ಇತ್ತೀನಿ ಐದವರ ಕಾಸರಗೋಡನ್ನು ಪ್ರತ್ಯೇಕವಾದ ಬೇತೆ ಮಲ್ತಿದ್ದು ಹೊರಲ್ಲ ಒಟ್ಟು ಸೇರನ್ನ ಲೆಕ್ಕ ಮಲ್ತದ್ದು ಬಿಡದೇರು ದೇರ್ ದಾದಾದ ನಂಡ ಕರ್ನಾಟಕ ಡಿವೈಡ್ ಆತಿ ಜಲ್ಪ ತುಳುನಾಡದ ಸಂಸ್ಕೃತಿ ಬೇತೆ ಬೇತೆ ಆತಿತ್ತು ಆ ತುಳುನಾಡದ ಸಂಸ್ಕೃತಿ ಬೇತೆ ಬೇತೆ ಆಯ್ ನಡೆದವರ ಇನಿ ನಂಗೆ ಒಂಜಿ ಒಟ್ಟು ಸೇರ ಆಪುಜಿ ಇನಿ ತುಳೆ ಇನಿ ಒಂಜಿ ಕೊರೋನಾದ ಕಾಲಘಟ್ಟ ಅಟ್ಲ ತುಳುನಾಡದಾಗ್ಲಿಗೆ ಬೇನೆ ಆತನೆ ಕರ್ನಾಟಕದಾಗ್ಲೇ ಬೇನೆ ಆತಿಜಿ ತುಳುವೇರಿಗೆ ಬೇನೆ ಆತೀನಿ ಮುಳ್ಳು ಅಂಚ ಮಣ್ಣಿಡ್ ಡಿವೈಡ್ ಮಲ್ತೇರಿ ರಡ್ನೆ ವಿಷಯದಾದ ಪಂಡ ನಮ್ಮನ್ನ ಜಾತಿದ ಡಿವೈಡ್ ದುಂಬುಡು ದುಃಖನೆ ಮಲ್ತೊಂದೊಳ್ಳೆ ತುಳುನಾಡು ಜಾತಿದ ವಿಷಯ ದುಂಬುಡು ದುಃಖನೆ ಹಾಕೊಂಡು ಧರ್ಮದ ವಿಷಯ ನಮ್ಮನ್ನು ಡಿವೈಡ್ ಮಲ್ಪೇರೆ ಸುತ್ತು ಏರಿ ಲಾಸ್ಟ್ಗೆ ನೇತ್ರಾವತಿ ಸುದಿನ ತಿರ್ಗಾವಣೆ ಕೊಟ್ಟು ನೀರಿಡ್ಲ ನಮ್ಮನ್ನು ಬೇತೆ ಬೇತೆ ಮಲ್ಪೇರೆ ಶುರು ಮಲ್ತೀರಿ ಇನಿ ನಮ್ಮ ಸಾಂಸ್ಕೃತಿಕವಾದ ಎಂಚಿನುಂಡು ನಮ್ಮ ದೈವ ದೇವರುಂಡು ಐತ ಮುಖಾಂತರ ಟಾರ್ಗೆಟ್ ಮಲ್ತೊಂದು ಒಳ್ಳೆಯದು ಈ ಪೂರ ಟಾರ್ಗೆಟ್ ಈ ಪೂರ ವಿಷಯ ದಾದಾಪನಂದು ಪಂಡ ಇನಿ ದುಂಬುದ ಕಾಲೋಡು ಗೊತ್ತಾ ಒಂದಿಜ್ಜ ಒಂದು ಓಲೋಲು ಎಂಚ ಆವಂದಿತ್ತು ಮಾಡಿ ತುಳುವೇರ ಆ ಬಗ್ಗೆ ಗಮನ ಉಂಟು ಬೇಲೆ ಮಲ್ಪೇರು ಅಕ್ಲ ಬೇಲೆ ಅಕ್ಲ ಅಂಡ್ ಅಂಡ ಇನಿ ಜವನೇರ ದಾದಾಲ್ತು ಅಂಡ ಇನಿ ಜೈ ತುಳುನಾಡು ಯುವ ತುಳುನಾಡು ಸಂಘಟನೆ ಮುಖಾಂತರ ಚಿಂತನೆ ಹಾಕ್ಲಿ ನಾನು ಬಂಡ ಈ ಸೋಷಿಯಲ್ ಮೀಡಿಯಾ ಬತ್ತನ ಹಿಡಿದವರ ಜನಕ್ಲೆಗೆ ಒಂದು ಹೆಚ್ಚಿನ ಸಂಖ್ಯೆ ರೀಚ್ ಆಪನ ಜಾಸ್ತಿ ಜನಕ್ಲೆಗೆ ಎತ್ತುನ ಹಿಡಿದವರ ಒಂದು ಒಂಜಿ ಮಲ್ಲ ಹೋರಾಟ ರೀತಿಗೆ ಒಂಜಿ ಪ್ರಾರಂಭ ಆತಂಡಿ ಇನ್ನು ನೆಕ್ಕೊಂಜಿ ಪರಿಹಾರದ ಆದ ಪಂಡ ಒಂಜು ತುಳು ಭಾಷೆ ಕಂಡ ನಿಮ್ಗೆ ಕೈಯರ ಕಿನ್ನ ರೇಪಣ ಇರ್ತಾರೆ ಕರ್ನಾಟಕ ಅಂತರ್ಗತ ತುಳುನಾಡು ಒಂದು ನಂಗೆ ಆಫರ್ ಕೊರದಿತ್ತೇರು ಅಂಡ ಇನ್ನು ಅಂತರ್ಗತ ಆತಂದೆ ಅವು ಪಿದೈ ಬರ್ರೆ ಬಿಡುಪುಣ್ಣ ಇಜ್ಜೇರು ಪಂಡ ಇನ್ನು ಉಳ್ಳೈಡು ಕಟ್ಟದಿತ್ತೇರು ತುಳು ಭಾಷೆ ಪಿದೈ ಬರ್ರೆ ಬಿಡುಪುಜೇರು ಅಪ್ಪ ಐಡ್ದವರ ನೆಕ್ಕೊಂಜಿ ಪರಿಹಾರ ಖಂಡಿತ ಆವಡು ಅಪ್ಪ ರಾಜಕೀಯವಾದಿತ್ತು ಮುಲ್ಪಡ್ದು ಏತು ರಾಜಕೀಯ ಹಾಕ್ಲು ಪೋಂಡಲ್ಲ ಅಕ್ಲ ಪೂರ ಕರ್ನಾಟಕ ಅದು ಆಲೋಚನೆ ಮಾಡ್ಬೇರು ಅಂಡ ಕರ್ನಾಟಕ ಬರ್ಕೊಂಡು ಬೇತೆ ಕಡೆ ಹಿಡಿದು ಬರ್ಕೊಂಡೈತೆ ಒಂದು ಭಾಗದ ಎಂಪಿನ ಕಡೆ ಎಮ್.ಎಲ್.ಎ ಹಾಕ್ಲಿ ಅಕ್ಲ ಊರದ ಬಗ್ಗೆ ಬಾತಿರ್ಬೇಕು ಅಣ್ಣ ನಮ್ಮ ಮುಲ್ತ ಓರಿಯಲ್ಲ ನಮ್ಮ ಊರದ ಬಗ್ಗೆ ನಮ್ಮ ಸಂಸ್ಕೃತದ ಬಗ್ಗೆ ನಮ್ಮ ಭಾಷೆದ ಬಗ್ಗೆ ಪಾತರ್ಜಿರು ತುಳು ಪಂಡ ಒಂಜಿ ತುಳು ಭಾಷೆಗೆ ಸೀಮಿತ ಆಯ್ನತ್ತು ಮುಲ್ಪದವೇ ಆಯ್ನ 14 ಭಾಷೆ ಉಂಡು ಮುಲ್ಪದವೇ ಭಾಷೆ ತುಳು ಕನ್ನಡ ಕೊಂಕಣಿ ಮರಾಠಿ ಅಂಚೆತೇನೆ ಎಸ್ ಸರ್ ಬರ್ಪೆ ಪಾತೆರ್ವೆ ಎಸ್ ಮಸ್ತ್ ಕಾಲ್ ಬರೋದು ಕೂಡ ಕಾಲ್ ದೇತೋಲೆ ಮುಲ್ಕಿಡ್ದು ಕಾಲ್ ಬಂದಿರ ಸರ್ ನಮಸ್ತೆ ನಮಸ್ತೆ ಸರ್ ನಮಸ್ತೆ ಅಂಚನೆ ಮಿತ್ತ ಚಾಟುಕುಲ್ ದಿನ 3 ಜನಕ್ಲ ಸೊಲ್ಮೇಲ್ ತಂದ ಉಂಟೆ ನಂಗೊಂದು ಬಾರಿ ಒಂದು ಬೇಜಾರು ಸಂಗತಿ ಉಂಟು ಒಂಜಿ ಈ ವಿಚಾರ ಅದೇ ಅಂದೆ ನಿಜ ಇತ್ತೆ ನಮ್ಮ ಮಾತ ಸಮುದಾಯ ಉಂಟು ಮುಲ್ಪ ಒವೇ ಊರು ಪೋದು ಬರ್ಕ ಬತ್ತುಂಡ ಮುಲ್ತಾತ ಸಂಸ್ಕೃತಿ ನೀಟಿಡು ಮಾತ ನಮ್ಮನೆಡ್ಲ ಮಾತ ಎಡ್ಡೆ ಅದೇ ನಿಜ ಒವೇ ಊರು ಆ ದೇಶ ತಿದ್ದು ಬತ್ತುಂಡ ಅಂಚು ಒಪ್ಪನಾಗ ಒಂದು ಆಕಡೆ ದಾಳನಿ ಭೂತ ದಾಚನ ದಾಟಿದ್ದಾಯೆ ಮಕ್ಕಳಿಗೆ ಖಾಲಿ ಮೊಗವರ ಸಮುದಾಯ ಬಂದಟ್ಟು ನಮ್ಮ ಇಡೀ ತುಳು ಅಪ್ಪೆದು ಒಂಜಿ ಹವಾಮಾನ ಮಲ್ತಿಲ್ಲ ಕಾಂಡು ನಿಜ ನಿಜ ಅದೇ ಕರೆಕ್ಟ್ ಅಂದ ಸರ್ ಈಟ್ ಒಂಜಿ ಒಂದೇ ಟೊಪ್ಪನಾಗ ಎಂಕಲ್ ದಾಲ ಆಕಲಿಗೆ ತಲ ಮಲ್ಪುದ ದಾಲದ ಜೊತೆ ಈ ಅಪ್ಪೆ ಭಾಷೆ ದಂಟದ ನಡತಿಲ್ಲ ಕಾಂಡು ಇಡೀ ಒಂದು ನಮ್ಮ ತುಳುನಾಡದ ಜನಕ್ಕಲ್ಲಿ ಲಕ್ಕದುಂತುನ ಬೇಲೆ ಅಂದುತ್ತೆ
ನಿಜ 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 ದಯಪನಗ ಸರ್ ವಿಷಯ ಎಂಚಿನ ಪನ್ನಗ ಓಕೆ ವಿಷಯ ಎಂಚಿನ ಪನ್ನಗ ಒಂದು ಇನಿ ಕೋಡ ಏನಂಚಿನ ವಿಚಾರ ಕೋಡ ಒಂಜಿ ನಮ್ಮ ತುಳು ಫ್ಲಾಗ್ ದ ಬಗ್ಗೆ ಪಾತ್ರ ಇತ್ತಡ ಇನಿ ನೆತ್ತ ಬಗ್ಗೆ ವಿಚಾರ ಪಾತ್ರ ಇತ್ತಡ ರೋಷನ್ ಪನ್ಪನ ವಿಚಾರಡ್ ಒಂದು ಇನಿ ಕೋಡದ ವಿಚಾರ ಒಂದು 2-3 ವರ್ಷದ ದುಂಬೆ ಇಂಚಿನ ವ್ಯವಸ್ಥಿತವಾದ ಒಂಜಿ ತಂಡ ಉಂಡು ಅಕ್ಲೆ ನಮ್ಮ ತುಳು ಭಾಷೆ ತುಂಡನೆ ಆಪುಜಿ ಅಕ್ಲೆ ಇಂಚಿನೇ ಕಮೆಂಟ್ಸ್ ಪ್ರ ಮಲ್ತೊಂದು ಉಪ್ಪೇರದು ನಮ್ಮ ಮನಿ ಬಂದ ಕುಲ್ದಿತ್ತ ನಮ್ಮ ಪಲ್ಲಕನೆ ರೋಷನ್ ಪಲ್ಲಕನೆ ತುಳುನಾಡದ ಕುಲ್ಪನಾಗ ನಮ್ಮ ಅಂಡ್ ಸ್ವಾಭಿಮಾನಿಗಳು ನಮ್ಮ ಅಂಡ್ ನಮ್ಮ ಬೇಲೆ ಅಂಡ್ ಸ್ವಾಭಿಮಾನ ಬದುಕುವ ಅಲ್ಲ ಭಾರಿ ಮಲ್ಲ ಮಟ್ಟ ಬದುಕುವ ಗೊತ್ತುಪ್ಪು ನಂಚಿನ ವಿಚಾರ ಸೊ ನಮ್ಮ ಬೇಲೆ ಅಂಡ್ ಪನ್ನಾಗ ನಮ್ಮ ಮಸ್ತ್ ಸೈಲೆಂಟ್ ಸಾಧು ನಂದ ಆ ಸಾಧು ಸ್ವಭಾವದ ಅವನೇ ದುರುಪಯೋಗ ಮಂತಂದುಲ್ಲೆ ಮಕ್ಕಳು ಓಕೆ ಅಡ ಖುಷಿ ಆಪಿ ನಿತ್ತದ ಜವಾನೀರ್ನಂತೆ ಇಂಟ್ರೆಸ್ಟ್ ಜೊತ್ತೊಂದುಲ್ಲೆ ಭಾಷೆದ ಮಿತ್ ಇತ್ತದ ನಮ್ಮ ಅಪ್ಪೆ ಭಾಷೆದ ದೊಡ್ಡ ಮಿತ್ ಜವನರಿಗೆ ಇಂಟ್ರೆಸ್ಟ್ ಉಂಟು ಐಕ ಬೋಡ ಇತ್ತ ಮಲ್ಲ ಮಟ್ಟದ ಒಂಜಿ ಹೋರಾಟ ಒಂದುಂಡು ಎಸ್ ಸರ್ ಪಲ್ಲೆ ಪಾತೇರ್ ಎಸ್ ಅವೇ ಪಂಡ ಬಜಿ ಒಂಜಿ ಹೇಳಿರ್ತಾರೆ ವ್ಯಾಪಕುಲ ಬಲ್ಲಿ ಅಥವಾ ತುಳುನಾಡದ ಸಂಸ್ಕೃತಿದ ಅವೆತ ಅರ್ಥನೆ ಗೊತ್ತು ಜೊತೆಗೆ ಅಗಲೇ ಭೂತ ಚೈತನ್ಯ ಜೊತೆ ಅಗಲೇ ಮೂರು ನಮ್ಮ ಚೈತನ್ಯಲ ಉಂಡು ದೈವ ದೇವರನ್ನ ಇಟ್ಟು ಆರಾಧನೆ ಮಾತ್ರ ನಾವು ನೆಡ್ಲ ಉಂಟು ಅಕಲೆ ಅವು ದಾಲ ಗೊತ್ತು ಜೊತೆಗೆ ಅಕಲು ಭೂತ ಪಂಡ ದೈವ ಪಂಡ ಪೇರಿಗೆ ಆ ವಿಚಾರಡ್ ರೈಟ್ ರೈಟ್ ನಮಕ್ ಮುಲ್ಪ ಚೈತನ್ಯಲ ಕುಟುಂಬ ಗುಡ್ಡ ಸೇರವನ್ನ ಆತ ಕಾಮ ಕಟ್ಟಡಿಚ್ಚಿನ ಈ ಊರು ನಮ್ಮ ಈ ತುಳುನಾಡದ ಮಣ್ಣು ಆತ ಪುಣ್ಯದ ಮಣ್ಣನ್ನು ಅಕಲಿಗೆ ದೈವ ದೇವರಲ್ಲ ಮೂನು ಆ ನಮ್ಮನೆ ಮಲ್ತಂಪು ಉಂಟ ಅದೇ ನಿಜ ನಿಜ ಎಸ್ ಸರ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಗೊತ್ತಾಗ್ಬಿಟ್ಟು ಇದನ್ನ ಕೋಪ ಬೇಜಾರು ಮಾತಾಡ್ತಾ ಬಿಡಿ ಎಸ್ ಸರ್ ಥ್ಯಾಂಕ್ ಯು ಇನ್ನೊಂದು ಕರೆ ಇದೆ ಬೆಳಗಾವಿಂದ ಕರೆ ಮಾಡಿದ್ದಾರೆ ಬೆಳಗಾಂ ನಮಸ್ತೆ ಸರ್ ಸರ್ ನಮಸ್ತೆ ಸರ್ ಧ್ವನಿ ಕೇಳ್ತಾ ಇದೆಯಾ ಓಕೆ ಕರೆ ಕಟ್ ಆಗಿದೆ ದಯಮಾಡಿ ಕರೆ ಮಾಡಿದಾಗ ಟಿವಿ ವಾಲ್ಯೂಮ್ ಮ್ಯೂಟ್ ಮಾಡಿ ಕರೆ ಮಾಡಿ ಎಸ್ ಬೆಳಗಾವಿಯಿಂದ ಕರೆ ಮಾಡಿರುವಂತ ವ್ಯಕ್ತಿ ಎಸ್ ಸರ್ ರೋಷನ್ ಈ ಕಡೆ ಪಲ್ಲಕನೆ ಒಂದು ಇನಿತ ಕೋಡದ ವಿಚಾರ ಅಂತ 2-3 ವರ್ಷದ ಇಂಚ ಆ ಒಂದು ಎಸ್ ನಿಕುಲ್ ಯಪ್ಪ ಇನಿಷಿಯೇಟಿವ್ ಜೊತೆ ನೋಡು ಇಂಚಿನ ಮಕ್ಳಿಗೆ ಒಂಜಿ ಇಂಚಿನಕ್ಲೆ ಬುದ್ಧಿ ಕಲ್ಪೋಡ್ ಬಂದ ವಿಚಾರ ಬರ್ಸೋಣ ಇಜಿ ಒಂದು 3 ವರ್ಷದಿಂದ ಎಂಕಲು ಕೇಸ್ ಬಂತ ಆಲ್ರೆಡಿ 72 ಕೇಸ್ ಉಂಟು 72 ಕೇಸ್ ಉಂಟು ಓಕೆ ಪನ್ನಗ ಇಂಚಿನಾನೆ ಫೇಕ್ ಅಕೌಂಟ್ಸ್ ಬತ್ತಿನ ಎಂಗ್ಲಿ ದಾಲ ಮನ್ಪರ ಆತಜಿ ಕೆಲವೊಂಜಿ ದಾದ ಬಂಡ ಕೆಲವರು ಧೈರ್ಯವಂತರಿರ್ಲಿರು ಕೆಲವರು ಅಕಲೆಟ್ಲ ಪನ್ನಗ ಅಕಲ ಸ್ಟೈಲ್ ದಾದ ಬಂಡ ಅಕ್ಲೆ ಬ್ಯಾಂಗ್ಳೂರ್ ಎಂಚಾತ ಬಂಡಾಗ ಈ ಗುಜರಾತಿ ದಕ್ಲಿನ ಪೋಡಿಯವನು ಲೈವ್ ಮಂತದ್ದು ನಿಕುಲಿಂಚ ಕನ್ನಡವೇ ನಿತ್ಯ ಕನ್ನಡವೇ ಸತ್ಯ ಕನ್ನಡದಲ್ಲಿ ಮಾತಾಡು ಅಂಚ ಹಿಂದಿ ದಕ್ಲಿನ ಪೋಡಿಯವನು ಅಂಚ ಎಂಕ್ಲಿನ ದಾದ ಮಂತೀರಿ ಎಂಕ್ಲು ತುಳು ಪಾತಿರೋದು ದಕ್ಲಿ ದಾದನೊಂಜಿ ಎಂಗಲ ಲ್ಯಾಂಗ್ವೇಜ್ ಕೇನಂದಿಲ್ಲಕ ಎಂಗ್ಲಿನೊಂಜಿ ನೀನು ಮನೆ ಎಂಗೆ ಫೋನ್ ಮಂತ ಸುಮಾರು ಸಲ ಬಂತೀರಿ ಎನ್ನ ನಂಬರ್ಸ್ ವೈರಲ್ ಮಂತದ್ದು ಎಂಗೆ ಫೋನ್ ಮಂತದ್ದು ನಿನ್ನ ತುಳು ಭಾಷೆ ನಿನ್ನ ಮನೆಯಲ್ಲಿ ಮಾತಾಡು ಬಂದು ನಿನ್ನ ತುಳು ಭಾಷೆ ನಿನ್ನ ಮನೆಯಲ್ಲಿ ಮಾತಾಡು ಇದು ಕನ್ನಡ ನಾಡು ಇಲ್ಲಿ ಕನ್ನಡವೇ ಮಾತಾಡ್ಬೇಕು ಅದು ಅದ್ರ ಪಕ್ಕ ಏನು ಬಂಡೆ ಅದು ನೀನು ಬಂದು ನಂಗೆ ಇಲ್ಲಿ ಹೇಳು ಬಂಡೆ ನನ್ನ ನೆಲದಲ್ಲಿ ಬಂದು ನೀನು ಅದನ್ನ ಮಾತನ್ನ ಹೇಳು ಬಂಡೆ ಇಂಚಿನ ಸುಮಾರು ಕಾಲರ್ಸ್ ಹಿಂಗೊಂಜಿ 3 ವಾರ ಜಪ್ಪರ್ ಬಿಡ್ತಿದ್ದೀರಿ ರಾತ್ರಿ ಬಗ್ಗೆ ಫೋನ್ ಬಂತ ಇಂಚ ನಂಬರ್ಸ್ ವೈರಲ್ ಬಂತದ್ದು ಯಾನ್ ಕೇಸ್ ಮಂತೆ ಬಂದು ಸುಮಾರು ಅದ್ರ ಪಕ್ಕ ಬತ್ತಂಡು ಮೊಕ್ಕಲ್ನ ಒಡೆಮುಟ್ಟ ಬತ್ತನ ಬಂಡ ನಿಂಗೆ ಯಾಕೆ ದೈವರಾಧನೆ ವಿಷಯ ನೀನು ಒಬ್ಬ ಕ್ರಿಶ್ಚಿಯನ್ ಆಗಿ ನಿಂಗೆ ಯಾಕೆ ಬಂದು ಯಾನ ಪಂಡೆ ಅಕ್ಲೆಗ್ ದೈವಾರಾಧನೆ ಎನ್ನುವುದು ತುಳುನಾಡಿನ ಸಂಸ್ಕೃತಿ ಹಾಗೂ ತುಳುನಾಡಿನ ದೈವಾರಾಧನೆ ಇದು ನೆಟ್ ಬಾಯಮ್ಮನ ಮಲ್ಲಿಗೆಲ್ಲ ಬೋಪುಡು ಸಾಯಿಬೆರ್ನ ಬಿಡಿಲ ಯೂಸ್ ಆಪುಂಡು ಬೇಡಿ ಬೋರ್ಡ್ ಸಾಯಿಬೆರ್ನ ಒಂಜಿ ಕೋಲ ನಡಪೋಡಾಂಡ ಇಂಚಿಂದ ಎಂಗ್ಲು ಸೌಹಾರ್ದ ತಿಡುಲ್ಲ ನಿಜವಾದ ಮಾಡೋಡಾಂಡ ಎಂಗ್ಲೆ ಇನಿ ಒಂಜಿ ತುಳು ಸಂಘಟನೆ ಯಾನುಪ್ಪು ನಡೆದ ತುಳು ಸಂಸ್ಕೃತಿ ತುಳು ನೆಲಕದಲ್ಲ ಅನ್ಯಾಯ ಅನಗ ಲಕ್ಕದುಂತೋಡೆ ಇತ್ತೆ ಉಂತು ಚಿಡ ಬಕ್ಕ ಆಪುಜಿ ದೇವಪನ್ನಕ್ಕಿತ್ತ ಆಲ್ರೆಡಿ ಎಂಗ್ಲ ಪುಗೇಡು ಉಂತು ದಾತನ ಮಗುಲಿತ್ತೆ ದೇವಪನ್ನ ಎಂಗ್ಲೇನ್ ದೊಂಕುದು ತೀರ್ತು ಮಂದಾತು ನನ್ನ ತರೆಟ್ ಒಂಜಿ ಉಂತನ ಬಾಕಿ ಉಂಡಾಕು ದಾತೆ ಐಕೆ ಇತ್ತೆ ನೀವು ಮಂತಣ ಮಕ್ಳಿಗೆ ವ್ಯವಸ್ಥೆ ಮಕ್ಕಳು ಸರಿಯಾಗಿ ಪನ್ಪಿನ ಇತ್ತೆ ಬತ್ತಿ ಬಕ್ಕ ಕೆಲವರು ಇತ್ತೆ 2-3 ಜನ ಕೇಸ್ ಆಗಿ ಬರ್ಪಿರುತ್ತೆ ಕುಡ್ಲಾಗ ಡೈಲಿ ಹೆಂಗೆ ಕಾಲ್ ಮನ್ಪುನ ಬತ್ತಿ ಕೂಡ್ಲೆ ಲಾಸ್ಟ್ ಕೇಸ್ ಒಂದು ರಿಟರ್ನ್ ತೆಗೀರಿ ಅಣ್ಣ ದಯಮಾಡಿ ಕೇಸ್ ನಾವು ಅನುಭವಿಸಿದ್ದೇವೆ ತುಂಬಾ ದೇವರ ಶಕ್ತಿ ನಮ್ಮನ್ನು ನೋಡಿದ್ದೇವೆ ಅಂಚೆ ಇಂಚೆ ಕೈ ಮುಗಿದ ಮತ್ತೆ ಪೋಪಿರು ಅಂದ್ರೆ ಕೇಸ್ ಎಂದು ಪೂಜೆ ದಯ ಗೊತ್ತಿಲ್ಲ ಇನ್ನು ಕೇಸ್ ಎತ್ತಂಡ ದುಮ್ಮದಲಗನ ಕೂಡ ಸ್ಟಾರ್ಟ್ ಮನ್ಪೇರು ಇನ್ನಿಲ್ಲ ಇತ್ತೆ ಆಯ ಪಾರ್ದಿನ ಏರುಲ್ಲಿ ಸೂರ್ಯ ಆಯ್ಲಿತ್ತೆ ಎಕ್ಕಡ್ದಿಂಚಿ ಇರ್ನ ಪ್ರೋಗ್ರಾಮ್ ಸ್ಟಾರ್ಟ್ ಆನ ಮುಟ್ಟೆಲ್ಲ ಕಾಲ್ ಬಂತಂದಲ್ಲಿ ಒಂದು ಕೇಸ್ ರಿಟರ್ನ್ ತೆಗೀರಿ ರೋಷನ್ ಒಂದು ತೆಗೀರಿ ಯಾನು ಪಂಡೆ ಈ ಬಲ ಸುರು ಬಲ ಬೊಕ್ಕ ತೂಕ ಪಾತಿರ್ಗ ದಯಪನ್ನಾಗ ಇವೆ ಅಲ್ಪ ಕುಲೊಂದು ಪಾತಿರ ಬಂದು ಮೂಲ ಬತ್ತದ ಪಾತಿರ ನಮಗ್ ಅನ್ಯಾಯ ಮೂಲ ಪದ ನಮಗ್ ಪಾತಿರ್ದ ನಮ್ಮ ಮೂಲ ತಾಕ್ಲಿಗತ್ತ ಎನ್ನ ಉರಿಡತ್ತಿ ಕ್ಷಮೆ ಸಮಸ್ತ ತುಳುವೆರಡಗೆ ಸಮಸ್ತ ತುಳುವೆರಡ ಶ್ರಮಕ್ಕೆ ನಡು ಬೊಕ್ಕ ತೂಕ ಅನ್ನ ಕಾನೂನು ಹೋರಾಟ ಎಂಗ್ಲು ಮನ್ಪೋನೆ ದಯಪನ್ನಾಗ ಒಂದು
ಮುಗಿಯುಜಿ ಒಂದು ಇಜಿಂಡ ಮಕ್ಕಳು ನನ್ನ ಇತ್ತೇನೆ ಪಂದಾತನು ಮರಣಿ ಕೆಲವರು ಪಾಡೊಂದಿಲ್ಲ ಕಮೆಂಟ್ಸ್ ದೈವಾರಾಧನೆ ಮೂಢನಂಬಿಕೆ ಮನದಲ್ಲಿರು ಮಕ್ಕಳಿಗೆ ದಾದ ಗೊತ್ತುಂಟು ದೈವಾರಾಧನೆ ಮೂಢನಂಬಿಕೆ ಪಂಡ ಮಕ್ಕಳಿಗೆ ಗೊತ್ತು ಜೊತೆ ದೈವಾರಾಧನೆ ಮಕ್ಕಳು ತೂತಿಜರು ದೈವದ ಶಕ್ತಿ ಕಾರಣಿಕ ಮಕ್ಕಳಿಗೆ ಗೊತ್ತುಜಿ ದಾಲ ತುಳುನಾಡ್ದ ಏರ್ಲ ಇನ್ನಿ ಮುಟ್ಟಲ್ಲ ಒಂಜಿ ಕ್ಯಾಥಲಿಕ್ ಅವಡು ಒಂಜಿ ಹಿಂದೂಲ ಅವಡು ಏರ್ಲ ಇನ್ನಿ ಮುಟ್ಟ ದೈವಾರಾಧನೆ ನಿಂದನೆ ಮಂದಿಜೀರ್ ಮನ್ಪುಜೀರ್ ದೈವ ನಕ್ಲಿಗೆ ಗೊತ್ತುಂಟು ದಾದ ಬಂದು ಗೊತ್ತು ದೈವರಾಧನೆ ದಾದ ಏರ್ನ ಒಂಜಿ ಅಂಚಿಂದ ಕಮ್ಯುನಲ್ ಆತಜಿ ಇನ್ನಿ ಮುಟ್ಟ ದೈವರಾಧನೆ ವಿಷಯ ನಿಜ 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 ಬಾಕಿದ ವಿಷಯ ಕಮ್ಯುನಲ್ ಆದುಪು ಅಣ್ಣ ಅಂಚಿಂದ ವಿಷಯ ಇನ್ನಿ ಮುಟ್ಟ ಆತಜಿ ಮುಕ್ಕುಲು ದಾದ ಬಂದಿರುವಂಟ ಎಂಗಲ ತುಳುನಾಡು ಬಂಡಿ ಕೂಡಲೇ ಕೋಮು ಗಲಭೆ ಅಂಚಿಂದ ಇಟ್ಟು ಶುರು ಮಂತದಿತ್ತು ಲಾಸ್ಟ್ ದಿಕ್ಕಂದಿನ ಲಾಸ್ಟ್ ಗಿತ್ತು ದೈವರಾಧನೆ ಬರ್ತದೆ ಯಕ್ಷಗಾನಲ್ಲ ಮಂತೀರು ಮುಕ್ಕುಲು ಯಕ್ಷಗಾನಲ್ಲ ಇತ್ತ ತುಳು ಗಂಡುಗಳೇ ಎಂಗಲ್ಲ ತುಳುನಾಡ್ದ ಗಂಡುಗಳೇ ಇನ್ನಿ ಕನ್ನಡಿಗರ ಗಂಡುಗಳೇ ಅಂತ ಅದು ಬೋಂಡು ಯಕ್ಷಗಾನ ನಮ್ಮ ಕೈ ತತ್ತದು ಬೋಂಡು ಇನಿ ಕನ್ನಡನು ಒರಿಪಾಯಿನಿ ಯಕ್ಷಗಾನದ ಎಂಕುಲೆ ಇನಿ ಕನ್ನಡನು ಒರಿಪಾಯಿನಾಕುಲು ಇನಿ ಯಕ್ಷಗಾನದ ತುಳುನು ಬಳಸೋದು ನೀನು ತುಳು ಒಡೆಗಿತ್ತದು ಇನ್ನು ಒಂದು ಯಕ್ಷಗಾನ ಕೇನೋಡನ್ನು ತುಳುಟಿಗೆ ಎಂದು ಹಾಕಲು ಕಲ್ತದಕ್ಕೆ ಎಂದು ಹೊಡಿತದ್ದು ಕರೆಕ್ಟ್ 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 ಬಾರಿ ಪೊರ್ಲದ ಪಾತ್ರ ಎಸ್ ಇತ್ತ ಪ್ರಸಕ್ತ ವಿದ್ಯಮಾನ ಎಂಚಿನ ಪುರ ಆವೊಂದುಂಡು ಎಂಚ ಇತ್ತ ನಮ್ಮ ಎಂಚ ಆವೊಂದುಲ್ಲ ಅಂಡ್ ಎಂಚ ಆವೊಂದುಂಡು ರೋಷನ್ ಬಾರಿ ಪೊರ್ಲು ಬಂಡೇರಿ ಎಸ್ ಬಿಫೋರ್ ದಟ್ ಕುಡಂಜಿ ಕಾಲರ್ ಉಳ್ಳೇರ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ಕಾರ ನಮಸ್ತೆ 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 ಸರ್ ಪಾತಿರ್ಲೆ ಸರ್ ಪಾತಿರ್ಲೆ ಯಾಲ ಒಂಜಿ ಮಗವೀರೇನೆ ಯಾಲ ಒಂಜಿ ಫಿಶಿಂಗ್ ಬೋತಿನಾಯೆ ಎಂಕಲ ಅವೇನೆ ತೂನಾಗಿತ್ತೆ ಯಾಮನ್ನ ಯಾನ್ ತೂತು ಜಿತ್ತೆ ಫಸ್ಟ್ ಟೈಮ್ ಯಾನಿತ್ತು ನಿಕಲ ಪ್ರೋಗ್ರಾಮ್ ಡೆ ತೂಯಿನಾನ್ ಆಕ್ಚುಲಿ ಯಾನ್ ತೂನಾಗ ಬೇಜಾರಾಗುನು ಬಟ್ ನಮ್ಮ ಕರ್ನಾಟಕಡುಲ್ಲ ನಮ್ಮ ತುಳುನಾಡುಡುಲ್ಲ ಬಟ್ ಕರ್ನಾಟಕಡು ಕರ್ನಾಟಕ ನಮ್ಮಲೈತೆ ಕನ್ನಡಿಗೇರೆ ನಮ್ಮ ತುಳುವೇರೆ ರಟ್ಟು ಪಾತೆರೆಜ್ಜಾಯ್ತು ಬಟ್ ಇತ್ತ ಫೇಸ್ಬುಕ್ ಬಂದಿನ ದಾದಾತನ ಬಂಡ ಅವೊಂಜಿ ದಾದನ ಒಂಜಿ ತರ ಈ ಒಂಜಿ ಒಟ್ಟಾರ ಒಂಜಿ ಫೈಟ್ ಮಲ್ಪುರೇನೆ ಒಂದಾತು ದಯ ಪಂಡ ಈ ನೆಟ್ ಇತ್ತೆ ತುಳುನಾಡದ ವಿಷಯ ಬಂದಾಗ ಅಕಲ್ ನಮ್ಮನ ಒಂದ್ ಮಲ್ಪುನು ನಮ್ಮ ದಾದನ ಒಂಜಿ ಗಲಾಟೆ ಮಲ್ಪುಂದಾಯ್ತು ಮತ್ತೆ ಈ ಎಂಕ ಕೆಲವು ಸಲ ತೋಜುಂಡು ಈ ಆಡಳಿತ ವರ್ಗ ಕೆಲವು ವಿಷಯ ಪೂರ ಫೇಲ್ಯೂರ್ ಆವೊಂದ ದಯ ಪಂಡ ಇಂಚಿನ ಪುರ ನೆಕ್ ಈ ಸೈಬರ್ ಪೊಲೀಸ್ ಇತ್ತಾಕಲ್ ಪಂಡೇರು ಪಾಪ ಎಂಗಲ ಐತ ಬಗ್ಗೆ ಹೋರಾಟ ಮಲ್ತೊಂದುಲ್ಲ ಹೋರಾಟ ಆಯ್ಕೆ ಎಂಗಲ್ ಕೇಸ್ ಮಲ್ದ ಬಂದು ನೆಕ್ ಪೂರ ಸ್ಪಷ್ಟವಾಯಿತು ನೆಕ್ ವಿಷಯ ಗೊತ್ತಾಯ್ಬೇಕ ಸ್ಪಷ್ಟ ಐತ ಏರವರಿ ಕನ್ನಡಿಗೆ ಬಂದು ಬಾರ್ದೆ ಆಯ್ನ ಲ್ಯಾಂಗ್ವೇಜ್ ಗೊತ್ತಾಪುಂಡು ದಾದ ಪಂಡ ಆಗ ಸರಿ ಆಯ್ನ ಒಂಜಿ ನಾಲೆಜ್ ಇಜ್ಜಿ ಬಂದು ಪನ್ನ ಆಗ ಬರೆವರೇನೆ ಸರಿ ಬರ್ಪುಜಿ ನಿಜವಾದ್ಲ ಸ್ಪಷ್ಟವಾದ ಕನ್ನಡ ಪಾತ್ರ ನಕಲ್ ಏರ್ಕೆಂಡ ಅವು ದಕ್ಷಿಣ ಕನ್ನಡ ಜಿಲ್ಲೆದಕ್ಲು ಆಯ್ತು ರಟ್ನೆ ಪಾತೆರೆಜ್ಜಿ ದಯ ಪಂಡ ಯಾನ್ಲ ಒಂಜಿ ಬ್ಯಾಂಗ್ಳೂರು ಹೋದು ಒಂಜಿ ಫೈರ್ ದ ಟ್ರೈನಿಂಗ್ ಮಲ್ತ ದುಪ್ಪನಗ ಎಂಗ್ಲ ಟೋಟಲ್ ಒಂಜಿ 100 ಜನ ಇತ್ತ ಆಯ್ತು ಎಷ್ಟೋ ಜನ ಕನ್ನಡಿಗರು ಇರ್ತಾರೆ ಎಂಗ್ಲ ಕನ್ನಡಿಗರೇ ಬಟ್ ಎಂಗ್ಲ ನಮ್ಮ ತುಳುನಾಡು ವೈದ್ಯನಕ್ಲು ಅಕ್ಕಲ್ಲ ಕನ್ನಡದ್ಲ ನಮ್ಮ ಬರೆಪಿನೆಟ್ ನಮ್ಮ ಕನ್ನಡ ಎಷ್ಟು ಸ್ಪಷ್ಟ ಇತ್ತು ಬಂದ್ಬೇಕು ಅವೇ ಉದಾಹರಣೆ ದಯ ಬನ್ನಗ ನಮ್ಮ ತುಳುನಾಡದ ಕ್ಲಾತ್ ಸ್ಪಷ್ಟ ಕನ್ನಡ ಒಂದು ಪನ್ನಗ ಪಾತೆರ್ನೆಟ್ಲ ಸ್ಪಷ್ಟ ಉಂಡು ಕರೆಕ್ಟ್ ಬರೆಪಿನೆಟ್ಲ ಬರವಣಿಗೆ ಇಡ್ಲ ಕರೆಕ್ಟ್ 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 ದಾದ ಬಂಡ ಈ ನಮಿನ ವಿಷಯ ಇದು ಪುರ ದಾದ ಪುರ ನಡುಟು ರಾಜಕೀಯ ಬರ್ಪುಂಡು ಜನಕ್ಕಳು ಪುರ ಸ್ಪ್ಲಿಟ್ ಆತಿರು ಧರ್ಮದ ವಿಷಯ ಸ್ಪ್ಲಿಟ್ ಆತಿರು ಜಾತಿದ ವಿಷಯ ಸ್ಪ್ಲಿಟ್ ಆತಿರು ತುಳುನಾಡದ ವಿಷಯವನ್ನ ಮಾತ ಒಗ್ಗಟ್ಟಾವಡು ತುಳು ಅಕಲ್ ಐತೆ ಹೋರಾಟಗು ಆಯ್ತು ನ್ಯಾಯ ದಿಕ್ಕೋಡು ಪನ್ನಗ ನ್ಯಾಯ ಬಂಡ ಇತ್ತೆ ಅಡ್ಮಿನಿಸ್ಟ್ರೇಷನ್ ಇತ್ತೆ ಕರೆಕ್ಟ್ ಆದ ಇತ್ತಿನ ಬಂದಾಂಡ ಅಕಲಿನ ಪತ್ತದ ಉಲೈ ಬಾಡ್ರೆ ಏತ್ ಬರ್ತು ನಿಜ ಕರೆಕ್ಟ್ ಕರೆಕ್ಟ್ ಅವು ಕರೆಕ್ಟ್ ಬಂಡಾರ ವ್ಯವಸ್ಥೆ ನಿಜವಾದ್ಲ ದಾದ ಬಂಡ ಗ್ರೌಂಡ್ ಲೆವೆಲ್ ಇದ್ದೆ ಸರಿ ಆವಡು ನಿಜ ಈ ವ್ಯವಸ್ಥೆಯಲ್ಲಿ ಪುರ ಹಾಲಾಗ್ಬೋದು ದಾದ ಬಂಡ ಪ್ರತಿಯೊಂದು ವಿಷಯ ರಾಜಕೀಯ ವ್ಯವಸ್ಥೆಗೆ ಇರಗೆ ಬನ್ನಗ ಏರಾಂಡಲ ಅಂಚಿಡ್ದವರಿ ಸೇಫ್ ಮಲ್ಪುನು ಇಂಚಿಡ್ದು ಏರಾಂಡಲವರಿ ಸೇಫ್ ಮಲ್ಪುನು ಇಲ್ಲೇ ಪರಿಸ್ಥಿತಿ ನಮಕ್ ಬೈದಿಲ್ಲ ದಯಪಂಡ ಉಲ್ತಕ್ಕಿಲ್ಲ ಐತೆ ಬೇತೆ ಕಡೆ ತಕ್ಕಿಲ್ಲ ಈ ರಾಜ್ಯ ಐತೆ ಈ ತುಳುನಾಡು ಬತ್ತದ ಕೆಲಸ ಮಲ್ಪನಗ ಅಕ್ಕಲು ಸ್ಪಷ್ಟವಾದ ತುಳು ಪಾತಿರೋಡು ನಮ್ಮ ಅಕ್ಕಲ್ನಾಗೆ ಫೋನ್ ಆಗಿದೆ ಓಲ್ ಬ್ಯಾಂಕಿಂಗ್ ಸೆಕ್ಟರ್ ಆವಡು ಅದು ಓವೇ ಸೆಕ್ಟರ್ ಆವಡು ಅತ್ತಿರೇಗ ಮಹಾನಗರ ಪಾಲಿಕೆ ಸೆಕ್ಟರ್ ಆವಡು ವೈಟ್ಲ ಫೋನಾಗ ಅಕ್ಕಲು ನಮಕ್ ನಿಜವಾದ ಲೋಕಲ್ ಲ್ಯಾಂಗ್ವೇಜ್ ಮರ್ಯಾದೆ ಕೊಡು ದಯಪಂಡ ನಮ್ಮ ತುಳುವೇರು ನಮಕ್ ಬಾಕಿದವರ ಪಕ್ಕ ನಮ್ಮ ಲ್ಯಾಂಗ್ವೇಜ್ ಅಕ್ಲು ಅಕ್ಸೆಪ್ಟ್ ಮಾಡ್ದ ನೋಡು ಅಕ್ಸೆಪ್ಟ್ ಮಾಡ್ಕೊಂಡ್ರೆ ಇಜ್ಜಿ ನಿಜವಾದ ಓಕೆ ಓಕೆ ಸರ್ ಇತ್ತೆ ಓಕೆ ಓಕೆ ಸರ್ ಸರ್ ಇತ್ತೆ ಒಂಜಿ ಇರ್ನ ಮಿತ್ತೊಂಜಿ ಈರೊಂಜಿ ಪನ್ನ ವಿಚಾರ ಪನಗ ಈರ್ಲ ಮೊಗವೀರ ಸಮುದಾಯದಾರ ಈರ್ಲ ನಮ್ಮ ಎಸ್ ಮೀನ್ ಪತ್ರ ಪೋದುಲ್ಲ ಮೊಗವೀರ ಸಮಾಜಡು ಇತ್ತದ ಜನರೇಷನ್ ಯಾಲ ಫಿಶಿಂಗ್ ಪೋತಿನ ಎಸ್ ದಟ್ಸ್ ಮೊದಲಿರ ಕಾಲ್ ಮಲ್ಲಿದ್ದೆ ನಾನೊಂಜಿ ಫೀಲ್ಡ್ ಇಂಜಿನಿಯರ್ ಅಂತ ಟೆಲಿಕಾಂ ದ ಓಕೆ ಓಕೆ ಪನ್ನಗ ವಿಷಯದ ಸರ್ ಇತ್ತೆ ಓಕೆ ಓಕೆ ಈ ರೀತಿ ಫಿಶಿಂಗ್ ಪೋಪುನಾರ್ ಇಂಕ್ ಫಿಶಿಂಗ್ ಪೋಪಿನಾರ್ ಫಿಶಿಂಗ್ 3 ವರ್ಷ ಎಲ್ಲ ಪೋತರ್ ಎಸ್ ಎಸ್ ಮೊಗವೀರ ಸಮುದಾಯಡ್ ಮೊಗವೀರದ ವೃತ್ತಿಯನ್ನು ಮಲ್ದರ್ ಓಕೆ ದಯಪನಗ ಏರ್ ಶಿವ ಕನ್ನಡಿಗೆ ಪನ್ಪುನಾಯಿ ಬರೆತಿನ ವಿಚಾರ ಸಮುದ್ರದಲ್ಲಿ ಮೀನ ಹಿಡಿಯೋ
ಡ್ಯಾಶ್ ದಾದನ ಪಂತೆದುಲೆ ಆಯೆ ಸಮುದ್ರ ಪನ್ನಗೆ ಇಂಚ ತೂತಿನ ಜಗತ್ತು ಆ ಎಂದೆ ತೋಡುಡು ಮೀನ್ ಪತ್ತದುಲ್ಲೆರನ್ ಆಯ್ ಪನ್ಪುನ ವೇತುನಗ ಅಂಚುಂಡ ತೋಡುಡು ಒಲ್ಲ ಮೀನ್ ಗಾಲ ಬಾರ್ದು ಮೀನ್ ಪತ್ತಲು ವೇರು ಅಂಚ ಪಾತಿರೋದುಲ್ಲೆ ದಯಮಾಡಿ ಕೊಂಚ ವಿಜುವಲ್ಸ್ ಬರೋದುಂಟು ದಯಮಾಡಿ ವಿಜುವಲ್ಸ್ ಪ್ಲೇ ಮಾಡಿ ಒಂದ್ಸಲ ಎಸ್ ಸಮುದ್ರದಲ್ಲಿ ಇದಲ್ಲ ತೂಪಿನ ಇರ್ದಲ್ಲ ಅವರ ಮರೆಯಲ್ಲಡ ಇವತ್ತು ತೂವಾಡು ಕರೆಕ್ಟ್ ಅದು ಮರಿಯಲ್ಲದ ಫಿಶಿಂಗ್ ಮಲ್ಪನಾಗ ಹೊರ ಬರ್ದು ತೂವಾಡು ದಾಲ ಬರ್ಚಿ ಒಂಜಿ ಸಲ ವಾಡೋಡು ಒಂಜಿ ರೌಂಡ್ ಪೋದ್ ಗಿರ ಬನ್ನಾಗ ಆ ರೀತಿ ಆತಂದು ಫಸ್ಟ್ ಗುರ ತೂವಾಡು ಅನ್ನಾಗ ದಾಳ ಬಂಡ ಆಯನ ಬಗ್ಗೆ ಪಾತ್ರ ದಯ ಬನ್ನಾಗ ಆಯ ಒಂಜಿ ನಿಜವಾದ ನಾಲಯಕ ಆಯನ ಪುರ ಪಾತ್ರ ನಮಕ್ ಅವಶ್ಯಕತೆ ಇದ್ದಿ ಆಯನ ಆತ ಮಲ್ಲ ಮಿತ್ತು ದೀಪಿನಲ್ಲ ಅವಶ್ಯಕತೆ ಇದ್ದಿ ದಯ ಬಂಡ ಆಯನ ಲ್ಯಾಂಗ್ವೇಜ್ ಬಂದ್ಬಿಡು ನಾಲಯಕ ಇದಲ್ಲ ಅವಶ್ಯಕತೆ ದಾದ ಮಲ್ಪುಡು ನಮ್ಮ ತುಳುನಾಡಿಗೆ ನೆರನಾಗ ನಮಕ್ಲೊಂದರ ಬೇಜಾರ ಹೋರಾಟ ಮಲ್ಪೊಡೆ ಹೋರಾಟಕ್ಕೆ ನ್ಯಾಯ ಚಿಕ್ಕೋಡೆ ಬಟ್ ಕೆಲವು ದಾದಾಪು ನನ್ನ ವಿಷಯ ಬಂದಾಗ ಪಾಪ ಹೋರಾಟ ಮಲ್ತಿನಕ್ಲೆ ದಾದ ಬಂದಾಗ ಹೋರಾಟಗಾರ ಇರಲ್ಲ ಬೇತೆ ಬೇತೆ ರೀತಿ ಗಮನ ಮಲ್ಪುನ ಬಂದು ಹೋರಾಟಗಾರ ಇರಲ್ಲ ಕಮ್ಮಿ ಆಗುದು ನಿಜವಾದ್ಲು ಎಸ್ ಸರ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಓಕೆ ಎಸ್ ಮೊಗವೀರ ಸಮುದಾಯದ ಬಗ್ಗೆ ಅವ ಮಾತನಾಡಿದ್ದಾನೆ ಅಂದ್ರೆ ಎಸ್ ಬಿಫೋರ್ ದಟ್ ಇನ್ನೊಂದು ಕರೆ ಇದೆ ಬಿಫೋರ್ ದಟ್ ಒಂದ್ಸಲ ಆ ಒಂದು ವಿಜುವಲ್ಸ್ ಅನ್ನ ಇನ್ನು ಮತ್ತೆ ತೋರಿಸಿ ಅಂದ್ರೆ ಯಾವ ರೀತಿ ಸಮುದ್ರದ ಒಂದು ಅಬ್ಬರದ ಅಲೆಗಳಿಗೆ ಎದೆಯೊಡ್ಡಿ ಅವರು ಕೆಲಸ ಮಾಡ್ತಾರೆ ಅನ್ನೋದು ಇವರುಗಳಿಗೆ ಆತ ಹೇಳಿದಂತಹ ಪದ ಬಳಕೆ ಇವರುಗಳಿಗೆ ಆತ ಹೇಳಿದಂತಹ ಪದ ಬಳಕೆ ಬಹುಶಃ ಆತ ಸಮುದ್ರ ಅಂತ ಹೇಳಿದ್ರೆ ಆತನಿಗೇನು ಗೊತ್ತಿಲ್ಲ ಅಂತ ಕಾಣುತ್ತೆ ಇಂತಹ ದೃಶ್ಯಾವಳಿಗಳು ನಮ್ಮ ಕರಾವಳಿ ಭಾಗಕ್ಕೆ ಬಂದ್ರೆ ಸಮುದ್ರ ತೀರಕ್ಕೆ ಬಂದ್ರೆ ಅದೆಷ್ಟೋ ಸಿಗುತ್ತದೆ ಸಾವಿರ ಸಿಗುತ್ತೆ ಸಾವಿರ ಇಂತ ಮೀನುಗಾರರು ಸಿಗ್ತಾರೆ ಸಾಹಸಮಯವಾಗಿರುತ್ತಾ ಮೀನುಗಾರರು ಇದು ಆತನಿಗೋಸ್ಕರ ಒಂದು ವೇಳೆ ಆತ ನೋಡಿಲ್ಲ ಆತನಿಗೆ ಗೊತ್ತಿಲ್ಲ ನಾಲೆಜ್ ಇಲ್ಲ ಅಂತ ಹೇಳಿದ್ರೆ ಇನ್ನೊಂದು ತೋರಿಸಿ ಇನ್ನೊಂದು ಸ್ವಲ್ಪ ಆತ ಹೇಳಿದಂತಹ ವ್ಯಕ್ತಿ ಆತ ಮಾಡಿರುವಂತಹ ಪದ ಬಳಕೆ ಆದ್ರೆ ಇವರು ಮಾಡುವಂತಹ ಸಾಹಸಮಯವಾಗಿರುವಂತಹ ವೃತ್ತಿ ಸ್ವಲ್ಪ ಆತ ನೋಡ್ಕೊಳ್ಬೇಕು ಥ್ಯಾಂಕ್ ಯು ಅಂಡ್ ಇನ್ನೊಂದು ಕರೆ ಇದೆ ನಮಸ್ತೆ ಸರ್ ನಮಸ್ತೆ ಓಕೆ ದಯಮಾಡಿ ಟಿ ವಾಲ್ಯೂಮ್ ಮ್ಯೂಟ್ ಮಾಡಿ ಕರೆ ಮಾಡಿದಾಗ ಸರ್ ಸುಶೀತ್ ಅನ್ನ ಎರಡನೇ ಕೇಳೋಡು ಇತ್ತ ಕಾಲ್ ಮಲ್ತಿನಾರಲ್ಲ ನಮ್ಮ ಮೊಗವೀರ ಸಮುದಾಯದಾರ ಎಂಕುಲ್ಲ ತೂ ಒಂದು ಪುಣ್ಯ ಇಂಕ್ಲಾಗ ಅಪಾರವಾಯ ನಂಚಿನ ಗೌರವ ಮೊಗವೀರ ಸಮುದಾಯ ಪನಾಗ ಎಂಚ ಬೇಲ ಮನ್ಪೇರ್ ಬಂದು ಪನಾಗ ಅವೇತೋ ಘಟನೆ ಆಯ್ತು ನಮ್ಮ ಕೋಸ್ಟಲ್ ಏರಿಯಾಡೆ ಎಂಚ ಪೋತಿನಕುಲು ಅಕುಲು ರಿಟರ್ನ್ ಬರ್ಪೇರಾ ಇಜ್ಜ ಬಂಚಿನ ಡೌಟ್ ಡೇ ಪೋಪೇರು ಆಂಡಲ ಪೋಪೇರ್ ಪನಾಗ ಅವಕಲ್ನ ತಾಕತ್ ಅವಕಲ್ನ ಗಟ್ಟಿತನ ಪನೋಲಿ ಇಂಚಿನ ಕಲ್ವೇರಿ ಇಂಚಿನ ಪಾತೆರ ಪನ್ಪೇರ ಬನ್ನಾಗ ಸರ್ ದಾದ ಪನ್ಪರ ವಿಜುವಲ್ಸ್ ಗೊತ್ತಾಗ್ಬಿಡು ಸೊ ಇಂಚಿನ ಕ್ಲೆಗ್ ನಮ್ಮ ಒಂಜಿ ಉತ್ತರ ಕೊರಡ ಪಂಡ ಫಸ್ಟ್ ನಮ್ಮ ಆಯ್ ಬತ್ತದ ಫಸ್ಟ್ ನಮ್ಮ ಕಡಲ್ ಬೆನ್ಪುನಕನ ಬೇನೆ ತೂಡು ಫಸ್ಟ್ ನಿಜ ನಮ್ಮ ಕಡಲ್ ಪೋಪುನಕಲು ನಮಕ್ ಏಲ್ ತಿಗಲ ಅನ್ಪೇರ್ ಕೆಲವರು ತಿಗಲ ಗಟ್ಟಿ ಮಗುವಿರ ಪಂಡ ಧೈರ್ಯ ಬಂತಾರೆ ದಾಯಕ್ ಪಂಡ ಆ ಕಡಲ್ ಬರ್ಪನಂತ ಅಲೇನುಂಡತೆ ತೂಂಡ ವಾ ಮಗೇಲ ಪೋಯರ ಪೋಡ್ಬೇರ್ ಕೆಲಸ ನಿಜ ಸತ್ಯ ಅಂಚೊಪ್ಪುನಾಗ ಇಂಚಿನ ಕ್ಲೆಗ್ ನಮ್ಮ ಒಂಜಿ ಆನ್ಸರ್ ನಮ್ಮ ಮುಕ್ಳೆಲ್ಲ ಎತ್ತೊಂದು ಕಡಲ್ ಒಂದ್ಸಲ ಬುಡ್ದು ಬಿಡೋಡು ಒಂದ್ಸಲ ಓಡಾಡು ತುಲೆ ಅಂದ್ ಅಪ್ಪ ನೆಕ್ಸ್ಟ್ ನನಗೆ ಬರ ಇರೇನಪ್ಪ ಆತರ ಇರೇನಪ್ಪ ವರ್ಡ್ಸ್ ಪೇಪರ್ ರೆಡಿ ನಿಜ ಅಂಚಾದ ಇಂಚಿನ ಹಾಕ್ಲಿಕ್ಕೆ ನಮ್ಮ ಮುಂಜೆ ನಮ್ಮ ಇತ್ತದ ಮುಖ ನಮ್ಮ ದಾದ ಇತ್ತ ಮನೆಗೆ ಕೊಡ್ತದೆ ಇಂಚಿನ ಹಾಕ್ಲಿಕ್ಕೆ ನನ್ನ ಬಕ್ಕನ ವಿಷಯ ದೆಪ್ಪಂದ ನಾವು ಇಂಚಿನ ಓಲ ಪಾತರ ಬಲ್ಲಿ ಇಂಚಿನ ನಿಂದನೆ ಮಂದೆ ಈ ದಾದ ವರ್ಡ್ಸ್ ಪಾತರದರತೆ ಇಂಚಿನ ಕಠಿಣವಾದ ಕಾನೂನು ಕ್ರಮ ಅದು ಇಂಚಿನ ನನ್ನ ಏರ್ಲ ಇಂಚಿನ ವರ್ಡ್ಸ್ ಪಾತರಲಕ್ಕನೆ ನಮ್ಮ ಕ್ರಮದಿತ್ತ ನೋಡು ಕರೆಕ್ಟ್ ನಿಜ ಸರ್ ರಾಜೇಶ್ ಆಳ್ವೇರ್ ದಾದವನ್ಪುರ ಮೊಗವೀರ ಸಮುದಾಯದ ಬಗ್ಗೆ ಎಕಡೆ ಪಲ್ಲಾಕಣಿ ಸರ್ ಮೊಗವೀರ ಬಜ್ಜಿತ ಮೀನು ಪತ್ತನೆ ಅಕ್ಲ ವೃತ್ತಿಪರವಾದ ಮಾತ್ರ ಅಕ್ಲ ಒಂಜಿ ಸಾಮಾಜಿಕವಾದೆಲ್ಲ ಮಸ್ತ್ ಕೊಡುಗೆ ಕೊರನಾಕ್ಲಿ ತುಳುನಾಡಿಗೆ ಬುಕ್ಕ ಧಾರ್ಮಿಕವಾದ ಒಂಜಿ ಸಾಂಸ್ಕೃತಿಕವಾದೆಲ್ಲ ಅಕ್ಲು ಮಸ್ತ್ ರಿಚ್ ಅಕ್ಲಿನ ದೈವಾರಾಧನೆ ಅವಾರ್ಡ್ ಮಾರಿಯಮ್ಮ ಆರಾಧನೆ ಅವಾರ್ಡ್ ಅವು ಪೂರ ಹೊರಲ್ಲ ಕಂಪೇರ್ ಮಲ್ಪರೆ ಸಾಧ್ಯ ಬುಕ್ ಒಂದು ಜನಾಂಗ ಕಂಪೇರ್ ಮಲ್ಪರೆ ಆತ ಶಕ್ತಿಯುತವೈನು कारण ಅಕ್ಲೇನ ಪಾತೆರ್ನ ಕಣ್ಣೆ ಅಕ್ಲೆಗೆ ಬೇಣ ಆತನದು ಬಂಡ ಆ ದೇವರಿಗೆ ಬೇಣ ಇಲ್ಲ ಕಣ್ಣು ನಿಜವಾದ ಅವನ ಆತ ವಿಷಯವು ಖಂಡಿತವಾದ ತುಳುನಾಡದ ಪ್ರಧಾನ ಜನಾಂಗಗಳು ಒಂಜಿ ಜನಾಂಗ ಈ ಕಡಲಾಯಿருந்து ಮನ್ಪೇರು ಅಪ್ಪ ಆತು ವಿಶಿಷ್ಟమైన ಜನಾಂಗನೇ ತಕ್ಲು ಜನಾಂಗದ ಮೀನ ಹಿಡಿಯೋರು ಒವ್ವೊರು ರೀತಿ ಪಂಡ ಅಕ್ಲಿಗೆ ಕಲ್ಚರ್ ಜಾನವರಿ ಪಂತೀನಿ ಆಂಡಲ ಆ ರೀತಿ ಒಂಜಿ ಜಾತಿ ನಿಂದನೆ ಆತನ ಜಾತಿ ನಿಂದನೆ ಎಲ್ಲ ಪಂಡ್ರೆ ಒಂಜಿ ಇಡೀ ತುಳುವೇರ್ನ ನಿಂದನೆ ಆ ರೀತಿ ಮಲ್ತೆ ನಾವು ಮಸ್ತ್ ಬೇನೆ ಬರ್ತದೆ ಮಾತ್ರ ಇತ್ತೆ ತುಳುನಾಡದ ಸಂಸ್ಕೃತಿ ಒಂಜಿ ಎಲ್ಲೇ ಮಲ್ಲ ಉದಾಹರಣೆ ನಮ್ಗೆ ರೋಷನ್ ಕ್ರಿಶ್ಚಿಯನ್ ಕೊಂಕಣಿ ಭಾಷೆ ಅಗತ್ಯ ಜೇರೆಗಳು ಆಕ್ಲೆಗೆ ಪಣ ಏರೆಗಿಲ್ಲ ಎಕ್ಸ್ಪ್ಲೇನ್ ಮಾಡಿ ಬರ ಅವು ತುಳುನಾಡು ಅವು ತುಳು ಭಾಷೆ ಪಣ ತುಳುಟ್ಟು ಭೂತಗಳು ಕನ್ನಡದ ಭೂತ ಉಂಡು ಒಂದು ಕೊಂಕಣಿ ಭೂತ ಉಂಡು ಚೈನಾ ಭೂತ ಉಂಡು ಬ್ಯಾರಿ ಭೂತ ಉಂಡು ಕ್ರಿಶ್ಚಿಯನ್ ಭೂತ ಉಂಡು ಮಲಯಾಳಿ ಭೂತ ಉಂಡು ಪಣ ಒಂದೊಂಜಿ ಈ ಸಂಸ್ಕೃತಿ ಇಡೀ ಜಗತ್ತದ ಒಳ್ಳ ದಿಕ್ಕಿರ ಸಾಧ್ಯ ಅಪ್ಪ ಅಂಚಿತನೇ ಕೆಣಕುಣೆಂದ ಪಂಡ ಆಯ ಓರ್ಲ
ಬಣ್ಣ ಪುಂಚೋಗು ಕೈ ಪಾಡ್ಲಾಕ ನಿಜವಾದ ಪಂಡ ಆಗ ಆಪತ್ತು ನಿಜವಾದ ಅವು ಡೈರೆಕ್ಟ್ ಆದ್ನ ಇಂಡೈರೆಕ್ಟ್ ಆದ ಅಗಿನಿಯತ್ತಿನ ಇಲ್ಲೇ ಅವು ಆಪತ್ತಿ ಅಪ್ಪ ಹಿಡಿದವರು ಮಾತಿರ್ಲ ಈ ಒಂಜಿ ತುಳು ಸಂಸ್ಕೃತಿ ತುಳು ವಿಷಯದ ಬಗ್ಗೆ ಪಾತಿರ್ನಾಗ ಆಲೋಚನೆ ಮಾಡ್ಬೋದು 100 ಸರ್ತಿ ಆಲೋಚನೆ ಮಾಡ್ಕೊಡಕ್ಕೆ ದಾಯಿಗೆ ಓಡೋದು ಎಂಕ್ ನಾನು ಎದುರಿಸವ ಅಂದ್ ನಿಜ ನಿಜ ನಿಜ. ಎಸ್ ಸರ್ ಬರ್ಪೆ ಕುಡಂಜಿ ಕಾಲರ್ ಅಲ್ಲೇರ. ಹಲೋ ಸರ್ ನಮಸ್ತೆ. ಸರ್ ನಮಸ್ತೆ. ಹಲೋ ನಮಸ್ತೆ ನಮಸ್ತೆ ಸರ್. ನಮಸ್ತೆ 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 ಸರ್. ಪಾತಿರ್ಲೆ ಓಲ್ಪಡ್ದು ಕಾಲ್ ಮಾಡ್ತದಲ್ಲ ಪ್ರಶಾಂತ್. ಪಾತಿರ್ಲೆ ಸರ್ ಪಾತಿರ್ಲೆ ದಾಲಜಿ ಒಂಜಿ ರೀತಿಡ್ ಇನಿತ ವಿಚಾರಡು ಆಪುನಂಚಿನ ವಿಚಾರಗು ಕಾರಣ ಏರ್ಪಂದ ನಮ್ಮ ತುಯರ ಪೋಂಡ ತುಳುವೆರೆ ಒಂಜಿ ರೀತಿಡ್ ಕಾರಣ ಲಾಪೇರು ದಾಯಪಂಡ ಓಕೆ ಮೂಲು ಮಲ್ಲ ಮಲ್ಲ ಸ್ಥಾನಮಾನಡು ಉಪ್ಪುನಕುಲು ವೇದಿಕೆಡು ಉಂತೊಂದು ತುಳು ಭಾಷೆ ಅಂಚ ತುಳು ಭಾಷೆ ಇಂಚ ಪಂದು ಮಲ್ಲ ಮಲ್ಲ ಪಾತೆರು ಏರು ಆಂಡ ಅಕುಲು ಒಂಜಿ ಚೂರ್ಲ ಉಂದಿತ ಬಗ್ಗೆಟ್ಟು ಪಾತೆರು ಸೇರಿ ಈ ವಿಚಾರಲು ಬನ್ನ ಪದ ಇಂಚಿನ ವಿಚಾರ ಏರ್ಲ ಸೊರದೆಪ್ಪುಜೇರು ಅಂಚಾದ ಈ ತುಳು ಭಾಷೆಗೆ ಇಂಚಿನ ಪರಿಸ್ಥಿತಿ ಇದನ್ನು ಪನ್ನರಲ್ಲೇ ಅನಿಷ್ಟಪಡ್ತಾರೆ. ಓಕೆ ನಿಜ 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 ದಾಯಪಂಡ ಒಂದು ಕಾಲಿ ಮಲ್ಲ ಸ್ಥಾನಮಾನ ಇತ್ತಿನ ಕುಲ್ ಪಂದಲಾಗ್ತದೆ ಒಟ್ಟಿಗೆ ಈ ಇಲ್ಲಿಲ್ಲ ವ್ಯಕ್ತಿ ಇಲ್ಲ ತುಳು ಬಗ್ಗೆ ತುಳು ಭಾಷೆದ ಬಗ್ಗೆ ಗೊತ್ತಿದ್ದಂದಿನಕುಲ್ಲ ನಮ್ಮಕ್ಕಳೇ ನಮಕ್ ಅಡ್ಡಕಾರ ಉಂಟು ಅವೇತು ನಡಪುನಂಚಿನ ಸಾಮಾಜಿಕ ಜಾಲತಾಣ ನಡಪುನಂಚಿನ ಅವೇತು ಒಂಜಿ ಅವೇರ್ನೆಸ್ ಕಾರ್ಯಕ್ರಮ ಮಾತ ನಮ್ಮಕ್ಕಳೇ ನಮ್ಮನ್ನು ತುಳಿಪರ ದೊಂಕರ ತೂಪೇರು ನಿಜ ನಿಜ. ಓಕೆ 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 ಒಂಜಿ ರೀತಿ ಅಕಲೆಗೆ ಅವು ಅಡ್ವಾಂಟೇಜ್ ಅದು ನಮ್ಮ ಕಲ ವಿಷಯ ಮಾತಾಕಲೆಗೆ ತೆರಿಪಾನಂಚಲ ಕೆಲಸ ಒಂಜಿ ಸೈಡ್ ನಡ್ತೊಂದು ನಿಜ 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 ಸತ್ಯ. ಎಸ್ ಎಸ್ ಸರ್. ಓಕೆ ಸರ್ ಥ್ಯಾಂಕ್ ಯು. ಓಕೆ ಓಕೆ ನಮ್ಮಲ್ಲಿ ಒಗ್ಗಟ್ಟಿಲ್ಲ ನಮ್ಮಡೆ ನಾವು ಒಗ್ಗಟ್ಟಿದ್ದೀವಿ ಗೊತ್ತುಪುರಂಚಿನ ವಿಚಾರ ಮೂಲ ಸೋಷಿಯಲ್ ಮೀಡಿಯಾಟ್ಲೆ ಕಮೆಂಟ್ಸ್ ಬರೋದುಂಟು ಮಾತೆಲ್ಲ ಪನೊಂದು ಪುನಃ ವಿಚಾರನೇ ಅವೆ ಅಂಡ್ ಕೆಲವೇರು ಎಸ್ ಪಾತರ್ವೆ ಕೆಲವು ವಿಚಾರದ ಬಗ್ಗೆ ಅಗೇನ್ ಇನ್ನೊಂದು ಕರೆ ಇದೆ. ಹಲೋ ಸರ್ ನಮಸ್ತೆ. ಹಲೋ ನಮಸ್ತೆ. ನಮಸ್ತೆ ನಮಸ್ತೆ ಸರ್. ಓಲ್ಪಡ್ದು ಕಾಲ್ ಮಾತಾಡೋಲ್ಲ ಸರ್ ಇನ್ನ ಪುದರ್ ಮರವಳ್ಳಿ ಪಾತಿರ್ಲೆ ಸರ್ ಪಾತಿರ್ಲೆ ವಿಷಯ ಪಂತಿರದ ಮಗವೇರಿಸ್ಕೊಂಡಿದೆ ಮಗವೇರ್ ಬಕ್ಕ ನಮ್ಮ ಕರಾವಳಿ ಗೊಂಜಿ ರೈತೇರ್ಲಕ್ಕಾಗುಲ್ಲ ನಿಜ ರೈತರು ಇಂಚಿನ ಮಲ್ಪೇರು ಅಂಚನೆ ನಮ್ಮ ಮಗವೇರಿಸಲು ಒಂಜಿ ಆಹಾರದ ವಿಷಯ ಮಲ್ಲ ರೈತಿ ಪ್ರಸ್ತಾವ ಜನಕುಲತ್ತೆ ಆಗುದು ಅಂದ್ ಅಂದ್ ಅಕ್ಲಿಗೋಸ್ಕರ ನಮ್ಮ ರಾಜ್ಯಕ್ಕೆ MP MLA ನಕುಲು ಅಕ್ಲು ಪಾತೇಳ ಆ ವಿಷಯ ನಿಜ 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 ಮುಕ್ಕಳು ಮಾತು ಇಂಚೆ ಇಂಚೆ ಪಣೊಂದು ಪಣಾಗ ಮಕ್ಕಳು MLA ನಕಲು MP ನಕಲು ಮಾತು ಉಳ್ಳೇರ ತಕ್ಕಲ ದಕ್ಷಿಣ ಕನ್ನಡ ಜಿಲ್ಲೆದ ಅಕ್ಕಳು ಈ ವಿಷಯ ದಾಲ ಪಾತಿರು ನಿತ್ಯರತ್ತು ಅಕ್ಲೇದಾಲ ಸಂಬಂಧ ಅಜ್ಜೆಂದು ಕರೆಕ್ಟ್ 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 ಮಗ ಬೀರಿಸ್ಕೊಂಡ ನಮ್ಮ ಮಾತ ಕರಾವಳಿಗೆ ಒಂದು ಗೋಡಿತ್ತಿನ ಜನಕುಲ ಅಕ್ಕಳು ಜಾತಿ ಗೀತಿದ ವಿಷಯ ಇಜ್ಜೆ ಮಗ ಬೀರಿಸ್ಕೊಂಡ ಒಂಜಿ ಫುಡ್ ಇಟ್ಟು ಬಾರಿ ಮಲ್ಲ ಬೇಲೆ ಬಂದು ಅಕ್ಕಳು ಜೀವನ ಕಾಳೆ ಜನಕುಲ ನಿಜ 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 ಅಕ್ಕಳು ಮಗಳು ಈ ಬಾಯಿ ಬಚ್ಚಿಲ ಕಿಂಚ ಮಾತ ಪಂಚಿನ ಕೆಂಗ್ಲ ರಾಜ್ಯಕ್ಕೆ ಅದು ಒತ್ತಡ ಮಾಡೋಡೈ ಕರೆಕ್ಟ್ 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 ಎಸ್ ಬಾರಿ ಬೇಜಾರದ ವಿಷಯ ಇಂಚ ಮಾತ ಮಾತಾಡ್ನು ನಿಜ ನಿಜ ಎಸ್ ಸರ್ ಎಸ್ ಸರ್ ಭಾಷೆ ಬಂದ ಕೊಡವೇರ್ನ ಭಾಷೆ ಉಂಡು ಅಲ್ಪ ಮಾತ ಒಂಜಿ ನಮ್ಮದ ಭಾಷೆಯಲ್ಲಿ ಮಾತ ಉಂಡತ್ತೆ ನಿಜ ಮಕ್ಕಳು ಈ ರಾಜ್ಯಕ್ಕೆ ಫ್ಲೈಟ್ ಓಡಿಸಿನ ವ್ಯವಸ್ಥೆ ಮಲ್ಪೋದು. ಓಕೆ ಓಕೆ ರೈಟ್ ಸರ್ ಥ್ಯಾಂಕ್ ಯು ಸರ್. ಎಸ್ ಸರ್ ಎಸ್ ಓಕೆ ಓಕೆ ಎಸ್ ರೋಷನ್ ರನೋಲ್ಡ್ ಎರಡನೇ ಪಾತಿರೋಡು ಒಂಜಿ ವಿಚಾರ ರೀಚ್ ಔಟ್ ಆತರ ಈ ಶಿವು ಕನ್ನಡಿಗ ಪನ್ಪುನಂಚಿನ ವ್ಯಕ್ತಿ ಗೊತ್ತು ನಾನು ಒಂಜಿ ಪ್ರೊಫೈಲ್ ಒಂದ್ಸಲ ಪಾಡ್ಲೆ ಶಿವು ಕನ್ನಡಿಗನ ಪ್ರೊಫೈಲ್ ಒಂದ್ಸಲ ಪಾಡ್ಲೆ ಪ್ರೊಫೈಲ್ ಎಸ್ ಪ್ರೊಫೈಲ್ ಎಸ್ ಓಕೆ ಓಕೆ ಎಸ್ ಸರ್ ರೀಚ್ ಔಟ್ ಆತರ ನೆತ್ತ ಬಗ್ಗೆದೆಲ್ಲ ಸ್ಟೆಪ್ಸ್ ಎಂಚಿದೆ ತೊಂದರೆ ಇತ್ತೆ ದುಮ್ಮು ಸೂರ್ಯದಲ್ಲ ಎನ್ಕೇನಲ್ಲ ಎಂಕ್ಲೆಗ್ ಸುರುಟಾಯನ ಫೇಕ್ ಅಕೌಂಟೇ ಪಂದೆಂದಿತ್ತ ದಯಪಂಡಗ ಮುಖಲ್ನ ಸುಮಾರು ಇಂಚಿನ ಸುಮಾರು ಉಂಡು ಅಕೌಂಟ್ಸ್ ಮೊಕ್ಕಲ ಒಂಜಿ ಟೀಮೇ ಉಂಡು ಫುಲ್ ಎಂಗ್ಲೆ ಗೊತ್ತು ನಕಲ ಟೀಮ್ ಒಂಜಿ ಟೀಮ್ ಉಂಡು ಮಲ್ಲ ಟೀಮ್ ಮೊಕ್ಕಲ ಎಲ್ಲಿದಲ್ಲತ್ತು ಮಲ್ಲ ಟೀಮ್ ಮೊಕ್ಕಲು ಫೋನ್ ಮಂತದ್ದು ಎಂಕಲ ಮಿನಿ ನಂಬರ್ ತಿಕ್ಕಣ ಮೊಕ್ಕಲು ಫೋನ್ ಒಂದು ಧಮ್ಕೆ ಪಾಡು ಮೊಕ್ಕಳ ಮಿನಿ ಕನ್ನಡದ ವಿಷಯ ಮೊಕ್ಕಳ ಕೇಂಡ ಏಪ ಏಕೀಕರಣ ಆತಿನ ಕೇಂಡ ಮೊಕ್ಕಲೇ ಗೊತ್ತುಜ್ಜಿ ಅಕ್ಷರ ಜ್ಞಾನ ಇಜ್ಜಿ ಒಟ್ರಾಸಿ ದಾದ ಬಂಡ ಮುಕ್ಕುಲೊಂಜಿ ಹೀರೋ ನಕುಲು ಸೋಷಿಯಲ್ ಮೀಡಿಯಾದ ಮುಕ್ಕುಲು ದಾದ ನೆರಿ ಕೂಡ್ಲೆ ತುಳುವರಿಗೆ ನೆರಿ ಕೂಡ್ಲೆ ಮುಕ್ಕುಲು ಅಲ್ಪ ಹೀರೋ ಊರುಡು ಮುಕ್ಕುಲು ಮೊಕ್ಕಲ ಶೇರ್ ಮನ್ಪುನ ದಾನೆ ಮುಕ್ಕಲು ಹೀರೋ ಮುಕ್ಲಿ ದಾದ ಬಂಡ ಮುಕ್ಕುಲು ದಾದ ಬಂಡ ಇಂಚ ನೆರಿ ಕೂಡ್ಲೆ ಮುಕ್ಕುಲೊಂಜಿ ಮಲ್ಲ ಹೀರೋ ಬಂದಿನ್ನು ನಕುಲು ನಿಜವಾದ ಅಕಲ್ನ ರೀಸನ್ ಐತೆ ಅಕುಲು ಈತೆ ಪನ್ಪಿನ ಕರ್ನಾಟಕದಲ್ಲಿ ಕನ್ನಡ ಮಾತ್ರ ಭಾಷೆ ಅಕ್ಲೇ ಗೊತ್ತುಜಿ ಕರ್ನಾಟಕ ಏಕೀಕರಣ ಅನಾಗ ಕೊಡವೇರಿತ್ತಿರ್ ತುಳುವೇರಿತ್ತಿರ್ ಬೇರೆಲಿತ್ತಿರ್ ಕೊಂಕಣಿಸಿತ್ತಿರ್ ಮಾತಾ ಭಾಷೆನ್ ಸೇರದ ಏಕೀಕರಣ ಆತಿನ ಮೊಕ್ಲಿಗದಲ್ಲ ಡಿವೈಡ್ ಆತಜಿ ದುಮ್ಮ ಕರ್ನಾಟಕ ರಾಜ್ಯೋತ್ಸವ ಅಂತ ಐತಿರ್ ಇನ್ನಿ ಸಡನ್ ಕನ್ನಡ ರಾಜ್ಯೋತ್ಸವ ಆತನ ಏನಾಗ್ಲ ಗೊತ್ತಿಜಿ ಸತ್ಯ ವಿಷಯ ಕರ್ನಾಟಕ ರಾಜ್ಯೋತ್ಸವ ಆತೀನಿ ಮಾತಾ ಭಾಷೆಲು ಸೇರೊಂದು ಮನ್ಪೊಡಿತಿನ ಉತ್ಸವನ ಇನ್ನು ಒಂಜಿ ಭಾಷೆಗೆ
ದಿವಂದಿರು ಕನ್ನಡ ರಾಜ್ಯೋತ್ಸವ ಅಂತಂದಿರ್ಲಿರು ಅಪ್ಪಣ ಎಂಕ್ಲಿಗೆ ಅವೇ ನವೆಂಬರ್ 1 ತೋರ ಮಾಡ ಎಂಕ್ಲಿಗೆ ಬ್ಲಾಕ್ ಡೇ ದಯ ಬಂದಾಗ ಕೇರಳನ ತುಂಡು ಕೇರಳ ಹಿಡಿತಿನ ಐತೆ ಕೇರಳ ಪಾಲಾತಿನ ಕಾಸರಗೋಡು ಅವೇ ದಿನ ಎಂಗ್ಲಿ ನವೆಂಬರ್ 1 ಎಂಗ್ಲಿನ ಅಣ್ಣ ಮೆಗ್ಗನಗ್ಲಿನ ದೂರ ಮಂತಿನ ದಿನವು ನಿಜವಾದ ಪನ್ನಡ ಅಂಡ ನವೆಂಬರ್ 1 ಅಂಡ ಎಂಕುಲು ಮುಕ್ಕುಲು ದಾದ ಮಂದಿರ ಕರ್ನಾಟಕ ರಾಜ್ಯೋತ್ಸವ ಅಂತ ಎಂಕುಲು ಸೇರೊಂದಿತ್ತ ಇತ್ತ ಸಡನ್ ಕನ್ನಡ ರಾಜ್ಯೋತ್ಸವ ಏಪಂಡ ಏರಿಗ್ಲ ಗೊತ್ತುಜಿ ಯಾನ್ ಕೆಲವಡೆ ಕೆಂಡೆ ಈಗ ಕನ್ನಡ ರಾಜ್ಯೋತ್ಸವ ಯಾವಾಗ ಅದು ಕೆಂಡ ಅದು ಯಾವಾಗ ಯಾನೆ ಬನ್ಪಿನಿ 56 ಮಾರೆ ಪನ್ನ ಅಕ್ಲೆ ಗೊತ್ತುಜಿದ ಅಲ್ಲ ಒಟ್ರಾಸಿದ ತವಣ ಹೀರೋಯಿಸಮ್ ಪಿನ್ ಮೊಕಲು ತುಳುವರಿಗೆ ನೆರ್ಪಿನಿ ಆಮೇಲೆ ಬ್ಯಾಂಗ್ಳೂರು ಮೊಕಲು ದಾದ ಅಂದಿರು ಬ್ಯಾಂಗ್ಳೂರು ಹಿಂದಿ ದಕ್ಲೆ ಮತ್ತೆ ನೆರಿಕೂಡ್ಲೆ ಹಾಕಲು ಅಂತ ಪೋಡಿರ್ದೆ ಅಪ್ಪ ನಾಕು ಪುಣೆ ಒಂತ ಜನ ಮೂಲು ತುಳುವೇರಿ ಇನಿ ಮುಟ್ಟಲ್ಲ ಹಿಂದಿ ದೇ ಬತ್ತ ನಮ್ಮ ಹಿಂದಿ ಬಾತಿರು ತುಳುವೆ ಬಾತಿರಿ ಹೇಳಲ್ಲ ಮಳಿಯಲ್ದ ಟ್ರೈ ಮಂತದ ಮಳೆಯಲ್ಲಿ ಬಾತಿರು ನಮ್ಮ ಕನ್ನಡದ ನಾವು ಪಿದೇಡ್ ಪೂರ್ಣ ಕನ್ನಡನೇ ಪಾತ್ರ ಹೆಚ್ಚಾದ ನಮ್ಮ ಭಾಷೆ ನಮ್ಮ ಬರಿಗಿದೀನಿ ಏನ್ಮನೆ ಪರಿಚಯದ ಸೇರಿದಿಜಿ ದಾಯ್ ಟಾರ್ಗೆಟ್ ಪನ್ಪೇರು ಪನ್ನಗ ಖಾಲಿ ತುಳು ಭಾಷೆ ಟಾರ್ಗೆಟ್ ಮಾಡಿ ಇರ್ಪಲ್ಲ ಬೇತೆ ಬೇತೆ ಲ್ಯಾಂಗ್ವೇಜ್ ಬರ್ಪುಂಡು ಅವಳು ಕೊಂಕಣಿ ಲ್ಯಾಂಗ್ವೇಜ್ ಬ್ಯಾರಿ ಲ್ಯಾಂಗ್ವೇಜ್ ಬರ್ಪುಂಡು ಬೇತೆ ಬೇತೆ ಲ್ಯಾಂಗ್ವೇಜ್ ಬರ್ಪುಂಡು ವೈ ಅಣ್ಣ ತುಳು ಪನ್ಪಿನ ಒಂದು ನೆಲತ ಭಾಷೆ ಇನ್ನಿ ಕೆಲವರು ಸೋಷಿಯಲ್ ಮೀಡಿಯಾ ಕೆಲವರು ತುಯ್ಯ ಕೆಲವರು ಬ್ಯಾಂಗ್ಳೂರ್ ತಕ್ಕಲಿ ಕಮೆಂಟ್ಸ್ ಮಾಡೋದಿಲ್ಲ ಇರೋದು ಅದ ಬಂಡ ಕ್ರಿಶ್ಚಿಯನ್ಗೆ ಯಾಕೆ ಬಂದು ಕೊಂಕಣಿ ಮಾತ್ರ ಎನ್ನ ಮಾತೃಭಾಷೆ ಕೊಂಕಣಿ ಅತ್ ಯಾನು ಪ್ರೊಟೆಸ್ಟೆಂಟ್ ಕ್ಯಾಥಲಿಕ್ ಪನ್ನಗ ಪ್ರೊಟೆಸ್ಟೆಂಟ್ ಎಂಕುಲು ಮೂಲ ತುಳುವೇರು ಅತಂದ 100% ಏನ್ ತುಳುವೇನೆ ಅತ್ ಕೆಲವರು ಪನ್ಪಿರು ಮಾತೃಭಾಷೆ ಕೊಂಕಣಿ ಜನ ಮಲ್ಪಂದ ಬೇಲೆ ನೀರು ನಮ್ಮ ತುಳುನಾಡದ ಬೇತೋ ಜವಾನಿಯರು ಮಲ್ಪಂದ ಬೇಲೆ ನಮ್ಮ ಪಕ್ಕ ತುಳುವೇರು ಅತ್ ನಮ್ಮ ಪನ ಹಿಂದೂ ಬಾಂಧವೇರೆ ಪಂಪುನಕುಲು ಮಲ್ಲ ಹಿಂದೂ ಸಮಾಜ ಮಲ್ಲ ಪ್ರತಿಷ್ಠಿತ ಪುಟ್ಟಿನಕುಲ ಮಲ್ಪಂದಿನ ಬೇಲೆ ನೀರು ಮಾಲ್ತದ ರೆಸ್ಪೆಕ್ಟ್ ಕೊರಡೆ ಎಸ್ ಅಂಡ ದಾದ ವಂಡಿರ್ ಬಂಡ ನಿಜವಾದ ಬಾಸಿಲ್ ಮಿಷನರಿ ನಕಲು ನಿಕ್ಲೆ ಗೊತ್ತು ಎಂಗಲ ಮೂಲ ಬಾಸಿಲ್ ಮಿಷನರಿ ನಕಲು ತುಳುಕ್ ಮಸ್ತ್ ಕೃಷಿ ಮಂತಿರು ಹೊರಕ್ ತುಳು ಭಾಷೆಗೆ ಎಂಗಲು ಮೆರೆನ್ಲ ಮೀಟ್ ಆದಿತ್ತ ಕೃಷ್ಣ ಮಠ ಅರೆನ್ಲ ಮೀಟ್ ಆದಿತ್ತ ಅಪ್ಪ ಆರ್ಲೆಂಡ ಪಂಡಿರ್ ನಿಕಲ್ನ ಜಾತಿಡ್ ಪನ್ನ ಬಾಸಿಲ್ ಮಿಷನರಿ ನಕಲು ಒಂಚೂರು ತುಳುಕ್ ಬೇಲೆ ಮಂದಿರು ಅಕಲ್ಡ ಮಾತ ರೆಕಾರ್ಡ್ಸ್ ಇತ್ತ ನೆಂಡ ತೂಪಾದಿರು ಎಂಗ್ಲು ಪಾತಿರೊಂದ ಮುಕ್ಲಿ ದಾದ ಗೊತ್ತು ಎಂಗ್ಲಿತ ಭಾಷೆ ದಿರ್ಪವನ್ನಾಗ ಮುಕ್ಲಿಗಿತ ಪೋಡಿಗೆ ಶುರು ಆತಂದು ಇತ್ತ ವಿಷಯ ಐತೆ ಇತ್ತ ತುಳುನಾಡು ಟ್ರೆಂಡಿಂಗ್ ಪ್ರತಿಯೊಬ್ಬರಿಗೆಲ್ಲ ಐತೆ ಓಲ್ ದುಮ್ಮು ಕರಾವಳಿ ಬಂದಿತ್ತು ನಿಜವಾದ ಕರಾವಳಿ ಪಂಡ್ರೆನೆ ಬಲಿ ದಯ ಬಂದಾಗ ಕರಾವಳಿ ಬಂದಾಗ ನಿಂಗ್ಲಿ ಸಾಧಾರಣ ಗೋವಾರ್ದ ಗಡಿ ಮಾತ ಕರಾವಳಿ ಕರಾವಳಿ ಆಗ್ಬಿಡು ನಮ್ಮ ತುಳುನಾಡು ದಯ ಪುದರ್ ಬರ್ಪೂಜಿ ದುಮ್ಮು ಸೌತ್ ಕೇಂದ್ರ ಅಂತ ಬಂದಿತ್ತ ನಮ್ಮ ಇನ್ನಕ್ಕೆ ಸೌತ್ ಕೇಂದ್ರ ಮೆಲ್ಲ ಹೋದು ದಕ್ಷಿಣ ಕನ್ನಡ ಅದು ಬೋದು ಮೂಲ ಪಾತಿರ್ ನಕಲು ಮಾತ ತುಳುವೇರು ಮ್ಯಾಕ್ಸಿಮಮ್ ತುಳುವೇರೆ ಪಾತಿರ್ನು ಆಂಡ ನಾವು ದಕ್ಷಿಣ ಕನ್ನಡ ಇಂಚಾಂಡ ಏರಿಗ್ಲ ಗೊತ್ತುಜಿ ಅವು ದಕ್ಷಿಣ ಕನ್ನಡ ಅಂಚ ಮಂತೀರಂದು ಗೊತ್ತುಜಿ ಎಂಗಲ ಮಿತ್ತು ಬರ್ಪಿನ ಹೇರಿಕೆಲು ಏರಿಗ್ಲ ಗೊತ್ತುಜಿ ಸತ್ಯ ಕರ್ನಾಟಕ ರಾಜ್ಯೋತ್ಸವ ಬೋದು ಕನ್ನಡ ರಾಜ್ಯೋತ್ಸವ ಆಂಡು ಒಂಜಿ ಭಾಷೆಗೆ ಮಾತ್ರ ಆಂಡು ಇಮಿಟ್ ಮುಕುಲು ದಕ್ಷಿಣ ಕನ್ನಡ ಇಂಚ ಎಂಗ್ಲಿಗೆ ತುಳುನಾಡೆ ಕೊರ್ಲಿ ಎಂಗ್ಲು ಒಟ್ಟಿಗೆ ಉಲ್ಲಗೆ ಕರ್ನಾಟಕದೊಟ್ಟಿಗೆ ಎಂಗ್ಲು ರಾಜ್ಯಕ್ಕೆ ಏನೊಂದಿಜ್ಜ ಎಂಗ್ಲು ಈತು ವರ್ಷ ಹಿಡ್ದಿಂಚಿ ಕರೀನಾ ಎಂಗಲ ಹಿರಿಯಕ್ಕುಲು ಹಿಡ್ದಿಂಚಿಕೆ ಏನೊಂದುಲ್ಲೇರು ಎಂಗ್ಲೆ ಗೊತ್ತುಜಿ ಎಂಗುಲು ಆಬ ಪುಟ್ಟಿದಿನ್ಲೇಜಿ ಆನ್ ಹಿಡ್ದಿಂಚಿ ಎನ್ಮನೆ ಪರಿಚಯದ ಸೇರ ಅವಡು ತುಳು ಎನ್ಮನೆ ಪರಿಚಯ ಸೇರಾಲಿ ಟ್ವೀಟ್ ಅಭಿಯಾನ ಆಂಡು ಟ್ರೆಂಡ್ ಆಂಡು ಇಂಡಿಯಾಡೆ ಟ್ರೆಂಡ್ ಮಂತ ಟ್ವೀಟ್ ಲಾಸ್ಟ್ ಇಯರ್ ಇರ ಗೊತ್ತು ನ್ಯೂಸ್ ಬ್ರೇಕ್ ಮಂತಿತ್ತಾರೆ ಆಂಡಲ ಎಂಗ್ಲೆಗೆ ನಲ್ಲ ಕುರ್ತುಜೀರು ತುಳು ಭಾಷೆ ಎನ್ಮನೆ ಪರಿಚಯ ಸ್ವತಂತ್ರ ಕ್ಯಾಲೆಂಡರ್ ಉಂಡು ಕನ್ನಡಗೆ ನಮಗ್ ಸ್ವತಂತ್ರ ಕ್ಯಾಲೆಂಡರ್ ಉಂಡು ತುಳು ಭಾಷೆಗೆ ತುಳುನಾಡಿಗೆ ಕ್ಯಾಲೆಂಡರ್ ಉಂಡು ತುಳುತ ಸಂಸ್ಕೃತಿಯೇ ಬೇತೆ ತುಳುನಾಡದ ಸಂಸ್ಕೃತಿ ಓಲ್ಲ ತುವರಿ ದಿಕ್ಕುಜಿ ನಮಕ್ ಒಂಚೂರು ತುವರಿ ನಮ್ಮಂತ ಕೇರಳದಾಗ್ಲಿಕ್ಕೆ ಒಂಚೂರು ಕಾಸರಗೋಡು ಕೇರಳದಾಗ್ಲಿ ಒಂಚೂರು ನಮ್ಮ ಸಂಸ್ಕೃತಿ ಮ್ಯಾಚ್ ಆಪುಂಡು ಬುಡ್ನ ನಮಗೆಲ್ಲ ಈ ಬೆಂಗಳೂರದಾಗ್ಲಿ ಘಟ್ಟದ ಮಿತ್ತುಪ್ಪು ನಕ್ಲಿ ನಮ್ಮ ಸಂಸ್ಕೃತಿ ಮಸ್ತ್ ವ್ಯತ್ಯಾಸ ಉಂಟು ಮದುಮೆಡ್ಲ ವ್ಯತ್ಯಾಸ ಉಂಟು ಮದುಮೆಡ್ಲ ಅಂಡ ಮುಕುಲು ದಾದ ಮಂತೊಂದುಲ್ಲೇರು ಬಂಡ ಎಂಗಲ ಮಿತ್ತು ಕನ್ನಡನ ಕನೆಯರೋಗಾದ್ರ ತುಳುನು ದೊಂಕುನ ಬೇಲೆ ಮಂತಿರು ತುಳುಕು ಲಿಪಿ ಇಜ್ಜಿ ಬಂಡಿರು ಶಾಸನ ಉಂಡು ಇತ್ತೆಲ್ಲ ತುಳುಕು ಲಿಪಿಗೆ ಬೋಡಂಡ ಕೃಷ್ಣ ಮಠಡ್ಲ ತಿಕ್ಕೊಂಡು ಕೃಷ್ಣ ಮಠ ತೂವರೆ ಬಂಡ ಕೃಷ್ಣ ಮಠಡು ಪಾಲೆ ಒಳ್ಳೆಡು ಬರೀತೀರು ಓಕೆ ವೆರಿ ಬ್ಯೂಟಿಫುಲ್ ರೋಷನ ಇರ್ನ ಒಂಜಿ ನಾಲೆಜ್ ಬಟ್ ತುಳು ಭಾಷೆದ ಬಗ್ಗೆ ಇರ್ಮಲ್ದಿನ ಆಳವಾದ ಅಧ್ಯಯನ ಅನ್ಪೋನು ಇತ್ತ ಪಾತೆರ್ನಾಗ ವಿಚಾರ ದಾರೆತುನಾಗ ಬಾರಿ ಖುಷಿ ಆಪುಂಡು ಪ್ರೌಡ್ ಫೀಲ್ ಬರ್ಪುಂಡು ಈ ಒಂಜಿ ವಿಚಾರಾಗ ಎಸ್ ವೈ ಸೋ ಇಂಟ್ರೆಸ್ಟೆಡ್ ದಾದ ಬಂಡ ಎಂಗ್ಲಿಗೆ ಒಂಜಿ ಭಾಷೆ ತೈಬಣ್ಣ ಯಾನ್ ಪುಟ್ಟಿನಡ್ದಿಂಚಿ ಪಾತೆರ್ನ ಅಪ್ಪೆ ಬಂದ ಲೆಪ್ಪುನ ಭಾಷೆ ಆ ಪುಟ್ಟಿನಡ್ದಿಂಚಿ ಎಂಗ್ಲಿ ಯಾನ್ ಒಲ್ಲ ಯಾನ್ ಬ್ಯಾಂಗ್ಳೂರ್ ಬಂದಿತ್ತೆ ಯಾನ್ ಬ್ಯಾಂಗ್ಳೂರ್ ವರ್ಕ್ ಮಂತ ಪುನಗಲ್ಲ ಯಾನ್ ತುಳು ಟೆಂಗ್ಲಿ ಎಂಗಲ ಯಾರು ತುಳು ಪಾತಿರ್ ಗುಡ್ಲೆ ಏನ ಮಳ್ಳಿಯಲ್ಲಿ ಮಾತಾಡ್ತಿದ್ದೀಗೇನು ಹೆಂಗ ಅಪ್ಕೊಂಡು ತುಳು ಬಂಡ ಗುತ್ತು ಜಮಾರೆ ಹೆಂಗ 5 ಬಕ ಸುರಾಡ್ ಹೆಂಗ್ ತುಳು ಪಾತಿರ್ ಗುಡ್ಲೆ ರಪ್ಪಂಚ ತೂಪಿನಿ ಕನ್ನಡದಲ್ಲಿ ಮಾತಾಡೋ ಕನ್ನಡ ಬಗಳು ಎಂಗ್ಲಿ ಬನ್ಪಿನಿ ಯಾರು ಕರ್ನಾಟಕ ಉಪ್ಪುನ ಭಾಷೆ ಕರ್ನಾಟಕದನೇ ಭಾಷೆ ಒಂದು ಒಂದಲ್ಲ ಉಲ್ತಲ್ಲ ಹತ್ತೊಂದು
ಮಕ್ಳಿ ದಾಯಿಗ ತುಲ ಅಸೂಯದ ಎಂಗಲ ಭಾಷದ ಮಿತ್ತು ಏನನ್ನು ಅಲ್ಪರ್ದ ಬೊಕ್ಕ ಯಾನ ಐದು ಬೊಕ್ಕ ಬತ್ತೆ ಕೊಡ್ಲಾಗ ಬತ್ತಿ ಬೊಕ್ಕ ಎಂಕ್ಲಾಂಡ್ ದಾಯಿಗ ನಮ್ಮ ತುಳು ಭಾಷೆ ಮಿತ್ತು ಬರ್ಬುಜಿ ನಮ್ಮ ಸಂಘಟನೆ ಕಟ್ಟಿಯ ಎಂಗ್ಲಿಗೆ ತುಳುಕು ಬೋಡಾಯಿನಕುಲು ಮಸ್ತ್ ಜನ ದಿಕ್ಕೀರು ಇನ್ನು ಸಂಘಟನೆ ಕಟ್ಟೆ ಎಂಗ್ಲಿಗೆ ದಾದಾಂಡ್ ತುಳು ಕ್ಲಾಸಸ್ ಮಂತೊಂದುಲ್ಲ ತುಳು ಲಿಪಿ ಕ್ಲಾಸಸ್ ಮಂತೊಂದು ಆನ್ಲೈನ್ ಕ್ಲಾಸಸ್ ಇತ್ತೆ ಲಾಕ್ಡೌನ್ ಹಿಡಿದಾದ್ರ ವಾಟ್ಸಪ್ ಗ್ರೂಪ್ ಮಂತೊಂದು ಇತ್ತೊಂದು ಸಾಧಾರಣ ಒಂಜೆರಡು ಸಾವಿರ ಜೋಕ್ಲೆ ಕಲ್ಪಾಯ ಮಲ್ಲಕುಲ ಕಲ್ತೊಂದುಲ್ಲ ಮೂಜನೇ ಕ್ಲಾಸ್ ಹಿಡಿದು ಬತ್ತಿನ ಎಂಗಲ ಎಲ್ಪ ವರ್ಷದ ಮುಟ್ಟ ಪ್ರಾಯದಕುಲ ಇತ್ತ ತುಳು ಲಿಪಿ ಕಲ್ತೊಂದುಲ್ಲೇರು ಎಂಗಲ ಒಂಜಿ ಗುರುಕುಲ ಟೀಮ್ ಮಂತೊಂದು ಗ್ರೂಪ್ ವೈಸ್ ಮಂತೊಂದು ಪೊಣ್ಣುಲೇ ಬೇತೆ ಆಣುಲೇ ಬೇತೆ ಗ್ರೂಪ್ ಮಂತೊಂದು ತುಳು ಲಿಪಿ ಕಲ್ಪ ಎಂಗಳೊಂದೇ ತುಳು ಲಿಪಿ ಕಲ್ಪ ಅದು ಇಂಚಿನ ಮಂತೊಂದು ಬತ್ತ ತುಳು ಲಿಪಿ ಒಂಚೂರು ಪ್ರಚಾರ ಕನಪಿನಿ ತುಳು ಬೋರ್ಡ್ ಪಾಡವನ ರಿಕ್ವೆಸ್ಟ್ ಮಂತದ್ದು ಕನ್ನಡ ದೆಪ್ಪದ ಜವಲ್ಲ ಇನ್ನೀ ಮುಟ್ಟಲ್ಲ ಈ ತುಳು ಅಂಡ್ ಕನ್ನಡ ಎಂಗ್ಲಿಗೆ ದಾಲ ಇನ್ನೀ ಮುಟ್ಟ ತುಳುವೇರು ಕನ್ನಡನ ದೂರದು ಜೀರ್ ಒಲ್ಲ ಮೊಕ್ಕಲು ದೂರಿಲ್ಲಾಗ ಇನ್ನೀ ಮುಟ್ಟ ಒಲ್ಲ ದೂರದು ಜೀರ್ ಇನ್ನಿ ಕನ್ನಡ ಒರಿದಿನಿ ಬಣ್ಣ ನಮ್ಮ ಪಾತಿರ್ ನೆಟ್ಟಿನಿ ಇಜಿಂಡ ಇನ್ನಿ ತುಳುನ ಎಂಗುಲು ಕನ್ನಡ ದಾತ ಲೆವೆಲ್ ದೀತೋಡ ಇನ್ನು ಎನ್ಮನೆ ಪರಿಚಯದಗ್ಲ ಸೇರ್ದು ಇನ್ನು ಮುಲ್ತ ಸಾಹಿತಿ ನಕುಲು ಇನ್ನಿ ಮಲ್ಲ ಮಿತ್ತಿಡು ಕುಲ್ದಿರು ಇನ್ನು ತೂರ ಬಂಡ ತುಳು ಚಿತ್ರರಂಗಗ್ ಸೆನ್ಸರ್ ಬ್ಯಾಂಗ್ಳೂರಿಗೆ ಪೋಡು ನಮ್ಮ ತುಳು ಚಿತ್ರರಂಗಗ್ಲ ಕನ್ನಡ ಸೆನ್ಸರ್ ಯಾವುದು ನಮಗ್ ಬೋಡೇನ ಮಲ್ಲ ಪ್ರಾತಿನಿಧ್ಯ ದಿಕ್ಕಿದ ಮೂಲು ತುಳುನಾಡಿಗೆ ಓಕೆ ಓಕೆ ರೈಟ್ ಸರ್ ಬರ್ತಾ ಕೂಡ ಈ ಕಾಲರ್ ಅಲ್ಲ ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ತೆ ಸರ್ ಅರುಣ್ ಪರಂಗಿಪೇಟೆ ಅರುಣ್ ಪಾತಿರ್ಲೆ ಸರ್ ಪಲ್ಲೆ ಸರ್ ಫಸ್ಟ್ 4 ಜನ ಕ್ಲಾಸ್ ಮೇಲು ನಮಸ್ತೆ ಸರ್ ದಾಯಬಂಡ ಇತ್ತ ಶಿವು ಕನ್ನಡಿಗ ಬೊಕ್ಕ ಸೂರ್ಯ 2 ಜನಕ್ಕಲ ಸರಿಯಾದ ಒಂದು ಶಿಕ್ಷೆ ಆವಡು ಬಂಪಿನ ಎನ್ನೊಂಜಿ ಬೇಡಿಕೆ ದಾಯಬಂಡ ಅಂದು ಇಡೀ ದಕ್ಷಿಣ ಕನ್ನಡ ಅಸ್ತ ಅಂದೆ ನಮ್ಮ ಬೆಂಗಳೂರು ದಾಖಲೆಗಳ ತೆರಿಯೋಡು ಏರು ಪೂರ ಟ್ರೋಲ್ ಪೇಜ್ ಮನ್ಪೇರ ಅಕ್ಲಿಗೆ ಒಂದು ವಿಷಯ 2 ಜನ ಏರು ಅನ್ಮಂತಾರ ಅಕ್ಲಿಗೆ ಸರಿಯಾದ ಒಂಜಿ ಶಿಕ್ಷೆ ಆಗ್ಲಕ್ಕ ಒಂಜಿ ಆವಡು ಒಂಜಿ ಮಕ್ಕಳು ಬೆಂಗಳೂರದ ಕನ್ನಡಿಗ ತಂಗ ಪನ್ಪೇರು ಕನ್ನಡ ಪಾತಿರುವ ಅಂದ್ ಅಂಡ ನಮ್ಮ ತುಳುನಾಡದ ಯಕ್ಷಗಾನದ ಗಂಡುಗ ಕಲೆತ ಒಂಜಿ ಕನ್ನಡದ ಇದೇನು ಬೆಂಗಳೂರದಾಗ್ಲಿ ಪಾತ್ರ ಸಾಧ್ಯನೇ ಇದ್ದಿ ಸತ್ಯ ಅವು ಸತ್ಯ ದಯಪಂಡ ಯಕ್ಷಗಾನದ ಅಂಚಿನ ಪಾತ್ರನ ಕನ್ನಡದ ಶಬ್ದ ನಮ್ಮ ಬೆಂಗಳೂರದ ಮಕ್ಕಳಿಗೆ ಪಾತ್ರ ಕನ್ನಡಿಗರ್ನಕ್ಲೆ ಪಾತ್ರ ಸಾಧ್ಯನೇ ಇಜ್ಜಿ ಒಕ್ಕ ನೀನೇ ಪಂಡ ಯಾನ್ ಟ್ರೈನಿಂಗ್ ಪೋಯಿನ ಸಂದರ್ಭ ಓಲು ಚೆನ್ನೈಗೆ ತಿಳುವರು ಟ್ರೈನಿಂಗ್ ಓದಿತ್ತು ಆ ಸಂದರ್ಭದಲ್ಲಿ ಕರ್ನಾಟಕದ ಕನ್ನಡಿಗನ ಪಂಡದಕ್ಕೆ ನೀರಿಜ್ಜನ ಟೈಮ್ ಅದು ಅವಳು ಎಂಕ್ಲಿಗೆ ನೀರು ಬೋಡಿತ್ತು ಹಾಸ್ಟೆಲ್ ಉಪ್ಪನಾಗ ಆ ಬರಿಟಿತ್ತನ ತಮಿಳ್ದ ಒಂಜಿ ಪೊಂಜು ಎಂಕ್ಲಿಗೆ ನೀರ್ಕೆ ನಿಕುಲು ಕರ್ನಾಟಕದ ಕುಲ ಅಂಚೆಂದಿ ಎನ್ನ ಒಟ್ಟಿಗೆ ಇತ್ತಿನ ಒಂಜಿ ಫ್ರೆಂಡ್ ಆಯ್ ಮಂಜೇಶ್ವರದಾಯಿ ತಾಯಿ ಮಂಜೇಶ್ವರದಾಯಿ ಮಲಯಾಳಿ ಪಾತ್ರ ಎಂಕ್ಲಿಗೆ ಅಲ್ಪ ನೀರ್ ದಿಕ್ಕನ್ ಅದೇ ಮಟ್ಟದ ಸ್ಥಿತಿ ಬರ್ತಿತ್ತು ತೂಲೆ ಕರ್ನಾಟಕದ ಅವಾಗ ಈ ಸಂದರ್ಭ ಮಕ್ಕಳು ಇಂಚಪುರ ಮನ್ಪುಣ ಸರಿಯಾ ಸರಿ ಎಸ್ ಗೊತ್ತಾಗ್ಬೋದು ಎಸ್ ಒಂದು ಇರು ಪನ್ನಂಚಿನ ವಿಚಾರ ಉಂಡತೆ ಅವೆತ್ತೋ ಜನ ತೂವೊಂದುಲೆ ನಮ್ಮ ಹೋಲ ದಾದ ಮಂತೊಂದುಲ್ಲ ನಮ್ಮ ಕತೆ ಹೆಂಚಿನ ಪ್ರಶ್ನೆ ನಮ್ಮ ಅಸ್ತಿತ್ವದ ಪ್ರಶ್ನೆ ಎಸ್ ಸರ್ ಥ್ಯಾಂಕ್ ಯು ಓಕೆ ಥ್ಯಾಂಕ್ ಯು ಸೊ ಮಚ್ ಆರ್ ಪಂಡಿಲಕನೆ ಆರ್ ಪಂಡಿರುತ್ತೆ ತುಲೆ ಮುಗುಲು ದಾದ ಮಂತಿರ ಭಾಷೆ ನಡೆದು ವಿಷ ಬೀಜ ಬಿತ್ತಾರೆ ಶುರು ಮಂತಿ ಇತ್ತೆ ಮುಗುಲ ವಿಷಯ ಇತ್ತೆ ನಮ್ಮ ಕುಲ ದುಂಬು ಏರ್ಲ ತುಳುವೆ ಯಾನು ತುಳುವೆ ಅಂದ ಪಂಪಿನಗಳು ಬಾರಿ ಕಮ್ಮಿ ನಾನು ಕನ್ನಡಿಗ ಪಂಡಿಗುಳ್ಳೆ ಕನ್ನಡಿಗ ಪಂಪಿ ಇನ್ನು ಅಂಚ ಪಂಡಿನ ಹಿಡಿದಾದ್ರ ಸೆನ್ಸಸ್ ಇಲ್ಲ ಅಂಚೆನೆ ನಮ್ಮ ಇತ್ತ 8 ಶೆಡ್ಯೂಲ್ ಪೋಡ ಅಂಡಲ್ಲ ನಮ್ಮ ಜನಗಣತಿ ಪ್ರಕಾರ ನಮ್ಮ ಹೈಯೆಸ್ಟ್ ತುಪ್ಪೋಡು ನಮ್ಮ ಭಾಷೆ ಪಾತ್ರ ಜಾಸ್ತಿ ತುಪ್ಪೋಡು ನಮ್ಮ ಮಾತಿರ್ಲ ಬರಿಪಿನಿ ನೀವು ಮಾತೃಭಾಷೆ ಕನ್ನಡ ಬರಿಪಿನಿ ತುಳು ಒಂದು ಏರ್ಲ ಮೆನ್ಷನ್ ಬಂದಿರು ಈ ವರ್ಷ ಕೈ ಮುಗಿದು ಮಾತಾಡಕೇನೆ ದಯ ಮಂತದು ಈ ಸಲ ನಿಕಲ ಮಾತೃಭಾಷೆ ತುಳು ಒಂದೇ ಪಾಡ್ಲಿ ಎನ್ಮನೆ ಪರಿಚಯದ ಸೇರುಂಡು ಭಾಷೆ ಎನ್ಮನೆ ಪರಿಚಯದ ಸೇರುಣ ತುಳು ಭಾಷೆ ಉರಿ ಉಂಡು ಇಜಿಂಡ ಒಂದು ಪೂಬುಡು ಇತ್ತನೇ ಎಂಗಲ ವರದಿ ಪ್ರಕಾರ ಯುನೆಸ್ಕೋ ವರದಿ ಪ್ರಕಾರ ಹೊರಮನೆ ಪ್ಲೇಸ್ ಉಂಡಿಗೆ ನನ್ನ ಪರಿಚಯದಾಗ ಸೇರೋದು ನಂಗೆ ಬಡಪನ ಅನುದಾನ ಭಾಷೆಗೆ ಬಡಪನ ಅನುದಾನ ತಿಕ್ಕುಡು ತುಕರೋಡು ಇಂಗ್ಲಿಷ್ ಎನ್ಮನೆ ಪರಿಚಯ ಸೇರ್ದಿಚ್ಚಿ ಅಂಡ್ ಅವು ವರ್ಲ್ಡ್ ವೈಡ್ ನಂಗೆ ಅವು ನಮ್ಮ ಐನ ಮಾತ್ರ ಎಣ್ಣೆದ ಅವು ಮಾತ್ರ ಹೊರಟ ಬೇತೆ ವಿಷಯಗಳು ಉಂಟು ಮುಲ್ಪ ಹೊರಟ ಮಸ್ತ್ ಬಿತ್ತು ಕೃಷಿತ್ತ ವಿಷಯ ನಮ್ಮ ಆಲೋಚನೆ ಮಾಡ್ತೇವೆ ಬೆಂಗಳೂರು ಕೃಷಿತ ಬಗ್ಗೆ ಆಲೋಚನೆ ಮಾಡ್ತಿತ್ತು ಈಡೆಗೆ ಬೋಡದ ಬಂದು ಅಡ ಬೆಂಗಳೂರದ ಮಿತ್ತದ ಘಟ್ಟದ ಮಿತ್ತ ಕೃಷಿ ಬೇತೆ ತುಳುನಾಡದ ಕೃಷಿ ಪದ್ಧತಿ ಬೇತೆ ಮುಲ್ಪದ ಕೃಷಿಕರೇ ಬೋಡಪ್ಪನ ಒವ್ವೇ ಯೋಜನೆಗಳು ಮುಲ್ಪ ಆಪುಜಿ ಮುಲ್ಪ ಪ್ರಧಾನ ನಮ್ಮ ಕೃಷಿಕರು ಒವ್ವೇ ರೀತಿಯ ಸವಲತ್ತುಗಳು ಮುಲ್ಪ ತಿಕ್ಕುಜಿ ಅವಾಗ ಮುಲ್ಪದ ಕೃಷಿತ ಪದ್ಧತಿಯೇ ಬೇತೆ
ಇದು ನಮ್ಮ ಪೇರು ಮೈಪು ಅನ್ನೋ ಒಂದು ತನು ಮೈಪುನೆ ಅಂತ ಉಂಟು ಅವ ಪತ್ತನಜ ತಾನೆ ತನು ಮೈಪುಡು ನಿಜವಾದ ಪತ್ತನಜಗೆ ತನು ಮೈಪುನಾಗ ದಾನೆ ಹಾಕೊಂಡು ಪಂಡ ಇಡೀ ಬರಸ ಬರ್ಪನ ಸಮಯ ಪಂಡ ಒಂಜಿಕೊಂಡ ಪೇರು ಅವು ಪುಳಿ ಅಣಗ ಅತನಗ ಕೊಜಪ್ಪು ಅಣಗ ಏತೋ ಸಾವಿರ ಜೀವಾಣುಗಳಾയിട്ട് ಉಂಟಾಪುಂಡು ಅಪ್ಪ ಇಡೀ ಮಣ್ಣು ಜೀವಭರಿತವಾದ ಆಪುಂಡು ಒಂದು ಸಂಸ್ಕೃತಿ ನಮ್ಮ ಅಪ್ಪ ಅಂಚಿತನ ಏತೋ ವಿಷಯಗಳು ಕೃಷಿ ಪದ್ಧತಿ ಉಂಟು ಈ ಕೃಷಿ ಪದ್ಧತಿ ಮಲ್ಪರ್ಲ ಕೊಡೋದು ನಮ್ಮ ಆಲೋಚನೆ ಮಾಡ್ಕೊಡ ಮಸ್ತ್ ವಿಷಯಗಳು ಜನಕ್ಲೇ ಕೊಡಪನ ವಿಷಯಗಳು ಇನಿ ವಿಷಯ ಬರೋಡು ಬಜ್ಜಿ ಎನ್ಮನೆ ಪರಿಚಯದ ಮಾತ್ರ ನಮ್ಮ ದುಂಬು ಒಂದು ಉಳ್ಳಾತಂದ ಅವು ಜನಕ್ಲೇ ಮುಟ್ಟು ಅಕ್ಲ ಬಂಜಿದ ವಿಷಯ ಪೋಪುಚಿ ನಿಜವಾದ ಪೋಟಂಡ ಬಂಜಿದ ಗತಿಗಟ್ಟ ಕೂಲಿ ಕೆಲಸದಾಗಲ್ಲ ರಿಕ್ಷಾ ಡ್ರೈವರ್ಗಲ್ಲ ಸಮಾನ ಅಂಚಿತ್ನ ವಿಷಯಗಳು ಮುಲ್ಪದ ಪ್ರಾಬ್ಲಮ್ಸ್ ಬತ್ತಂಡ ಪಂಡ ಇನಿ ಇಡೀ ಮಣ್ಣು ನಮ್ಮ ಮಣ್ಣಿನ ಇನಿ ಪಂಡ ಅಕ್ಲಿ ಕೆಲಸದಕ್ಕೆ ಇರಬಾರ್ದು ಮುಲ್ಪ ಬೇತೆ ಬೇತೆ ಇಂಡಸ್ಟ್ರಿ ಈ ಮಣ್ಣದ ಗೌರವ ಅದೊಂಡು ಆ ಗೌರವವನ್ನು ಮಲ್ಲ ಮಟ್ಟಂಡ ಇಂಡಸ್ಟ್ರಿ ಕೊಣತು ಬರ್ತದೆ SEZ ಇಂಚಿನ ಬರೋ ವಿಷಯಗಳನ್ನು ಕೊಣತು ಬರ್ತದೆ ಮುಲ್ಪ ಇಂಡಸ್ಟ್ರಿ ಮಾಡ್ತದೆ ಅಕ್ಲೆ ಕೆಲಸ ಮಲ್ಪಿರತ್ತಂದೆ ನಂಕು ಪಗರ ಜೀವ ಈ ಮಣ್ಣು ಐನ ಆಲೋಚನೆ ಮಲ್ಕೊಡು ಜನರಲ್ಲಿ ಅವೇ 8 ಶೆಡ್ಯೂಲ್ ಪೋಂಡ್ ಪಂಡ ತುಳುವೇರು ಗುರುತಿಸಾವೇರು ತುಳು ಭಾಷೆನ ಗುರುತಿಸಾವೇರು ಎಂಗ್ಲೊಂಜಿ ತುಳುವೇರು ಪನ್ಪಿನ ಮುಲ್ತಕ್ಲಿನೇ ನಮ್ಮ ಐತೆ ಮೂಲ ಮಲ್ಲ ಮಲ್ಲ ಫ್ಯಾಕ್ಟ್ರಿ ಬತ್ತುಂಡಲ್ಲ ಎಲ್ಲ ನಮ್ಮೈತೆ ಹೋರಾಟಮಂತ ಮಲ್ಲ ಮಲ್ಲ ಹೋರಾಟಮಂತ ನಮಗೆ ತಿಕ್ಕೊಡು ಅಪ್ಪಗ ರಾಜ್ಯದ ಕರ್ನಾಟಕದಲ್ಲಿ ಮಾತಿರಲಿ ತಿಕ್ಕೊಡು ಬನ್ಪಿ ಅಣ್ಣ ಲೋಕಲ್ಸ್ ದಾಗ್ಲಿ ತಿಕ್ಕೊಡು ಬನ್ಪಿನ ಬರ್ಪುಜಿ ಸರಿ ಸರಿ ಎಸ್ ಸರ್ ಬರ್ಪೆ ಬಾತಿರ್ವೆ ಬಿಫೋರ್ ದಟ್ ಎಲ್ಲರ ಒಂದು ವಿಚಾರ ಎಲ್ಲರೂ ಕೂಡ ಹೇಳ್ತಾ ಇರುವಂತಹ ವಿಚಾರದ ಬಗ್ಗೆ ನಾನು ಮಾತಾಡ್ತಿದ್ದೆ ಯಾಕಂದ್ರೆ ಎಲ್ಲರೂ ಕೂಡ ಇಲ್ಲಿ ಕಮೆಂಟ್ಸ್ ಗಳು ಬರ್ತಾ ಇದೆ ಸೋಷಿಯಲ್ ಮೀಡಿಯಾಗಳಲ್ಲಿ ಮಾತಿರ್ಲಪ್ಪ ಅನ್ನೋದಿಲ್ಲರೆ ನಮ್ಮ MP MLA ನಕಲು ರಾಜಕೀಯ ಹಿತಾಸಕ್ತಿ ರಾಜಕಾರಣ ನಕಲು ದಾದ ಅಂತಂದುಲ್ಲರೆ ನಮ್ಮ ತುಳುನಾಡು ನಮ್ಮ ತುಳು ಸಂಸ್ಕೃತಿಗೆ ಆಚಾರ ವಿಚಾರಕ್ಕೆ ಪದೇ ಪದೇ ಧಕ್ಕೆ ಆವೊಂದುಂಡು ಅಕ್ಲೆಲ್ಲ ಪಾತಿರ್ಪಾರೆ ಎಸ್ ಇಂಕಲ ಟೆಕ್ನಿಕಲ್ ಟೀಮ್ ಡನ್ ಪಂಡೆ ಅಕ್ಲೆ ಕಾಲ್ ಕನೆಕ್ಟ್ ಮಾಡ್ತಾರೆ ಎಸ್ ಮೀನುಗಾರಿಕಾ ಸಚಿವರು ಎಸ್ ಅಂಗಾರ್ ಅವರು ಅವರಿಗೋಸ್ಕರ ಕರೆ ಟ್ರೈ ಮಾಡ್ತಾ ಇದ್ದಾರೆ ಓಕೆ ಓಕೆ ಎಸ್ ಅಂಗಾರ್ ಅವರಿಗೆ ಟ್ರೈ ಮಾಡ್ತಾ ಇದ್ದಾರೆ ಓಕೆ ದೆನ್ ಆಫ್ಟರ್ ದಟ್ ಹೇಳ್ತೇನೆ ದೆನ್ ಅಗೇನ್ ಉಮನಾಥ್ ಕೋಟಿಯನ್ ಅವರಿಗೆ ಯಾಕಂದ್ರೆ ಅವರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಾಜಿ ಅಧ್ಯಕ್ಷರಾಗಿದ್ರು ಸೊ MLA ಆಗಿದ್ದಾರೆ ಈಗ ಸೊ ಹಾಗಾಗಿ ಉಮನಾಥ್ ಕೋಟಿಯನ್ ಅವರಿಗೂ ಕೂಡ ನಾನು ಮಾತಾಡಬೇಕು ಈ ವಿಚಾರದ ಬಗ್ಗೆ ಗಮನಕ್ಕೆ ಬಂದಿದ್ಯಾ ಇವತ್ತಿನ ವಿಚಾರ ಬರಲಿಲ್ಲ ಅಂತ ಹೇಳಿದ್ರೆ 2 ದಿನಗಳ ಮುಂದೆ ನಡೆದಿರುವಂತಹ ಹಿಂದೆ ನಡೆದಿರುವಂತಹ ವಿಚಾರ ಒಂದು ತುಳುನಾಡಿನ ಧ್ವಜದ ಬಗ್ಗೆ ವಿಚಾರ ಇನ್ನೊಂದ್ ಕಡೆ ನಾನು ಮತ್ತೊಂದು ಟ್ರೈ ಮಾಡ್ತಾ ಇರುವಂತದ್ದು ಪ್ರಮೋದ್ ಮಧ್ವರಾಜ್ ಅವರು ಮೀನುಗಾರಿಕಾ ಸಚಿವರಾಗಿದ್ರು ಈ ಹಿಂದೆ ಜೊತೆಗೆ ಅವರು ಮೀನುಗಾರರ ಮುಖಂಡರು ಕೂಡ ಹೌದು ಪ್ರಮೋದ್ ಮಧ್ವರಾಜ್ ಅವರು ಸೊ ಇವು ಮೂವರು ವ್ಯಕ್ತಿಗಳಲ್ಲೂ ಕೂಡ ನಾನು ಮಾತಾಡಬೇಕು ರಾಜಕಾರಣಿಗಳಲ್ಲೂ ಕೂಡ ಮಾತಾಡಬೇಕು ಜೊತೆಗೆ ನಮ್ಮ MP ಅವ್ರ ಜೊತೆ ಕೂಡ ಮಾತಾಡಬೇಕು ಬಿಫೋರ್ ದಟ್ ಇನ್ನೊಂದು ಕರೆ ಇದೆ ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ತೆ ಸರ್ ನಮಸ್ತೆ ನಮಸ್ತೆ ನಾನು ಪ್ರವೀಣ್ ಅಂತ ಕೊಣಾಜೆಯಿಂದ ಪ್ರವೀಣ್ ಅವರು ನಮಸ್ತೆ ಸರ್ ಮಾತಾಡಿ ಸರ್ ನಮಸ್ಕಾರ ದಾಯ್ತ ಗೊತ್ತುಂಟು ಪಲ್ಲೆ ಸರ್ ನಮ್ಮ ತುಳುವೇರ್ನ ವಿಚಾರಗಳು ಕೋಡೆಮರಣ ಘಟನೆಗಳು ದುಂಬಾತನ ನನದುಂಬು ಪಿರಾಕದ ಮಸ್ತುಂಡು ಮತ್ತೆ ನಮ್ಮ ಎಂಜಿನಂದ ಪಂಡ ನಮ್ಮ ತುಳುವೇರು ಅದುಲ್ಲನ ಒಂಜಿ ದಯಪಂಡ ಕಾಳಿ ಭಾಷೆ ಲಿಪಿ ಅವು ಬೇತೆ ಸಂಘಟನೆ ಬೇತೆ ನಿಜ ತುಳುವೇರ್ನ ಕ್ರಮ ಇಂಚೆತ್ತುಂಡು ಪಾತೆರಳು ಇಲ್ಲಡದ ಕೂಡು ಕಟ್ಟದ ವ್ಯವಸ್ಥೆ ಅಪ್ಪೆ ಅಮ್ಮೇರು ಪಂಡ ಕ್ರಮ ಇತ್ತಂಡು ಇನಿ ಬುಡ್ದು ಅಪ್ಪೆ ಅಮ್ಮೇರು ಪಂಡ ಪೊಣ್ಣು ಹೊರಾಂದನ ಸ್ಥಿತಿ ಅಂತ ಬೈದಿನ ಸ್ಥಿತಿ ಬೈದನು ಹಾಂಡೆ ಒಂಜಿ ಪಾತ್ರ ಎತ್ತನು ಮಾತ ಕನ್ನಡ ಬಾಗೋಡು ಅಪ್ಪೇನು ಅಮ್ಮ ಅಂದು ಪಂಡ ಮೂಳು ಅಮ್ಮೇರು ಪಂಡ ಅಮ್ಮ ಅಪ್ಪೇನು ಮತ್ತೆ ಇನಿ ಓಡೆ ಮುಟ್ಟ ಪಂಡ ಅಪ್ಪ ಅಮ್ಮ ಬುಡ್ಲ ಬೇತೆ ಬೇತೆ ಬುಡ್ಕನಮ್ಮ ಇತ ವಿಷಯಂಜನ ಅಂದು ಪಂಡ ಏರು ಆ ವ್ಯಕ್ತಿ ಅಂಚಿನ ಒಂಜಿ ಅವಹೇಳನమైన ಕೃತ್ಯ ಮಂದೇನ ಐಕ್ ದೃಢವಾಯಿನ ಅಂಚಿನ ಒಂಜಿ ಪ್ರತಿಕ್ರಿಯೆ ಕೆಲಸ ನಾವು ಮಂತೊಂದುಳ್ಳ ಐಕೆ ಅನ್ನಿಕ್ಲೆಗೆ ಸೊಲ್ಮೆ ಸಂದವನುಳ್ಳೆ ರಡ್ನೆದಾದ್ ಕಾಲಿ ತುಳುವೇರು ಪಂಡ ಭಾಷೆ ಲಿಪಿ ಮಾತ್ರ ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಇರ್ತೇನೆ ಇನಿ ಎಂಗಳ ಮಿತ್ರ ಮಿಷಿನ್ದಾರ್ ಪ್ರೊಟೆಸ್ಟಾಟ್ ಎಂಗಳ ನಿರಕರಡು ಉಪ್ಪುನ ಅಕಲ್ ಯಾನ್ ಬೋಲ್ ಮಾಡಿ ಅವೇ ಮನಡು ಉಪ್ಪುನಾಯಿ ಅಕಲ ಮಾತ್ರ ಭಾಷೆ ತುಳು ಇನಿ ಕನ್ನಡ ಪಾತ್ರ ಒಂದುಳ್ಳೇರು ಮಸ್ತ್ ಜನ ಬೇತೆ ಅದನ್ನ ಪ್ರತಿಕ್ರಿಯೆ ತುನ್ನಾಗ ನಮ್ಮ ದಾಳತ್ತ ಎದುರುಡು ತುಳುವೇರ ನಮ್ಮ ಅನ್ಪಂಡ ಬೇದತ್ತೆ ನಮ್ಮ ವಿಚಾರಂಜನ ಪಂಡ ಕಾಲಿ ಲಿಪಿ ಭಾಷೆ ಮಾತ್ರ ನಮ್ಮ ತುಳುವೇರ ಕ್ರಮ ಇತ್ತು ಮದುವೆ ಅವಾರ್ಡ್ ನೇಮ ಅವಾರ್ಡ್ ಜಾತ್ರೆ ಅವಾರ್ಡ್ ಅಪರಕ್ರಿಯೆ ಸಂಸ್ಕಾರ ಸಂಸ್ಕೃತಿ ಮಾತಾಡ್ಲಿತ್ತು ಇದು ಒಟ್ಟೊಂದು ನಮ್ಮ ಒಳ್ಳೆ ಒಟ್ಟೊಂದು ನಿಜ ಪೂರ ನಮ್ಮ ಉತ್ತರ ಕನ್ನಡ ಭಾಗವತ ಪೂರ ನಮ್ಮ ಐನು ಸರಿ ಮಂತೊಂಡ ಮಾತ್ರ ಭಾಷೆ ಸಂಸ್ಕೃತ ಇನ್ನು ಮಂಜೇಶ್ವರ ಗೋವಿಂದ ಪೈಕುಲು ಒಂಜಿ ಪಾತ್ರ ಬಂತಿರಿಗೆ ಇನ್ನ ಮಂಡ ಎರಡನೇ ಪೆದುನಪ್ಪೆ ಕೊಂಕಣಿಯಿಂದ ಸಾಂಕದನಪ್ಪೆ ಕನ್ನಡ ಅದೇ ರೀತಿ ಪೂಜ್ಯ ಪೇಜಾವರ ಮಠಾಧೀಶ ಒಂಜಿ ಪಾತ್ರ ಬಂತೀರಿ ಎಂಗಿ ರಡ್ಡಪ್ಪೆ ಒಂಜಿ ಕೃಷ್ಣ ಪರಮಾತ್ಮಗೆ ಸಾಂಕದನಪ್ಪೆ ಯಶೋದೆ ಅಂದಾಂಡ ಪೆದುನಪ್ಪೆ ದೇವಕಿಂದನ ಸಾಂಕದನಪ್ಪೆ ಯಶೋದೆ ತಾಯ ಬಂಡ ಕನ್ನಡ ನಮ್ಮ ಸಾಂಕ ಪ್ರಶ್ನೆ ಇಜ್ಜಿ
ಅಂಚ ಬಂದದು ನಮ್ಮ ನೆಕ್ ದಕ್ಕೆ ಹಣ್ಣು ನಮ್ಮ ಓಟ ಮನ್ಪೊಡೆ ಅವು ಕಾಳಿ ಪಾತೆರಗು ನಮ್ಮ ನೆಕ್ ಮಾತ್ರ ತಂದೆ ನಮ್ಮ ಈ ನಿಜ ಜೀವನ ಮಂತ ಮಾತ್ರ ತಂದೆ ಪಕ್ಕದ ಈಗಿನ ಅವು ದಾಳ ಇಟ್ಟು ನುಜ್ಜಿಂದ ನಾ ಅಭಿಪ್ರಾಯ. ನಿಜ ನಿಜ. ಎಸ್ ಸರ್, ಥ್ಯಾಂಕ್ ಯು. ಓಕೆ ಓಕೆ ಎಸ್ ಸರ್. ಸುಶಿತ್ ಬೋಳೂರು ಸರ್ ಎಡಕ್ಕಿಯನ್ನು ದಯಪಡಾಗಿ ನೀ ಫ್ರೆಂಡ್ಸ್ ಮೊಗವೀರ ಬೋಳೂರು ನಿಖಲ್ ಮಾತಿರಲ್ಲ ಜವಾನ್ ಇರಬಹುದು ಪೊಲೀಸ್ ಕಂಪ್ಲೇಂಟ್ ಕೊರಿಯರ್ ಮಂಗಳೂರು ಪೊಲೀಸ್ ಆಯುಕ್ತರಿಗೆ ಕೊಟ್ಟಿರುವಂತಹ ಕಂಪ್ಲೇಂಟ್ ಪ್ರತಿ ನನ್ನ ಜೊತೆ ಇದೆ. ದಾದ ಪಂಡರ್ ಎಸ್ ಎಂಕುಲು ಪನ್ಪಿನ್ ದಾದ ಪಂಡ ಎಂಕುಲು ಈತ ಸೋಷಿಯಲ್ ಮೀಡಿಯಾಡ್ ಮತ್ತ ಈ ತುಳುನ ಅವಹೇಳನ ಅನ್ಪುಂಡು ತುಳುನಾಡು ದೈವಾರಾಧನೆ ಹಾಳು ಮನ್ಪು ದೈವಾರಾಧನೆ ವಿಷಯ ಬರ್ಚಾನ ಬರೆದ ಪಾಡ್ನು ಕೆಲವು ಕಡೆ ಚರ್ಚೆ ಮನ್ಪುಂಡು ದೈವಾರಾಧನೆ ವಿಷಯ ಅವು ಸರಿಯತ್ ಅವು ಅಂಚ ಇಂಚ ಮೂಢನಂಬಿಕೆ ಅಂತ ಬರ್ಬಿಟ್ಟು ಒಂದೇನು ಮಾತ ಎಂಕುಲು ಬತ್ತದ ಕೇಸ್ ಮನ್ಪುನತ್ ಸುಮಾರು ಕೇಸ್ ಪಾಡ್ರು ಮುಕ್ಕುಲಿ ಪೊಲೀಸ್ ದಾಖಲಿತ ಎಂಚ ಕೇಸ್ ಮನ್ಪೀರ್ ಇದೊಂದು ದೈವ ಬುಡ್ಚಿ ದೇವರ ನಿಂದನೆ ಮಂತಿ ಕೊಡ್ಲೆ ಹಿಂದೂ ದೇವರನ ನಿಂದನೆ ಮತ್ತೆ ಮುಕ್ಕುಲೆ ಆಕ್ಷನ್ ತೆತ್ತೊಂದು ಮುಕ್ಕುಲೆ ಪೂದೆ ಅರೆಸ್ಟ್ ಮನ್ಪೀರ್ ದಾಯ ನಮ್ಮ ತುಳುನಾಡದ ಸಂಸ್ಕೃತಿಗೆ ಅವಹೇಳನ ಮುಕ್ಕುಲ್ ಮನ್ಪುಜೇರು ಈ ನಮ್ನೆ ಸೋಷಿಯಲ್ ಮೀಡಿಯಾಡ್ ಪಾಡೊಂದುಲ್ಲೇರು ಎಗೇನ್ಸ್ಟ್ ಮಂತೊಂದುಲ್ಲೇರು ಹೋರಾಟ ಒಂದುಂಡು ಮಕ್ಳಿನ ಬಂಧಿಸಾವಡ್ ಬಂದು ಮೂಜಿ ದಿನ ಮುಟ್ಟ ಏನಲ್ಲ ಬೆಂಗಳೂರು ಇಡಲ್ಲಿ ಮೂಜಿ ದಿನ ದಿಂಚಿ ಬೆಂಗಳೂರು ಇಡಲ್ಲಿ ಇತ್ತೆ ಕೈಕರ್ ಬತ್ತೊಂದುಲ್ಲೆ ಅಂಡ ఆయన ಮೂಜಿ ದಿನ ಮುಟ್ಟ ಕುಲ್ಲರೆ ಬಿಡ್ತಿರ್ದ ನಿಂಕ್ಲ ಗೊತ್ತು. ಓಕೆ ಇತ್ತೆ ಬರ್ಬೇಕು ಸರ್ ಪಾತ್ರ ಬಿಫೋರ್ ದಟ್ ದಾರನಾಥ್ ಶೆಟ್ಟಿ ಬೋಳರ್ ಫೋನ್ ಮಾಡ್ದಿರ ಸರ್ ನಮಸ್ತೆ. ನಮಸ್ತೆ ಸರ್ ಪಲ್ಲೆ ಸರ್ ನಮಸ್ಕಾರ ಎಂಕಲ್ ನಾ ಬೇರ್ಲ ರಾಜೇಶ್ ಆಳ್ವರ್ಲಿ ನಮಸ್ತೆ ಸರ್ ಸಮಾಜದ ಒಂಜಿದ ಕೊಡು ನಮ್ಮ ತುಳುವೇರು ಬಂಡ ನಮ್ಮ ಒಂಜಿ ತುಳುವೆ ಬೆಲಕೈದಲಕ ಬಾರಿ ಮೃದು ಸ್ವಭಾವ ನಮ್ಮ ಐನಕುಲು ಪಂಚೂರ ಐನು ಯೂಸ್ ಮತ್ತೊಂದುಲೆ ನಮ್ಮ ಯಪ್ಪಲ ಶಾಂತಿ ಪ್ರಿಯರೇ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಅವಡು ನಮ್ಮ ಓಲಾವಡು ನಮ್ಮ ಯಪ್ಪಲ ಹೋರಾಟ ಮಂತ್ರಿ ಕೂಡ್ಲೆ ನಂಗೆ ಕೂಡ ಏರಾಂಡ ಬರ್ತದ ಹೋರಾಟ ಮನ್ಪನಕ್ಲೆ ಬತ್ತು ಸಮಾಧಾನ ಮಂತ್ರಿಕ್ಲೆ ನಮ್ಮ ಒಂಜಿ ಸಮಾಧಾನಕ್ಕೆ ಅಂತ ಆಪನ ಮಡೆಗೆ ಇರ್ತಲೆ ಕನ್ನಡ ಸಂಘಟನೆ ಲಕ್ಕಂಡ ಇಡೀ ರಾಜ್ಯೋಡಕ್ಲು ಮಲ್ಲ ಇಡೀ ಕೆಲವಲ್ಲಿ ಮಂತ್ ಬಿಡ್ತಾರೆ ನಮ್ಮ ಈ ತುಳುನಾಡು ರೀತಿಯಲ್ಲ ಜಾಗ ಅನ್ಲ ನಮ್ಮ ಇಂಚ ಒಟ್ಟಿಗೆ ಅದು ಬಂದಾಗ ನಮ್ಮ ಇಟ್ಟೆ ಕೆಲವರು ಉಳ್ಳೇರು ಹೌದಾಗೆ ನಂಕದಾಗೆ ಅವು ಅಕ್ಲು ಮಂತನಲ್ಲೇ ಅಕ್ಲು ಏನು ನಂಕದ ಅಂಚೆ ಮಂತ ನಕ್ಲು ಉಳ್ಳೇರು ಅದು ನಮ್ಮ ರಾಜ್ಯಸಭೆಗೆ ಗೊತ್ತುಂಟು ನಮ್ಮ ಎನ್ಮನೆ ಪರೀಕ್ಷೆದಾಗ ಸೇರ ಏತ್ತು ವರ್ಷದಿಂದ ಕೊನೆಯೊಂದಿಲ್ಲ ನಮ್ಮ ಪನ್ನೆ ಇಡೀ ನಮ್ಮ ಅಧಿಕಾರಿಗಳಿಗೆ ಬರ್ತಿನ ಮಾತ್ರೆಗಳ ಮನವಿ ಕೊಡೊಂದು ಖಾಲಿ ಒಂಜಿ ಕಾರ್ಯಕ್ರಮ ತುಳು ಕಾರ್ಯಕ್ರಮ ಅಲ್ಪ ಮಾತ್ರ ಐನೊಂಜಿ ಮನವಿ ಕೊಡ್ದು ಐನೊಂಜಿ ಪಾಸ್ ಮಂತ್ ಗುಡ್ ಮಾತಂದ ಐಟ ಬಗ್ಗೆ ಎಲ್ಲ ನಮ್ಮ ಕೂತಿಗೆ ಅವಳ ನಾವು ಕೆಲವರಿಗೆ ಗೊತ್ತಾಗುಂಟು ತುಳು ಬಂದ ಆತಿಂದ ದುಂಬುದು ಏತೋ ಜನ ಬಂದಂತೆ ನಮ್ಮ ತುಳುನಾಡು ಮನ್ಕೊಡು ಸರ್ಕಾರದ ನಿಖುಲು ಎಸ್ ತುಳು ಭಾಷೆದ ಬಗ್ಗೆ ತುಳು ವಿಚಾರದ ಬಗ್ಗೆ ನಿಖುಲ ಕಾರ್ಯಕ್ರಮ ಅವರ ಮಲ್ದಿನ ಮಲ್ಲ ಮಟ್ಟ ಸರ್ಕಾರದ ಎಂಚ ವಿಚಾರಧಾರ ಎಂಚ ಸಪೋರ್ಟ್ ಬರ್ಕು ಎಸ್ ಇಟಂದಿರ್ಲ ರಾಜೇಶ್ ಆಳ್ವರ್ ಉಳ್ಳೇರು ಬೊಮ್ಮೆ ಅಖಿಲ ಭಾರತ ತುಳು ಒಕ್ಕೂಟದ ಪರವಾದ ಮಂಡದ ಐಕ್ಲೊಂಜಿ ನಮ್ಮ ದಾದಲ್ಲೊಂಜಿ ಒಂಜಿ ಮನವಿ ಕೊಡ್ದು ಐಕ್ಲೊಂಜಿ ಎಗೇಟ್ ಮಂತ್ ಒಂಜಿ ಕಾರ್ಯಕ್ರಮ ಅಂತ ನೆಟ್ಟೆ ಆರ್ಲು ಉಳ್ಳೇರು ಉಪಾಧ್ಯಕ್ಷರು ಅತ್ತೆ ಅಂದತ್ತೆ ಈಗ ಅಖಿಲ ಭಾರತ ತುಳು ಒಕ್ಕೂಟ ಬಂಡದುಂಡು ತುಳು ಸಂಘಟನೆಗೆ ಎಂಕುಲು ಐಕ್ಲನ್ ಪುಣೆ ಓಡಾಪುನು ಐಕೊಂಜಿ ನಮ್ಮ ಮನವಿ ಕೊಡು ಬೊಕ್ಕ ಇರ ಕಡೆ ಬಂಡರು ಅಕ್ಲೆಗೆ ಫೋನ್ ಕನೆಕ್ಟ್ ಯಾನ್ ಬೊಮ್ಮೆ ಈ ಪೊರ್ತುಡು ನಮ್ಮ ಮೆಕ್ಕುಲು ನಮ್ಮ ಏರು MLA ಅಕ್ಲಿ ನಂಗೆ ಫೋನ್ ಮಾತ್ರ ಐಟ ಬಗ್ಗೆ ಪನೋಡಿ ನಮ್ಮ ಅಕ್ಲಿಗೆ ಫೋನ್ ಮಾತ್ರ ಮಾಡಿನ ಬದಲಿಗೆ ಅಕ್ಲು ಇಂಟ್ರೆಸ್ಟ್ ಇತ್ತೊಂದು ಗಾತ್ರ ಮಂಡ ಅಕ್ಲು ಈ ಮಾಧ್ಯಮ ಗೊತ್ತಾಗಿ ಅಕ್ಲು ತೆರಿಬೋದು ಮಾಧ್ಯಮ ಫೋನ್ ತರಣ ಶೆಟ್ರೆ ಒಂಚ ವಿಚಾರ ಬರೋಡಿರಣ ಎಂಕುಲ್ ಫೋನ್ ಮಲ್ತೇರು ಟೆಕ್ನಿಕಲ್ ಟೀಮ್ ಫೋನ್ ಮಲ್ತೇರು ಅಣ್ಣ ಎಸ್ ಅಕ್ಲು ಎಸ್ ಕೆಲವರಿಗೆ ವಿಚಾರ ಗೊತ್ತುಜಿ ವಿಚಾರದ ಅದೊಂದು ಗೊತ್ತುಜಿ ಕೆಲವರು ಬಿಸಿ ಇಲ್ಲೇರು ಕೆಲವರಿಗೆ ವಿಚಾರ ಗೊತ್ತುಜಿಗೆ ಕೆಲವರು ಬಿಸಿ ಇಲ್ಲೇರು ಕೆಲವರು ಫೋನ್ ಇದೆ ಪೂಜೆ ಒಂದು ಸದ್ಯದ ಪರಿಸ್ಥಿತಿ ಕೆನ್ನೈಕ್ ಎನ್ನ ಆನ್ಸರ್ ಮಾಹಿತಿ ಗೊತ್ತಾಂಡೆ ನಮ್ಮ ತುಳುನಾಡು ಒಟ್ಟಿಗೆ ಲಕ್ಕೊಂದು ಹೋನಾಗ ಸುರುತಾನಿ ಒಂಜಿ ಎನ್ನ ಅಂದಾಜು ಒಂಜಿ 10,000 ಜನ ಇರ್ತದ ಬೊಕ್ಕ ಮನದನ ಒಂಜಿ ಸಾವಿರ ಕಮ್ಮಿ ಐತ ಮನದ ಬೊಕ್ಕ ಲಾಸ್ಟ್ ಜನ ಬೊಕ್ಕ ಲಾಸ್ಟ್ ಮೆಕ್ಕಲಿ ಮುಜೆ ಜನ ಕೊಡ ಅಚ್ಚಿನ ಪರಿಸ್ಥಿತಿ ನಮ್ಮ ತುಳುನಾಡು. ಓಕೆ ದಾರಾ ಶೆಟ್ರು ಓಕೆ ಸರಿ ಸರ್ ಈ ಸಮಾಜದ ಮುಖಂಡೆ ಅದು ಕರೆಕ್ಟ್ ಆಗಿ ಒಂಜಿನ ಪಾತ್ರ ಫಂತರ ನಮ್ಮ ಓಡೆ ಫೋನ್ ನಮ್ಮ ದಾದ ಆ ಒಂದು ಮೂಲ ಕತೆ ಬರಪಾಟದು ಎಸ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ತಾರಾ ಶೆಟ್ರೆ ಎಸ್ ಈ ಸೂರ್ಯ ಚಂದ್ರರಂದು ಪನ್ಪುನು ಅವು ಬಜ್ಜಿ ತುಳುತ್ತತ್ ಇಡೀ ಹಿಂದೂ ಸಮಾಜದ ಹಿಂದೂ ಪ್ರತಿ ದೇವಸ್ಥಾನದ
ಒಂಜಿ ಚಿಹ್ನೆ ಸೂರ್ಯಚಂದ್ರಿ ಹಿಂದೂ ದೇವಸ್ಥಾನದ ಪ್ರತಿ ಐಕ ಪ್ರಧಾನ ಉದಾಹರಣೆ ಬಂಡ ಇನಿ ಅತ್ಯಂತ ಶ್ರೇಷ್ಠವಾದ ಒಂಜಿ ರಾಜ್ಯತ್ತಿನ ನೇಪಾಳ ಹಿಂದೂ ರಾಜ್ಯ ನೇಪಾಳದ ಧ್ವಜತ್ತ ಚಿಹ್ನೆ ಸೂರ್ಯಚಂದ್ರಿ ಪಂಡ ಅತ್ ಪ್ರಾಚೀನತೆ ಪಂಡ ಹಿಂದೂ ದೇವಳ ಅವು ಓಂಕಾರ ಧ್ವಜ ಬತ್ತನೆ ಪಂಡ ಶಿವಾಜಿನ ಕಾಲಘಟ್ಟದ ಒಂಜಿ ಹಿಂದೂ ಧರ್ಮ ಎದುರಾದ ಹೋರಾಟದ ಮುಖದ ಓಂಕಾರ ಧ್ವಜ ಬರ್ತನೆ ಇನಿ ಓಂಕಾರ ಧ್ವಜನೇ ಹೈಲೈಟ್ ಮಾಡಿ ಬರತ್ತಂದೆ ಸೂರ್ಯಚಂದ್ರಿ ಪ್ರತಿ ದೇವಸ್ಥಾನದ ಕೊಡಿದ ಧ್ವಜ ಎಲ್ಲ ಅವೇ ಅದು ಕೂಡ ಅವು ಆಯರ್ನೇ ಸಾಧ್ಯ 100%. ರೈಟ್ ನಿಜ ಸರ್. ಎಸ್ ಸರ್, ಕೊಡಂಜಿ ಕಾಲರ್. ಹಲೋ ಸರ್, ನಮಸ್ತೆ ಸರ್. ನಮಸ್ತೆ, ಯಾನ್ ಸಂದೀಪ್ ಅಂದು ಯಾನ್ ನೈರೋಬಿ ಆಫ್ರಿಕಾದ ಪಾತ್ರೊಂದುಲ್ಲ. ಆಫ್ರಿಕಾದ ಪಾತ್ರೊಂದುಲ್ಲ. ನಮಸ್ತೆ ಸರ್, ನಮಸ್ತೆ. ಪಾಲೆ ಸರ್ ಪಾತೆರ್ಲೆ ಚಾವಡಿದ ಮಾತ ಭಿನ್ನರೆಗ್ಲ ಮೋಕೆದ ಸೊಲ್ಮೆದೆ ಎಂಕುಲು ಯಾನ್ ಈ ಒಂಜಿ ಕಾರ್ಯಕ್ರಮ ತುಯರನ್ನ ಅರ್ಧ ಗಂಟೆದ ಪರ್ಮಿಷನ್ ಬೇಕು ಆಫೀಸ್ ಎಂಕ್ಲೆಗ್ ತಡೆತೊಂಡ್ರೆ ತೀರುಜಿ ಒಂಜಿ ತುಳು ಕಾಪಿನ ಒಂಜಿ ಹವಾಮಾನ ಗೊತ್ತಾಂಡೆ ಆ ಕಾರಣಗ್ಲ ನಿಕ್ಲು ಒಂಜಿ ಕೇಸ್ ಒಂಜಿ ಮಾತ್ರ ವಿಡ್ರಾ ಮಲ್ಕೊಡ್ಚು ಎಂಗ್ಲ ಸಿನ್ಸಿಯರ್ ರಿಕ್ವೆಸ್ಟ್ ಗೊತ್ತಾಂಡೆ. ಓಕೆ ಬ್ಯೂಟಿಫುಲ್ ಕ್ಷಮೆ ಒಂಜಿ ಕೊರೊಚ್ಚಿ ದೇವಾಣ ಇಂಚೆನ ನಮ್ಮ ಕ್ಷಮೆ ಕೊರೊಂದು ಪೋಯಿಂದ ನಮ್ಮನ್ನು ತೋರ್ಪೆ ಆಯ್ನಾತ್ ನಮ್ಮನ್ನು ತೊರ್ಪರ ತೂಪೇರು ದಯಪಂಡ ತುಳು ಭಾಷೆದ ಪೊರ್ಲು ಸಂಸ್ಕೃತಿ ಆಚಾರ ವಿಚಾರ ಕಲೆತ ಬಗ್ಗೆ ಗೊತ್ತಿದ್ದೇನೆ ನಕ್ಲು ಇಂಚಿನ ಪೂರ ನೀಚ ಕೆಲಸ ಮನ್ಕೊಂಡು ಗೊತ್ತಾಂಡೆ ಎಂಕುಲು ಇತ್ತು ದೂರೋಡು ಆಫ್ರಿಕೋಡು ಎಂಕುಲು ಯಾನ್ ಎಂಜಿರೆ ಒಂದು ಎಕ್ಸಾಂಪಲ್ ಬಂತ ಯಾನ್ ಆಫ್ರಿಕಾದ ಬರ್ತದ ಆದಿ ತಿಂಗಳು ಒಂಜೇ ಒಂಜಿ ತುಳು ಪಾತ್ರನ ಜನಕುಲು ದಿಗಿದಿಜರ್ ಒಂಜಿ ಸಲ ನಮ್ಮ ಒಂಜಿ ಸೂಪರ್ ಮಾರ್ಕೆಟ್ ಪೋನಾಗ ನಮ್ಮ ಫೋನ್ ಇಲ್ಲಾಡೆ ತುಳುಟು ಪಾತ್ರನಾಗ ದೂರದ್ದು ಒಂಜಿ ಜನ ಬರ್ತದೆ ಇರು ಕುಡ್ಲದಾರ ಅಂತ ಕೇಂದ್ರ ಇರು ತುಳುತಾರ ಅಂತ ಬಂದಿನ ಒಂಜಿ ವರ್ಡ್ ಕೇಂದ್ರ ತುಳು ಕಿತ್ತಿನ ಒಂಜಿ ಮರ್ಯಾದೆ ಉಂಡತೆ ಪರದೇಶೋಡು ಓಲು ಪೋಂಡಲ್ಲ ತುಳು ಕಿತ್ತಿನ ಮರ್ಯಾದೆ ಉಂಡತೆ ಅವು ಏಪಲ ಕಮ್ಮಿ ಆಗ್ಬೋದು. ನಮ್ಮ ಊರ್ದಕ್ಕುಲೆ ತುಳುಕ್ ಅನ್ಯಾಯ ಮಲ್ತೊಂದಿಲ್ಲ ನಮ್ಮ ಆಯ್ನಾತ್ ನಮ್ಮ ತುಳುನಾಡದ ಮಾತ ಇಲ್ಲಿ ಜೋಕ್ಲಿಗೆ ಮಾತ ಆಯ್ನಾಥ್ ತುಳಿತ ಬಗ್ಗೆ ಒಂದು ಅವೇರ್ನೆಸ್ ಕೊರೋಡು ಆಯ್ನಾಥ್ ನಮ್ಮ ಇಲ್ಲಡೆ ತುಳುನೆ ಪಾತರೋಡು ಎಂಕುಲು ಮೂಲು ಎಂಕುಲ ಆಫೀಷಿಯಲ್ ಆಫೀಸ್ ಏರ್ಲ ಇದ್ದೇರು ತುಳುತಗಳು ಅಂಡಲ್ ನಂಗೆ ಪಿದೈ ಕೊನಾಗ ಒಂಜಿ ವರ್ಡ್ ಎಂಕ್ಲೆ ತುಳು ಪಾತ್ರ ತಿಕ್ಕೊಂಡತೆ ಆಯ್ತು ಒಂದು ಪರಿಮಾಣನೆ ಬೇಪೆ ನಿಜ ಬ್ಯೂಟಿಫುಲ್ ಸರ್, ಬ್ಯೂಟಿಫುಲ್. ಬಾರಿ ಖುಷಿ ಬಾರಿ ಪೊರ್ಲುಡೆ ಮೂಡ್ದು ಬರೋದು ಯಾನ್ ಫಸ್ಟ್ ಟೈಮ್ ಒಂಜಿ ಒಂಜಿ ಈಗ ನಿಖಿಲ್ ನಮ್ಮ ಗುಡ್ಲ ಚಾನಲ್ ಫಸ್ಟ್ ಟೈಮ್ ನಾನು ಕಾಲ್ ಮಲ್ಪು ನಿಖಂತ ಮಲ್ತಿದ್ದು ಅರ್ಧ ಗಂಟೆ ಪರ್ಮಿಷನ್ ಈ ಕಾರ್ಯಕ್ರಮ ಫೋನ್ ಥ್ಯಾಂಕ್ ಯು ಓಕೆ ಧನ್ಯವಾದ ಸೊಲ್ಮೇಲು ಸರ್. ಇರಾಗ ದಯಪನಾಗ ಈ ನಮ್ಮ ಭಾಷೆ ಅಪ್ಪೆ ಭಾಷೆದ ಮಿತ್ತು ಇರಾಗ ಆತ್ ಮಲ್ಲ ಗೌರವ ಅಭಿಮಾನ ಉಂಡು ಐಕ್ ಬೋರ್ಡ್ ಆಫ್ರಿಕಾದ ಕಾಲ್ ಮಲ್ತದ್ದು ಪಾತೆರೊಂದುಲ್ಲಾರ ಅಂಡ್ ಥ್ಯಾಂಕ್ ಯು ಸೊ ಮಚ್ ಸೊಲ್ಮೇಲು ಇರಾಗ. ಓಕೆ ಎಸ್ ಓಕೆ ಸಂದೀಪ್ ಅಣ್ಣ, ಧನ್ಯವಾದ ಸಂದೀಪ್ ಅಣ್ಣ. ಇನ್ನೊಂದು ಕರೆ ಇದೆ. ಹಲೋ ಸರ್, ನಮಸ್ತೆ. ಹಲೋ ಸರ್, ನಮಸ್ತೆ. ಧ್ವನಿ ಕೇಳ್ತಾ ಇದೆಯಾ? ನಮಸ್ತೆ ಸರ್, ನಮಸ್ತೆ. ಮಾತಾಡಿ ಸರ್, ಮಾತಾಡಿ. ಕಿರಣ್ ಕದ್ರಿ ಅಂತ ಕದ್ರಿ ಪಾತ್ರ ಏನು ಗೊತ್ತಿದೆ ಸರ್ ಅಪ್ಪಲ್ಲ ಸರ್ ಮೂಜಿ 4 ಜನಗಳ ಸೊಲ್ಮೆಲು ಎಸ್ ಸರ್ ನೆಕ್ ಪೂರ ಕಾರಣ ನಮ್ಮ ತುಳುವೇರು ನೋನ್ ಪುಣ್ಯ ಓಕೆ ಹಾ ಓಕೆ ಇತ್ಲಾನೆ ಎತ್ತಿನವಲೆ ಓರ ನಾಂಡ್ ನೆಲ ಜಲ ನಮ್ಮ ಸಂರಕ್ಷಣೆ ಅದೇ ರಾಜಕೀಯವಾದ ಮಣ್ ತಿಂದುಕೊಂಡು ನಮ್ಮ ಬ್ಯಾಂಕ್ಲು ಈತ್ ಬ್ಯಾಂಕ್ ಉಳಿತ ಅವು ಎಂಚಿನಾಂಡ್ ಅಲ್ಪಡ್ಬೇಕ ಏರ್ಪೋರ್ಟ್ ಸುಧಾರದಿನಾಗ ಅವು ಒಂಜಿ ಜಾತಿ ಸಂಘಟನೆ ಬರ್ತದೆ ರಾಜ್ಯಕ್ಕೆ ಲಾಭ ಪಡೆಯಕೊಂಡು ಅಂಚೆ ನಮ್ಮ ಒಳಗೆ ಒಗ್ಗಟ್ಟು ಜೀವನ ಬಿಡ್ತಾರೆ ಇದು ಎತ್ತಿನ ಒಳಗೆ ಈತ ಕೋಟಿ ಖರ್ಚು ಮಲ್ಬಿಡ್ದು ಆಗ್ಲಿಕ್ಕೆ ಮೂಲ ನಮ್ಮ ಸಮುದ್ರದ ಉಪ್ಪು ನೀರಿನ ಚಪ್ಪ ನೀರು ಮಲ್ತಿದ್ರು ಸರಿ ಸರಿ ಎಸ್ ಸರ್ ಎಸ್ ಸರ್ ಓಕೆ ಈ ರಾಜ್ಯಕ್ಕೆ ಅನ್ಕೊಂಡು ಒಂಜಿ ಉಂಟದೆ ತುಳುನಾಡು ಅವೇನು ಕುಡತ್ತೊಂದುಂಡು ಓಕೆ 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 ಮೇನ್ ಕಾರಣ ರಾಜಕೀಯ ಸರ್ ರಾಜಕೀಯ ಇಂಚ ಆಪಣೊಂದು ಎಸ್ ಸರ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಎಸ್ ಕಾಲ್ ದ ಮಿತ್ ಕಾಲ್ ಬಂದ್ರೆ ಕುಡಂಜಿ ಕಾಲ್ ದ ಲಾಸ್ಟ್ ಕಾಲರ್ ಎಸ್ ಬೆಳ್ಮನ್ ಹಿಡಿದು ಕಾಲ್ ಬಂದ್ರೆ ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ನಮಸ್ತೆ ಮಾತಾಡಿ ಸರ್ ಪತ್ತೆ ಚಾವಡೇಡು ಉಪ್ಪುನ ಮಾತಾಡಿಗ್ಲ ಸೊಲ್ಮೆಲು ಸೊ ನಿಗುಲು ಬಾರಿ ಒಂಜಿ ಎಡ್ಡೆ ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲರು ಅಂಚನೆ ಈ ತುಳು ಭಾಷೆಗ್ ಬಗ್ಗೆ ಒಂಜಿ ಬಾರಿ ಅಭಿಮಾನಡು ಒಂಜಿ ಕಾರ್ಯಕ್ರಮ ಮಲ್ತೊಂದುಲ್ಲರು ಎನ್ನ ಒಂಜಿ ಎಲ್ಲಿ ಅಭಿಪ್ರಾಯ ಬಂದ ತುಳು ಭಾಷೆಗ್ ಕುಡುವರಿ ಹವಾಮಾನ ಮಲ್ಪುನಾಗ ನಮ್ಮ ಒಂಜಿ ತುಳುವೆರಾಗ ನಂಕ್ಲ ತುಳುನಾಡದ ಆಚಾರ ವಿಚಾರದ ಬಗ್ಗೆ ಒಂಜಿ ಅಭಿಮಾನ ನಂಕ್ ಜಾಸ್ತಿ ಬೋಡು ನಮ್ಮ ಒಂಜಿ ತೂವೊಂದು ಉಪ್ಪುನಾಗ ಕೆಲವೊಂಜಿ ಎಂಟರ್ಟೈನ್ಮೆಂಟ್ ಪೂರ ಪ್ರೋಗ್ರಾಮ್ ಪೂರ ಆಪುನತೆ ಐಟುಲ ನಮ್ಮ ತೂನಾಗ ಒಂಜಿ ತುಳುನಾಡದ ಕೆಲವು ಆಚಾರ ವಿಚಾರಗು ಅದುಲು ಒಂಜಿ ತಮಾಷೆಗೋಸ್ಕರ ಒಂಜಿ ಯೂಸ್ ಮಾಡ್ತಾರೆ ಒಂಜಿ ಸ್ಕಿಟ್ ಅವಾರ್ಡ್ ಯುವರಾಜನೆ ಯಕ್ಷಗಾನ ಶುರು ಅವೇನ್ ಪೂರ ತಮಾಷೆಗೋಸ್ಕರ ಮಾಡ್ತಾರೆ
ಅದಾಗ ಅವೇನು ತೂಯಿನ ಕುಡೋರಿಯಾಗ ಪರಭಾಷೆದಾಗ ಮಗುಲೇ ಅಂಚ ಮಲ್ತನುಲ್ಲರು ನಮ್ಮ ಆಯ್ಕೆ ತಮಾಷೆ ಮಲ್ತನ ದಾನಿ ಮೈಂಡ್ ಬರಂದೆ ಸೊ ಯಾನೇನ ಪಂಪಿ ಮಂಡ ಇಂಚಿತ್ತಿನ ಪುರಿ ಎಲ್ಲೆಲ್ಲ ಈ ತಮಾಷೆ ಯೂಸ್ ಮಾಡ್ತೀನ ಅವೇನು ನಮ್ಮ ಆನೆ ನಮ್ಮ ಉಂಟಾಯದ ಅದಾಗ ಕುಡೋರಿಯಾಗ್ಲ ಒಂಚೂರು ಪೋಡಿಗೆ ಬರು. ಓಕೆ ಓಕೆ ಸರಿ ಸರ್ ಸರಿ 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 ಸರ್ ಥ್ಯಾಂಕ್ ಯು ಸರ್. ಸ್ವಲ್ಪ ಮಸ್ತ್ ಕಾಲ್ ಬರೋದು ನಂದು ಸಮಯದ ಅಭಾವ ಕೂಡ ತುಂಬಾನೇ ಇದೆ. ಸೊ ಹಾಗಾಗಿ ಕೊನೆಯದಾಗಿ ಸರ್ ಸುಶಿತ್ ಬೋಳೂರವರು ಲಾಸ್ಟ್ಗಾದ ಒಂಜಿ ಇರೋ ರಿಕ್ವೆಸ್ಟ್ ಅಥವಾ ಇಡೀ ಸಮುದಾಯಗಳ ಜೊತೆಗೆ ಆಯ್ತು ಒಟ್ಟಿಗೆ ನಮ್ಮ ಪೊಲೀಸ್ ಇಲಾಖೆಗಳ ಮಾತ್ರೆಗಳ ಇರೋಂಜಿ ಮೆಸೇಜ್ ಕೊಡ್ಪಣ ಲಾಸ್ಟ್ಗಾದ. ಎಸ್ ಸರ್ ನಮ್ಮ ಈತ್ ಪಂಪನ ಪಂಡ ಆಯ್ತಾ ಈತ್ ವಿಷಯ ಆತನು ಇದು ಸಾಮಾಜಿಕ ಜಾಲತಾಣ ನರಡು ಪಕ್ಕ ನಮ್ಮ ಆವೇರಿ ಬಲ್ಲಿ ಪಂಡ ನಮ್ಮ ತುಳುನಾಡು ಉಪ್ಪುನ ಪೂರೆಲ್ಲ ಒಟ್ಟಿಗೆ ಅದು ನಮ್ಮ ಇಂಚಿನ ನನ್ನ ಜನಕ್ಕಳು ದಾದಲನ ಮನ್ಪೆರ ಬಲ್ಲಿ ಇಂಚಿನ ದಾದ ಅವೈಜ ಶಬ್ದ ದಾದ ನೆರಂದುಲ್ಲೇರ ಅಂಚಿನ ಪದ ನನ್ನ ಮನ್ಪೆರ ಬಲ್ಲಿ ಅಂಡ ನೆಕ್ ಕಾನೂನು ಕ್ರಮ ಅಕಲಿಗೆ ತಿಕ್ಕೋಡಿ ಅಂಚಾದ ನಮ್ಮ ಪೂರ ಒಟ್ಟಿಗೆ ಅದು ನಮ್ಮ ಒಂಜಿ ಜಾತಿನ ಪನ್ಪುಜಿ ಪೂರಲ್ಲ A to Z ಪೂರ ಹೋಗಿ ಒಟ್ಟಿಗೆ ಅದು ನಮ್ಮ ನನ್ನಡ ಪಕ್ಕ ನಮ್ಮ ತುಳುನಾಡು ಪರವಾದ ಪಡು ತುಳುನಾಡು ಭಾಷೆ ಆದ ಪಡು ಇದನ್ನ ಉವೆ ಜಿಂದಾದ ಪಡು ಐತ ಬಗ್ಗೆ ಓಲ ಇಂಚಿನ ಪಾತ್ರ ಬರನ್ಲಕ ಇಂಚಿನ ಅವೇ ಶಬ್ದ ನಿಂದನೆ ಮನ್ಪದಿಲ್ಲ ಕನೆಕಲಿಗೆ ಕಾನೂನು ಕ್ರಮ ಕೊರಡು ಅಂಚಿನ ಬುದ್ಧಿ ಕಲ್ಪೋಟ ಪಕ್ಕ ಇಂದ ಹಿರಗೆ ಎಂಡ್ ಆವಡು ಕರೆಕ್ಟ್ ಪಾತ್ರ ಬರಂದು. ಎಸ್ ಸರ್ ಥ್ಯಾಂಕ್ ಯು ಸರ್. ಲಾಸ್ಟ್ ಕಾಲ್. ನಮಸ್ತೆ ಸರ್ ಕುದ್ರೋಳಿ ಹಿಡಿದು ಕಾಲ್ ಮಾಡಿದ್ರೆ ನಮಸ್ತೆ ಪಾತಿರ್ಲೆ ಸರ್ ಪಾತಿರ್ಲೆ ಸರ್ ನಮಸ್ತೆ. ಹಲೋ ಹಾ ಸರ್ ನಮಸ್ತೆ ಪಾತಿರ್ಲೆ ಸರ್ ಸತೀಶ್ ಬಂದೆ ಪಾತಿರ್ಲೆ ಸತೀಶ್ ಅಣ್ಣ ಸತೀಶ್ ಮೊಗವೀರ ಪಲ್ಲೆ ಸರ್ ಪಾತಿರ್ಲೆ ಸರ್ ನಮಸ್ತೆ ಸರ್ ನಮಸ್ತೆ ಪಾತಿರ್ಲೆ ಸರ್ ಕುದ್ರೋಳಿ ಹಂಗೆ ಅಲ್ಲಿ ಪಾತಿರ್ನು ಆಂಡ ನಮ್ಮ ಮೊಗವೀರ ಪಾತಿರ್ತೈತೆ ಮೊಗೈದು ಪಾತ್ರ ಮೊಗೈದು ಏತು ವೀರ್ಯರು ಒಂದು ಆಯ್ತು ಗೊತ್ತು ನಿಮಗೆ. ಓಕೆ ಉದಾಹರಣೆ ಉಂಡು ಕೆಲಸ ಇಂಚಿನ ಮೊಗೈದು ಏತು ಒಂದು ವೀರ್ಯರು ಪಂಡಿತ ಆಯ್ತು ಗೊತ್ತಿದ್ದೆ ಆ ಮೂಜಿಗೆ ಆಗ್ತಾ ಇತ್ತು. ಓಕೆ ಮೊಗೈರು ಕಡಲೆಗೆ ಎಗೆ ಕೊಟ್ಟು ತುಂಬು ಪೋಪಿನಕ್ಕಳು ಗಿಡ ಬರ್ತಿನಕ್ಕಳು ನಿಜ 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 ಎಸ್ ಎಸ್ ಅಂಚಿನ ಮೊಗೈರು ಸತ್ಯಗೆ ಎದುರು ನಿಜ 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 ಖಂಡಿತ ಮೊಗವೀರ ಜಾತಿ ವಾ ನೆಕ್ಕಲ ಅಕ್ಕಳು ಎದುರು ಸತ್ಯಕ್ಕೆ ಮಾತ್ರ ಅಕ್ಕಳು ಎದುರು ಅನ್ಯಾಯ ಗಿಜ್ಜರಕ್ಕಳು ಅನ್ಯಾಯ ಅಂಡ ಅಕ್ಕಳು ಬುಡೇರಕ್ಕಳು ನಿಜ ನಿಜ ಎಸ್ ಸತೀಶ್ ಅಣ್ಣ ಅಂಚಿನ ವೀರ್ಯರು ಸತೀಶ್ ಅಣ್ಣ ತುಳುನಾಡಿಗೆ ಅಕ್ಕಳು ಒಂಜಿ ನಿಜ ನಿಜ ಗೊತ್ತಿತ್ತಿರನೆ ಅಕ್ಕಳು ಮನಸ್ಸು ಮಲ್ತೇರ ಆಯ್ ಕನ್ನಡಿಗೆ ఆయన ಬ್ಯಾಂಗ್ಳೂರ್ನೇ ಇಂಚಿಗನ ಕೊಡ್ಲಾಗ. ಓಕೆ ಸತೀಶ್ ಅಣ್ಣ ಅಂಚಿನ ಎಂಕುಲು ವೀರ್ಯರು. ಓಕೆ ಸತೀಶ್ ಅಣ್ಣ ಗೊತ್ತಾಗ್ಬಿಡು ಮನಸ್ಸು ಬೇಜಾರಾದ ನಿಜ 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 ಎಂಕಲೇದು ಗೊತ್ತು ನಿಜ ನಿಜ ಸತೀಶ್ ಅಣ್ಣ ಗೊತ್ತಾಗ್ಬಿಡು ಕಷ್ಟ ನಿಖಲ ಯಾಕಲ ಆ ಮೀನುಗಾರರನಕಲ ಅಂಚ ಪಾತ್ರ ಬಲ್ಲಿ ಇನ್ನು ಮೀನುಗಾರರು ಮೊಗೈರನ ವಿಷಯ ಆಗಿ ಗೊತ್ತಿದ್ದಿ. ನಿಜ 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 ನಮ್ಮ ಕಷ್ಟ ನಮಕ್ ಗೊತ್ತು ಸತೀಶ್ ಅಣ್ಣ ಅಂಚಿನ ಹಾಗೆ ತಿರುಪಾಲೆ ఆయన ಇತ್ತೆ ನಾನು ಅರೆಸ್ಟ್ ಮಾಡ್ತಿದ್ದು ಕುಡ್ಲಕ್ಕೆ ಕಲ್ಲೆ ఆయన ನಿಜ ಮಂಗಳೂರದ ಕಲ್ಲೆ. ಸರಿ ಸರಿ ಸತೀಶ್ ಅಣ್ಣ ಥ್ಯಾಂಕ್ ಯು ಎಂಕುಲು ఆయన ಓಕೆ ಸತೀಶ್ ಅಣ್ಣ ಗೊತ್ತಾಪುಂಡು ಇರ್ನ ಕೋಪ ಇರ್ನ ಬೇಜಾರು ಮಾತ್ರ ಗೊತ್ತಾಪುಂಡು ಅಂಡ ಈ ಪಂಡಿನ ವಿಚಾರ ಎಸ್ ಆಯೆ ಕೇನೊಂದು ಉಪ್ಪೆ ಪನ್ನಚಿನ ವಿಚಾರ ವೀರರ್ ಮೊಗ ವೀರರ್ ಪನಗ ವೀರರ್ ಐಟ್ ರೆಡ್ ಪಾತ್ರ ನೆಜ್ಜಿ ಸಮುದ್ರಡ್ ಮೀನು ಪತ್ತುನ ವಿಚಾರ ಪಂಡಂಚಿನ ವಿಚಾರ ಆಯ್ ಮೋಸ್ಟ್ಲಿ ಸಮುದ್ರ ಪಂಡ ತೂತಿ ಜಾಯ್ ಒಲ ತೋಡು ಮೀನು ಪತ್ತುನ ಕೆರೆ ಮಾತ್ರ ತೂತಿನ ಸಮುದ್ರ ಬೆಂಗಳೂರು ಪುನಾಗ ಇಲ್ಲೆಲ್ಲಿ ಚರಂಡಿ ನೀರಿಡ ಪೋನಾಗ ಎಲ್ಲೆಲ್ಲಿ ತೊಂದೆ ಬರೋ ಮೀನು ಪತ್ತುನಾಗ ಅದು ಕೊಡು ಸೊ ಐಕ್ ಬಡದ ಅಂಚ ಪಂದು ಕೊಡು. ಎಸ್ ಸರ್ ಲಾಸ್ಟ್ ಗ ಇನ್ನೊಂದು ರಿಯಾಕ್ಷನ್ ಸರ್ ನಮ್ಮ ಪೂರ ಅಂಚಿ ನಮ್ಮ ಕೇರಳ ಪಡ ನಮ್ಮ ಮಲಯಾಳಿ ಮನ್ಪೇರು ಇಂಚಿ ತಮಿಳ್ನಾಡು ನಮ್ಮ ತಮಿಳರು ಮನ್ಪೇರು ಇಂಚಿ ಗಟ್ಟರ ದಿವಸ ನಮ್ಮ ಕನ್ನಡಿಗರಂದು ಮನ್ಪೇರು ಅಂಚಿ ಮಹಾರಾಷ್ಟ್ರ ಪಡ ನಮ್ಮ ಪೂರ ಮರಾಠಿಗರಂದು ಮನ್ಪೇರು ಅಂಡ ತುಳುನಾಡದಾಗ್ಲಿ ನಮ್ಮ ಏಪ ತುಳುವೇರಂದು ಮನ್ಪುನು ಆ ಒಂದು ಬೇಣ ನಮ್ಮ ಮಾಂತಿರೆಗಳ ಬತ್ತಿಂಡ ಖಂಡಿತವಾದ್ಲ ಮುಲ್ಪ ತುಳು ಎಣ್ಮನೆ ಪರಿಚಯಿಸಿರುಂಡು ತುಳುತ್ತ ಮುಲ್ಪದ ಪೂರೆರೆಗಳ ಪೂರ ರೀತಿಯ ಸೌಕರ್ಯ ಎಲ್ಲ ಒದಗುಂಟು ಐಕ್ಯ ಪಡೋದು ಪ್ರತಿಯೊರೆಲ್ಲ ಒಂಜಿ ಆವಡೈನ ಪಣ ಅಗತ್ಯವಾದುಂಡು ಅವು ಭಾಷೆದ ವಿಷಯ ಮಾತ್ರ ಇತ್ತು ಪೂರ ಜಾತಿ ಮತ ಭಾಷೆ ಪೂರ ವಿಷಯ ಪಣ ಇಂಕ್ಲ 2017 ವಿಶ್ವ ತುಳು ಸಮ್ಮೇಳನ ಮಾಡ್ಕೊಂಡಾಗ ವಿಶ್ವ ತುಳುವರಾಯನ ಬದಿಯಡ್ಗ ಟೈಮ್ ದಿನ ಮಾಡ್ಕೊಂಡಾಗ 3 ದಿನ ಮುಲ್ತ 14 ಭಾಷೆಗಳ ಸಮ್ಮೇಳನ ಅಂತದ ಪಣ ಮುಲ್ಪ ಎಂಕ್ಲೆ ಭಾಷೆದ ಒವ್ವೆ ಭಾಷೆ ಅತ್ತೆಂಕ್ಲೆ ಪಣ ಮುಲ್ತೊಂದು ಸಂಸ್ಕೃತಿ ಅವರಿಯೋಡ ಇಡೀ ಜಗತ್ತಿಗೆ ಮಾದರಿ ಆಯ್ನ ಎಂಚ ರೋಮ್ ಸಂಸ್ಕೃತಿ ಒಂದು ಪುರೋಂಡ ಅವರ ಒಂದು ಮಾದರಿ ಆಯ್ನ ಸಂಸ್ಕೃತಿ ಒಂದು ಇಡೀ ಪಣ ದಾಯ ತುಳುವೆ ಓಳು ಬೋಂಡಲ ಹೈಲೈಟ್ ಇತ್ತು ಆಫ್ರಿಕಾದಾರ ಪಂಡಿರು ಓಳು ಬೋಂಡಲ ವಿನ್ನ ಬೇದಂಡ ಮುಲ್ತ ಮಣ್ಣಿಗೆ ಆ ಶಕ್ತಿ ಉಂಟು ಆ ಶಕ್ತಿನೂ ಪಣ ಅತ್ತಿಂಕ ಆಲೋಚನೆಗೆ ಆ ಶಕ್ತಿ ಉಂಟು
ಐಡ್ದವರ ಮುಲ್ಪ ಸಂಸ್ಕೃತಿಗೆ ಆಸಕ್ತಿ ಉಂಟು ಬಡ ಎರಡು ಗೌರವಡ ಪಾತಿಯವರು ನಾವು ಆಡ ಬಿಹೇವ್ ಮನ್ಪುನ ರೀತಿ ಅವಡ ತುಳು ಎರಡು ಕಲ್ಪೋಡು ಓಲುಪೊಂಡ ಜಗತ್ತು ಪ್ರತಿಯೊಂದು ಕಡೆ ಇಟ್ಲ ಆ ಪಂಚಿತಿನ ತುಳು ಸಂಸ್ಕೃತಿನ ಒರಿಪಂಡ ಇಡೀ ಜಗತ್ತಿಗೆ ಒಂಜಿ ಮಾದರಿ ಅದರ ನೀನು ಪೂರ ಒಟ್ಟು ಸೇರಿಸವನು ಒಂಜಿ ಕೆಲಸ ಪ್ರತಿಯೊರಿಯಲ್ಲ ಅವು ಜಾತಿ ಮತ ಭಾಷೆ ಧರ್ಮದ ಮಿತ್ತದು ಯಾನ್ ತುಳುವೆ ಎಂದು ಪನ್ಪುನ ರೀತಿ ಆವಡಂದು ಎನ್ನ ಒಂಜಿ ಕಲಕಲಿತ ಓಕೆ ಥ್ಯಾಂಕ್ ಯು ಸರ್ ಎಸ್ ಸರ್ ರೋಷನ್ ಸರ್ ಕೊನೆಯದಾಗಿ ಲಾಸ್ಟ್ ಯಾನು ಪನ್ಪಿಂದಾದ ಬಂಡ ಇತ ಎಂಕುಲು ಮುಕ್ಕುಲು ಪನ್ಪಿನಿ ಏಪಲ ಈ ಕಮೆಂಟ್ಸ್ ಪಾಡ್ನು ತುಳುವರಿಗೆ ನೆರ್ಪಿನಿ ಒಂದು ಮಂತೊಂದು ಇಲ್ಲೇರು ದಾಯಿಗೆ ಎಂಕುಲೇ ಪೋದು ಕಾನೂನು ಪ್ರಕಾರ ಅಕ್ರಮಿತ ಕೇಸ್ ಮನ್ಪುಡು ಮುಕ್ಕುಲು ಪೊಲೀಸ್ ಆಗ್ಲಿಕ್ಕೆ ಮುಕ್ಕಲಿ ಪೊಲೀಸ್ ಆಗ್ಲಿಕ್ಕೆ ಒಂಜಿ ದಾಲ ನಿಂದೆ ನಾಯ್ಕೊಡ್ಲಿ ಮುಕ್ಕಲಿ ಕಂಪ್ಲೇಂಟ್ ರಿಜಿಸ್ಟರ್ ಮನ್ಪೀರು ಮುಕ್ಕಲಿ ಪೋದು ಪತ ಇರ್ಪೀರು ಇಂಚಿನ ದಾಯಿ ನಮ್ಮ ತುಳುನಾಡು ಸಂಸ್ಕೃತಿ ಬಗ್ಗೆ ಪಾತ್ರ ಮುಕ್ಕಲಿ ದಾಗ ಆಬುಜಿ ಸುಮುಟ ಕೇಸ್ ಪಾಡಡು ಅಲ್ಲಿ ತಗೊಂಡು ದಾಯ ಬಣ್ಣಾಗ ಯಾನ್ ದಾಯ ಬಣ್ಣದಲ್ಲ ಎಂಕ್ ಗೊತ್ತುಂಟು ಯಾನ್ ಈತ ಕೇಸ್ ಮಂದಿನ ಎಂಕ್ ಗೊತ್ತು ದಾಯ ಬಣ್ಣಾಗ ಈತ ಕೇಸ್ ಮನ್ಪುನಾಗ ಎಂಕ್ಲ ಬೋರಿ ದಿಕ್ಕೊಂಡು ಕೋರ್ಟು ಎಂಗ್ಲಿಗ್ಲ ಕೋರ್ಟು ಬೋರಿ ದಿಕ್ಕೊಂಡು ಎಂಗುಲ್ಲ ಬೇಲೆ ಬಿಡ್ದು ಪೋಡು ಇದು ಆಯೆ ಮಂದಿನ ಅನ್ಯಾಯ ಎಂಗುಲ್ಲ ಪೋಡೆ ಅದಕ್ಕೆ ಎಂಗ್ಲಿದಾದ ಬಂಡ ಒಂದು ಆಯ್ ಕೂಡ್ಲೆ ಎಂಗ್ಲು ಈ ಸೋಷಿಯಲ್ ಮೀಡಿಯಾ ಕಂಡೆ ನಾನಾಗ ಮುಕ್ಕುಲೆ ಕೇಸ್ ಲಾಡ್ಜ್ ಮಾಡ್ತದೆ ಮುಕ್ಕುಲ ఆయన ಅರೆಸ್ಟ್ ಮಾಡ್ಬಿಡು ಇನ್ನಿಕ್ಕೆ ಮೂಜಿ ದಿನ ಅಂಡಾಯ್ ಇನ್ನಿಕ್ಕೆ ಮೂಜಿ ದಿನ ಅಂಡು ಈ ನಮ್ನೆ ಅವನುಂಡು ಅವೇ ಬಾಕಿದ ಕಟ್ಟೆಡ್ ಆತುಂಡ ಮುಕ್ಕಲೆ ಏರ್ಲ ಬಡ್ಚಿ ಇನ್ನು ತುಳುವೇರೆ ಕನ್ನಡನ ಮಿನಿ ದಾಲ ಬಡ್ಚಂದ ನೀವು ಪಾತಿಡ್ತುಂಡ ಅಲ್ತಿಡ್ದು ಮಾತ ಶಾಲ್ ಬಡದು ಬೈದ್ವೀರ್ 100% ಶಾಲ್ ಬಡದು ಬೈದ್ವೀರ್ ಮಾತ ಶಾಲ್ ಅಕಲ ಸ್ಟೈಲ್ ಬೇತೆ ಬಕ್ಕ ಪಾತಿರ್ನ ನೆರ್ಪಿನ ಪಾತ್ರ ನಮ್ಮಲಕ್ಕೆ ಕನ್ನಡ ಪಾತ್ರ ಹಾಕ್ಲಿ ಬರ್ಪುಜಿ ನಮ್ಮ ಅಚ್ಚ ಕನ್ನಡ ಹಾಕ್ಲಿ ಬರ್ಪುಜಿ ನಮ್ಮಮ್ಮಿನಿ ತುಳು ಪಾತ್ರ ಶುರು ಮಂತಾಡ ತುಳು ಭಾಷೆನ ಒರಿಪಾರ ಶುರು ಮಂತಾಡ ಬಕ್ಕ ಕನ್ನಡ ಇಂಗ್ಲಿಗ್ಲ ಗೊತ್ತು ಯಾನು ಕೊನೆಯದ ಲಾಸ್ಟ್ ಒಂಜಿ ಪಾತ್ರ ಬಂದ ಅದಪ್ಪಂಡ ನಮ್ಮ ಸಮುದಾಯ ನಮ್ಮಟ್ಲ ಹಿರಿಯಕ್ಕೂ ಮಸ್ತ್ ಜನ ಉಳ್ಳೇರು ನಮ್ಮಕ್ಕ ನಾಡೋಜ ಸರ್ ಅದುಪ್ಪಡು ಜಗದೀಶ್ ಪೋಳೂರು ಸರ್ ಅದುಪ್ಪಡು ಯಶ್ಪಾಲ್ ಅಣ್ಣ ಅದುಪ್ಪಡು ನಮ್ಮ ರಾಷ್ಟ್ರೀಯ ಕಾರ್ಯ ಒಂದು ನಮ್ಮ ಬಿಜೆಪಿದ ಆಯ್ ಬಕ್ಕ ನಾನು ಅಂಚಿನ ಮಲ್ಲ ಮುಖಂಡರುಳ್ಳೇರು ಯಾನು ಒಂಜೆ ಪನ್ಪುನ ಪಾತಾರ ಇನಿ ಏರು ಈ ವ್ಯಕ್ತಿ ಇಂಚ ಪಾತಾರ ಪಂತೇನ ಆಯನವಾದ ಈ ಕ್ರಮ ಮೀನು ಒಟ್ಟಿಗೆ ಅದು ಕಂತಂಡ ನಮ್ಮ ನನ್ನಡ ಬಕ್ಕ ಅಂಚಿನ ವ್ಯಕ್ತಿ ನನ್ನ ಬಕ್ಕ ಪಾತಾರ ಬಲ್ಲಿ ಒಯ್ತ ಬಗ್ಗೆ ಅಲ್ಲ ಇಂಚದ ಒಂಜಿ ಮನವಿ ಪರಂದ ದಯಮಂತದ ಒಂದು ಇಂಚಿನ ಇಂಚಿನ ನಿಂದನೆ ಮಂದಿ ನಾಯಕ ಸರಿಯಾದ ಶಿಕ್ಷೆ ಆವಡು ಒಂದೇ ನನ್ನ ಕೊನೆಯ ಪಾತ್ರ ಅದು ಪಡಿ ಏನೇ ವ್ಯಕ್ತಿ ನಡಬೇಕು ಬಂತು ಓಕೆ ಎಸ್ ಸರ್ ಥ್ಯಾಂಕ್ ಯು ಎಸ್ ಅವೇ ಮುಂದು ಒಳ್ಳೆ ಬೆಂಗಳೂರು ಡೈವ್ನಿ ಆತನ ಕನ್ನಡಿಗರ ಅಲ್ಪಡ್ದು ಸತ್ಯ ಮೂಲದಾನ ಮೆಕ್ಲಿಪುರ ತೊಳಿ ಮೆಕ್ಲಿಗೆ ಒವ್ವೇ ರೀತಿ ಫೈನಾನ್ಷಿಯಲ್ ಬ್ಯಾಕ್ ಗ್ರೌಂಡ್ ತಕ್ಲಿ ಮೆಕ್ಲು ಒಟ್ಟಿಗೆ ಹೋರಾಟ್ಲ ಮನ್ಪೋಡು ಬೇಲೆಲ್ಲ ತಗೋಡು ಮೆಕ್ಲೆ ಬಂಜಿತ ಗತಿಗೆಟ್ಲ ತಗೋಡು ಅಂಡ ಮೂಲ ಕನ್ನಡದ ಹೋರಾಟ ಅಂದ ಪಣ್ಣ ಕೈക്ക് ಬೋಡಾದ ಕಾಸು ಕೊರ್ಪುನಾಕ್ಲಿ ಎತ್ಲ ಉಳ್ಳೆ ಫಂಡಿಂಗ್ ಆ ಫಂಡಿಂಗ್ ಇಡದವರಾಕ್ಲ ಅಹಂಕಾರ ಬರ್ಬೇರು ಮೂಲು ತುಳುತ ಹೋರಾಟಕ್ಕೆ ಬಂದದ್ದು ಒವ್ವೇ ರೀತಿಯ ಸಹಕಾರ ಇತ್ತು ಜೈ ತುಳುನಾಡು ಸಂಘಟನೆ ನಿರಂತರವಾದ ಕೆಲಸ ಬಂತು ಒವ್ವೇ ರೀತಿ ಎರಡಲ್ಲಿ ನಟರೆ ಬಹುಜರಾಗಿ ಅಂಡ್ ಅಕ್ಲಿಗೆ ಒವ್ವೇ ರೀತಿದ ಹತ್ತಿರ ಇವತ್ತು ನೋಡಿಸ ಎಂಕ್ಲ ವಾಡು ಎಂಕ್ಲ 5 ದಿನದ ಸಮ್ಮೇಳನ ಮನ್ಪುನಾಗ ಎಂಕ್ಲ ನೋಟು ಬ್ಯಾನ್ ಅದೆಲ್ಲ ಎಂಕ್ಲ ಸುಮಾರು 50 ಲಕ್ಷ ರೂಪಾಯಿ ಎಂಕ್ಲಿಗೆ ಲಾಸ್ ಆದಂಗೆ ಎಂಕ್ಲೆ ಸಹಕಾರ ಮನ್ಪುನಾಕ್ಲಿ ಇರಲ್ಲ ಅವೇ ರೀತಿ ಪಣ್ಣ ಮುಲ್ಪ ಇಂಡಸ್ಟ್ರಿಯಲ್ ನಾಕ್ಲಿ ಮತ್ತೆ ಪೂರೆಲ್ಲ ಈ ಇಂಚಿನ ಸಂಘಟನೆಗಳು ಸಹಾಯ ಮಾಡ್ಕೊಂಡು ಈ ಹೋರಾಟ ದುಮ್ಮಿಕೊಂಡ ಎಣ್ಮನೆ ಪರಿಚಯದ ಸೇರಿ ಇರಲ್ಲ ಪ್ರಧಾನವಾಯಿನ ಒಂಜಿ ಒಂದು ವಿಷಯ ಬಂಡ ಅವು ಫೈನಾನ್ಷಿಯಲ್ ಪ್ರಾಬ್ಲಮ್ ಅಂಡ ಏರ್ಲ ನಿಕ ಹೋರಾಟ ಮಾಡ್ತಾ ದುಂಬುದು ಬೇಡ ಒಂದು ಪೇಪರ್ ಸ್ಟೇಟ್ಮೆಂಟ್ ಕೊರ್ರೆ ಮಾತ್ರ ಉಪ್ಪುನು ಐದು ಆಪೆ ಬೇರೆ ಹಾಕು ಜೇರಿಲ್ಲ ಐದು ಬೋಡಕುನ ಸಹಾಯ ಫಂಡಿಂಗ್ ಒಲ್ತು ಬರ್ಕೊಂಡ ಆನಿ ಮಾತ್ರನೇ ಆ ಪೂರ ಆಯರ ಸಾಧ್ಯ ವಾಸ್ತವ ಸತ್ಯ ಡಾಕ್ಟರ್ ರಾಜೇಶ್ ಆಳ್ವ ಪಂಡಿನಂಚಿನ ವಾಸ್ತವ ಸತ್ಯ ದಾದ ಉಂಡು ದಾಯ್ ನಮ್ಮ ತುಳು ಭಾಷೆ ಅದರ ನಮ್ಮ ತುಳುನಾಡು ಬಂದ್ರಂಚಿನ ವಿಚಾರ ದಾಯ್ ಮಲ್ಲ ಮಟ್ಟಿಗೆ ಎಲ್ಮನೆ ಪರೀಕ್ಷೆಗೆ ಸೇರಿನಂಚಿನ ವಿಚಾರ ದಾಯ್ ಮಲ್ಲ ಮಟ್ಟಿಗೆ ಅವನಿಂಚಿ ಪನ್ನಾಗ ವಾಸ್ತವ ನಂಚಿನ ಒಂದು ಸತ್ಯನ ಪಂಡೇರಾರು ಅಂಡ್ ಮಸ್ತ್ ಜನ ಬಂದಿರು ಮೂಲು ಕಮೆಂಟ್ಸ್ ವಿತ್ ಕಮೆಂಟ್ಸ್ ಬರೋದುಂಡು ಅಕ್ಲೆಗೆ ಫೋನ್ ಮನ್ಪೆ ಮೊಕ್ಲೆ ಫೋನ್ ಮನ್ಪ್ಲೆ ಮೊಕ್ಲೆ ಮಾಡ ಬೇತೆ ಏರೆಗ್ಲ ರೋಡ್ ಓಪನ್ ಅಕ್ಲೆಗತ್ತು ಅಕ್ಲು ಪಂಡಿನಿ ನಮ್ಮ ಪೊಲಿಟಿಷಿಯನ್ ಅಕ್ಲೆ ಐ ಮೀನ್ ನಮ್ಮ ಏರೇನು ಆಯ್ಕೆ ಮಾಡ್ತದ ನಮ್ಮ ಏರೆಗೆ ಓಟು ಪಾಡ್ದಾಕ್ಲಿ ನೀ ಏರೇನು ವಿಧಾನಸೌಧ ನಮ್ಮ ಕಡಪುಡ್ದ ಏರ್ ನಮ್ಮ ಪರವಾದ ವಾಯ್ಸ್ ರೈಸ್ ಮಲ್ಪೇರು ಪನ್ಪುರಂಚಿನ ಬಾರಿ ಮಲ್ಲ ಮಟ್ಟದ ಕನ ಆಸೆ ನಮ್ಮ ದಿವೊಂದ ಅಕ್ಲಿಗೆ ಫೋನ್ ಮಾಡ್ತದ ಅಕ್ಲಿಗೆ ನೆತ್ತ ಬಗ್ಗೆ ರಿಯಾಕ್ಷನ್ ತೋರ್ಲೇನ್ ಮಸ್ತ್ ಕಮೆಂಟ್ಸ್ ಬರೋದುಂಡು ಮೂಲು ಸೋಷಿಯಲ್ ಮೀಡಿಯಾಡ್ ಸೊ ಅಂಚೆನೆ ಯಾನು ಟೆಕ್ನಿಕಲ್ ಟೀಮ್ ಪಂಡೆ ರಿಯಾಕ್ಷನ್ ದೆತು ನೋಡಾಕಲ್ಲ ಕಾಲ್ ಮನ್ಪುಲೆ ಬಂದು ಯಾನ ಕಡೆ ಕೆಲವು ಜನ ಪುದರ್ ಬಂಡೆ ಸೊ ಮಾತ್ರ ಕಾಲ್ ಟ್ರೈ ಮಾಡ್ತೇರೆ ಅಂಡ್ ಕೆಲವರ ನಂಬರ್ ಬಿಸಿ ಉಂಡು ಕೆಲವರು ಬಿಸಿ ಉಳ್ಳೇರು ಕೆಲವರಿಗೆ ವಿಷಯ ಗೊತ್ತುಜಿ ಪನ್ಪುರಂಚಿನ ವಿಚಾರ ಬಂಡೇರು ಕೆಲವರು ಫೋನ್ ದೆತೊಂದಿಜ್ಜೇರು ಸೊ ಒಂದು ಪ್ರಸಕ್ತ ಪರಿಸ್ಥಿತಿ ಅಂಡ್ ಎಸ್ ಅರ್ಥ ಮಾಡ್ಕೊಳ್ಳಿ ಅರ್ಥ ಮಂತೋಲ್ಲೇ ನಮ್ಮ ತುಳುವೇರು ದಾದ ಮಂತೊಂದುಲ್ಲ ನಮ್ಮ ಓಲ್ಲ ಅಂಡ್ ನಮ್ಮ ಹಕ್ಕುದ ಅದೊಂದು ಐತ ಬಗ್ಗೆ ನಮ್ಮ ಹೋರಾಟ ಮಲ್ಪೊಡೆ ಬಿಫೋರ್ ದಟ್ ನಾನು ಆಗ್ಲೇ ಮಾತಾಡಿದಾಗ ಕನ್ನಡದಲ್ಲಿ ಮಾತಾಡ್ತಾ ಇದ್ದೆ ಕನ್ನಡದಲ್ಲಿ ಮಾತಾಡಬೇಕಾಗುತ್ತೆ ಯಾಕಂದ್ರೆ ಇವತ್ತಿನ ಕಾರ್ಯಕ್ರಮ ಕೇವಲ ತುಳುವರಿಗೆ ಮಾತ್ರ ಅಲ್ಲ ಕನ್ನಡಿಗರಿಗೂ ಕೂಡ
ಈ ಒಂದು ವಿಚಾರಧಾರೆಗಳನ್ನ, ಈ ಒಂದು ವಿಕೃತ ಮನಸ್ಸು ಏನಿದೆ ಇದನ್ನ ಬಿಚ್ತಾ ಇದ್ದಾರೆ. ಸೊ ಅವರಿಗೋಸ್ಕರ ಕೂಡ ಇವತ್ತಿನ ಕಾರ್ಯಕ್ರಮ ನಾವು ಮಾಡ್ತಾ ಇದ್ದೇವೆ. ಅಂದ್ರೆ ತುಳುವರು ಏನೆಲ್ಲ ಮಾಡ್ತಾ ಇದ್ದಾರೆ, ಅವರ ಒಂದು ರೋಷ, ಅವರ ಒಂದು ಕಿಚ್ಚು ಎಷ್ಟು ಇದೆ ಅನ್ನೋದು ತಾವು ನೋಡಿದ್ದೀರಾ ಒಂದ್ ಕಡೆ. ಜೊತೆಗೆ ನಾನು ಇವತ್ತಿನ ಕಾರ್ಯಕ್ರಮದಲ್ಲಿ ನೋಡಿದಾಗ ಯಾರಾದ್ರೂ ಒಬ್ರು ಫೋನ್ ಮಾಡ್ತಾರಾ, ಯಾರಾದ್ರೂ ಒಬ್ರು ಮಾತಾಡ್ತಾರಾ ಈ ಒಂದು ವಿಚಾರದ ಪರವಾಗಿ ಅಥವಾ ವಿರೋಧವಾಗಿ ಅನ್ನುವಂಥದ್ದು. ಪರವಾಗಿ ಬಂದಂತಹ ಅದೆಷ್ಟೋ ಕಾಲ್ಗಳು ಕೂಡ, ಕರೆಗಳು ಕೂಡ ಪರವಾಗಿರುವಂಥದ್ದು, ಯಾರೊಬ್ರು ಕೂಡ ಮಾತಾಡ್ತಾರ ಅನ್ನೋದು ಪ್ರಶ್ನೆ ಇತ್ತು. ಪ್ರಶ್ನೆಯನ್ನ ಮಾಡ್ತಾರ, ಒಬ್ಬ ವ್ಯಕ್ತಿ ಮಾಡಿರುವಂತಹ ವಿಚಾರ ಎಲ್ಲರನ್ನೂ ಕೂಡ ಪ್ರಶ್ನೆ ಮಾಡ್ತಾ ಇದ್ರೆ ಅನ್ನೋದು. ಎಸ್, ಕಮೆಂಟ್ಸ್ ಗಳು ಕೂಡ ಬರ್ತಾ ಇದೆ. ಆದ್ರೆ ಅಟ್ ದ ಸೇಮ್ ಟೈಮ್ ಹೇಳ್ತಾ ಇರುವಂಥದ್ದು, ಪದೇ ಪದೇ ಆಗ್ತಾ ಇರುವಂಥದ್ದು, ರೋಷನ್ ಅವರು ಹೇಳ್ತಾ ಇರುವ ಹಾಗೆ 72 ಕೇಸ್ಗಳನ್ನು ಅವರು ಕೊಟ್ಟಿದ್ದಾರೆ. ಅಂದ್ರೆ 2-3 ವರ್ಷಗಳಿಂದ ಇಂತಹ ಘಟನೆಗಳು ಆಗ್ತಾ ಇದೆ. ಅಂದ್ರೆ ನಮ್ಮ ತುಳುನಾಡಿನನ್ನ ತುಳುನಾಡು ಜೊತೆಗೆ ತುಳು ಭಾಷೆಯನ್ನ ಅವಹೇಳನ ಮಾಡುವಂತಹ ವಿಚಾರಗಳು ಆಗ್ತಾ ಇರುವಂತದ್ದು ನಿಜವಾಗ್ಲೂ ಕೂಡ ವಿಪರ್ಯಾಸ, ಬೇಸರದ ಸಂಗತಿ ಕೂಡ ಹೌದು. ನಾನು ಆಗ್ಲೇ ಹೇಳಿದಾಗೆ ಮತ್ತೊಮ್ಮೆ ರಿಪೀಟ್ ಮಾಡ್ತಾ ಇರುವಂತದ್ದು, ಜನಪ್ರತಿನಿಧಿಗಳು ಸ್ವಲ್ಪ ಯೋಚನೆ ಮಾಡ್ಕೊಳ್ಬೇಕು. ಈಗ ಜನರು ನೇರವಾಗಿ ತಮ್ಮನ್ನು ನೋಡ್ತಾ ಇದ್ದಾರೆ. ಇವರುಗಳು ಯುವಕರು, ಅವರ ಕೆಲಸವನ್ನ ಅವರು ಮಾಡಿದ್ದಾರೆ. ಅವರಿಗೆ ಅಗತ್ಯ ಇಲ್ವೋ, ಅಗತ್ಯ ಇಲ್ದೇನೆ ಇರ್ಬೋದು, ಆದ್ರೆ ಅವರು ನಿಜವಾಗ್ಲೂ ಕೂಡ ಈ ಮಣ್ಣಿನಲ್ಲಿ ಹುಟ್ಟಿದ್ದಕ್ಕೆ ಅವರ ಕರ್ತವ್ಯವನ್ನ, ಜವಾಬ್ದಾರಿಯನ್ನ ಅತ್ಯದ್ಭುತವಾಗಿ ನಿರ್ವಹಿಸ್ತಾ ಇದ್ದಾರೆ. ಈಗ ಜನರು ನೋಡ್ತಾ ಇರುವಂತದ್ದು ತಮ್ಗಳನ್ನ, ಅಂದ್ರೆ ತಾವುಗಳಿದ್ದೀರಾ, ಜನಪ್ರತಿನಿಧಿಗಳಿದ್ದೀರಾ, ದೊಡ್ಡ ಹುದ್ದೆಯಲ್ಲಿದ್ದೀರಾ. ಸೊ ತಾವುಗಳು ನಮ್ಮ ಮಣ್ಣಿಗೆ, ನಮ್ಮ ಊರಿಗೆ, ನಮ್ಮ ನಾಡಿಗೆ ಏನ್ ಕೊಟ್ಟಿದ್ದೀರಾ ಅನ್ನುವಂಥ ಪ್ರಶ್ನೆಯನ್ನ ಕೇಳ್ತಾ ಇದ್ದಾರೆ. ಸೊ ಹಾಗೆ ಸ್ವಲ್ಪ ಯೋಚನೆ ಮಾಡ್ಕೊಳ್ಳಿ, ತಮ್ಮ ಅಸ್ತಿತ್ವದ ಪ್ರಶ್ನೆ ಕೂಡ ಬರಬಹುದು ಇನ್ನು ಮುಂದಕ್ಕೆ. ಅಂಡ್ ಥ್ಯಾಂಕ್ ಯು ಸೋ ಮಚ್. ನಮ್ಮ ಜೊತೆ ಇವತ್ತಿನ ಗಣ್ಯ ವ್ಯಕ್ತಿಗಳಿದ್ದಾರೆ. ಡಾಕ್ಟರ್ ರಾಜೇಶ್ ಆಳ್ ಅವರು, ಉಪಾಧ್ಯಕ್ಷರು, ಅಖಿಲ ಭಾರತ ತುಳು ಒಕ್ಕೂಟ. ಸರ್ ಥ್ಯಾಂಕ್ ಯು ಸೋ ಮಚ್. ಅಂಡ್ ರೋಷನ್ ರೆನಾಲ್ಡ್ ಅವರು, ಯುವ ತುಳುನಾಡು ಕುಡ್ಲ. ಸರ್ ಥ್ಯಾಂಕ್ ಯು ಸೋ ಮಚ್. ಅದೇ ರೀತಿ ಸುಶೀತ್ ಬೋಳೂರು ಅವರು, ಮೊಗವೀರ ಫ್ರೆಂಡ್ಸ್ ಬೋಳೂರು. ಸರ್ ಥ್ಯಾಂಕ್ ಯು ಸೋ ಮಚ್. ಎಸ್, ಪೊಲೀಸ್ ಆಯುಕ್ತರನ್ನ ಭೇಟಿ ಮಾಡಿದ್ದಾರೆ. ಈ ಬಗ್ಗೆ ಸ್ವತಃ ದೂರನ್ನ ದಾಖಲು ಮಾಡಬೇಕು, ಆತನನ್ನ ಬಂಧಿಸಬೇಕು ಅನ್ನುವಂತಹ ವಿಚಾರವನ್ನ ಹೇಳಿದ್ದಾರೆ. ಒಬ್ಬ ಶಿವು ಕನ್ನಡಿಗ, ಇನ್ನೊಬ್ಬ ಸೂರ್ಯ NK ಅನ್ನುವಂತಹ ವಿಕೃತ ಮನಸ್ಸಿನ ನೀಚರು, ಮೂರ್ಖರು, ಅವ್ರ ಬಗ್ಗೆ ನಾವು ಮಾತನಾಡಿದ್ವಿ. ಅಂಡ್ ಇನ್ನಾದ್ರೂ ಕೂಡ ಇಂತಹ ಒಂದು ಕ್ರಿಮಿ ಕೀಟಗಳು ಸಮಾಜದಿಂದ ಹೊರಗೆ ಹೋಗ್ಬೇಕು ಅನ್ನೋದು ನಮ್ಮ ಉದ್ದೇಶ. ಅಂಡ್ ಜೈ ತುಳುನಾಡು ಅಂತ ಹೇಳ್ತಾ ಇದು ಇವತ್ತಿನ ವಿಶೇಷ. ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕೂಡಲೇ ನ್ಯೂಸ್ 24/7. ಎಲ್ಲೇ ಮೀರಿದಂತಹ ಮುಸಲ್ಮಾನರನ್ನು